ಸೃಷ್ಟಿ ಸ್ಥಿತಿ ಲಯ ಅವು ನಿಖಲಿಡ್ದಾವುಡು ಅಂಚ ಸೃಷ್ಟಿಗೆ ಬ್ರಹ್ಮನು ಹಾಗೆ ಸತ್ಯಲೋಕ ಪಾಲನೆಗೆ ನಾರಾಯಣೆ ಆಯ ವೈಕುಂಠಡುಪ್ಪುಡು ಸತ್ಯ ಲಯಕ್ಕೂ ಈ ಈಶ್ವರ ಏನ್ ಪಣದು ಏನನ್ನು ಸೂಚನೆ ಕುರಿಯೇನು ಎಂಕ್ಲೆಗೆ ಮೂಜಿ ಮೂರ್ತಿ ನಕ್ಲೆಗೆ ಮೂಜಿ ಗುಣ ರಾಜಸ ಸಾತ್ವಿಕ ತಾಮಸ ಎನ್ನ ಗುಣ ಅಂಚಾಂದು ಪಂಡದು ಬೋಡಾನಗ ಬೋಡಾಯಿನಂಚಿನ ಗುಣನು
ಧಾರಣ ಅಲ್ಪನಂಚಿನ ಶಕ್ತಿಲ ಎಂಕ್ಲೆಗುಂಡು ಎನಡ್ದಲ ಸೃಷ್ಟಿ ಆತುಂಡು ಎನಡ್ದಲ ಪಾಲನೆ ಆತುಂಡು ಎನಡ್ದಲ ಲಯ ಆತುಂಡು ನಾರಾಯಣದಲ ಈ ಕೆಲಸ ಆತುಂಡು ಅಂಚ ಆದಿಡು ಉಳ್ಳಾಲ್ತಿ ಕೊರ್ನಂಚಿತ್ತನ ಅಪ್ಪಣದ ಪ್ರಕಾರ ಈ ಭೂಮಂಡಲ ಸೃಷ್ಟಿ ಆವಡು ನಾನು ಒಂದು ಯೋಚನೆ ಮಲ್ತೆ ಎಂಚ ಮೂಡಾಯಿ ಉದಿಪುಗು ಸೂರ್ಯ ಪಡ್ಡೈ ತನ್ಪುಗು ಚಂದ್ರೆ ಅಂಚನೆ ತೆನಕಾಗಿ ಸೆಲಿಯೇಂದ್ರೆ ಅಂಚನೆ ಬಡಕಾಯಿಗೆ ಬಾಮಕುಮಾರವರಿ ಉದಿಪನಾವಡು ಒಂದು ಯೋಚನೆ ಮಲ್ತಯಾನ ನಾಲಗುಂಡ ದೇವಿಯರು ಮುಜಿತಾರುಡು ಮುಜಿತಾನ ಭೂತಲು ಆಲಪತ್ತನ ಸೂರ್ಯರು ಗುಂಡಪತ್ತನ ದೇವಿಯರು ಮಾಡಪತ್ತನ ಸತ್ಯಲುಪುರ ಉದ್ಯೋದಿಪನಾವಡು ಯಾರು ಯೋಚನೆ ಮಲ್ಪುನಗ ಎಡಂಗ ತೂನಗ ಭೂಮಿ ಇದ್ಯಂಡು ಬಲಂಗ ತೂನಗ ಬಾನ ಇದ್ಯಂಡು ಎಡಂಗೈ ತಟ್ಟೆ ಭೂಮಿ ತೆರೆದು ಬತ್ತುಂಡು ಬಲಂಗೈ ತಟ್ಟೆ ಬಾನ ತೆರೆದು ಬತ್ತುಂಡು ಭೂಮಿ ಮೂಜೊತ್ತರ ಬಾನ ಆಜೊತ್ತರ ಭೂಮಿ ಮುತ್ತಾರ ಬಾನ ಮುತ್ತಾರ ಭೂಮಿ ಇಂಚ ಉದ್ಯೋದಿಪನಾಯಿ ಪೊರ್ತು ಅಂಗಾಲು ಮುಂಗಾಲು ತಂಗಾಳಿ ಬೀಜಿಂಡಿಯ ತಾಳವೇ ತಮ್ಮವೇ ಪನ್ಪುನ ಸಿಡ್ಲು ಮಿರ್ದಿಂಡು ಕುಂಕುಮ ಪನ್ಪಿ ಪನಿದಾರ ಬರ್ಸ ಭೂಮಿನ ಮಿತ್ತಿ ಎರಗಂಡು ಭೂಮಿ ತನಪಾಂಡು ಭೂಮಿಗೆ ಮೇಲಪ್ಪ ಸುರುಟು ಉದ್ಯೋದಿಪನಾಡು ಕದಿಕದ ಪುಲ್ಲು ಕಡೀರ ಬೇರಿ ಕರಿಯನೆಕ್ಕಿ ಬುಳಿಯ ತುಂಬೆ ಬಿದಟ ಮೇಲಪ್ಪ ಅಧಿಕಾರಿ ಬಿದೆ ನಟ್ಟಿನ ಮೇಲಪ್ಪ ರಾಜಗಿರಿ ಪನ್ಪಿ ಕೆಂಪದಿಪೆ ಒಂಜಿ ಪೂಟು ಒಂಜಿಕಾಯಿ ಪನ್ಪಿನ ಸಾರತ್ತೊಂಜಿ ಬಿನ್ನಾಣ ಮನೋಲಿ ಗೋವುಳ ಮೇಲಪ್ಪ ಕಾಜಿಕಂಡ ಕಪಿಲ್ತಿ ಗೋವು ಬಾರಿಡ ಮೇಲಪ್ಪ ಕದೋಳಿ ಬಾರೆ ತಾರಣ ಮೇಲಪ್ಪ ಗೆನ್ನ ತಾರೆ ಪಣವುಡು ಮೇಲಪ್ಪ ಇಕ್ಕೇರಿ ಚಕ್ರ ಪಾದೇರಿ ಪಣವು ಬಂಗಾರದ ಮೇಲಪ್ಪರ ರಾಮಟಂಕ್ಯ ಬಂಗಾರ ಇಂಚನೆ ಒಂಜಂಜಿ ವಿಭಾಗದ ಉದೀಪನ ಎನ್ನ ಅನುಗ್ರಹಡಾಂಡ್ ಸರಿ ಲೋಕದ ಮಂದೆಗಿ ಎಡ್ಡಪ್ಪನು ಬಯಕುನ ಕುಲನಮ ಅಂಚಾದು ಎನ್ನ ಅವತಾರ ಎನ್ನ ಲೀಲೆ ಇಂಚನೆ ದುಂಬರಿದು ಬತ್ತಂಡು ಇನಿ ಈ ಬಳ್ಳಿ ಬೆಟ್ಟ ಐತ ಮಿತ್ತು ಈ ಮಿತ್ತ ಜಿಡ್ಡೆಡು ನಿನ್ನೊಟ್ಟಿಗೆ ಯಾನು ಓಲಗಾತೆ ನಮ್ಮ ಜನಕುಲು ಪೂರ ಒತ್ತಟ್ಟಿಗೆ ಸೇರ್ದು ನಮ್ಮ ಬಗ್ಗೆ ಸ್ತುತಿ ಮಲ್ತೊಂದುಲ್ಲೇರು ಪುಗಾರ್ತದ ಪಾತೆರೊಂದುಲ್ಲೇರು ಬಾರಿ ಸಂತೋಷ ಹಾಪುಂಡು ಲೋಕದ ಜನ ಮುಂದೆ ಎಡ್ಡೆಡು ಸಂತೋಷಡಿತ್ತೇರ್ನಾಂಡ ಅವನ ಅಂಕ ಸಂತೋಷ ಅತ್ತ ನೀ ಪಾತೆರ ಉಂಡು ಯಥಾ ರಾಜ ತಥಾ ಪ್ರಜಾನ್ ಅಂದಿಗೆ ಅತ ಲೋಕಡು ಏರು ನಾಯಕ ಉಲ್ಲಿ ಏರೋರಿ ಅಧಿಕಾರಿ ಉಲ್ಲಿ ಆಯ ಎಡ್ಡೆಂತನ ಲೋಕದ ಜನಕುಲ್ಲ ಆಯನೆ ಅನುಕರಿಸಾವೇರು ಖಂಡಿತ ಅವೇ ರೀತಿ ನಡಪ್ಪೇರು ಧರ್ಮೋ ರಕ್ಷತಿ ರಕ್ಷಿತ ಏರು ಧರ್ಮನ ರಕ್ಷಣೆ ಅಲ್ಪೇನೋ ಆಯನ ಧರ್ಮ ರಕ್ಷಣೆ ಅಲ್ಪು ಧರ್ಮ ನಾಶಾಪುರ ಪೊರ್ತುಡು ಮಾತ್ರ ನಂಕ ಬೇಲೆ ಇಜಿಂದಾನ ನಂಕದಾನೆ ಅತ್ತ ಇತ್ತೆ 10 ಮಂದಿಲ ಎನ್ನ ಬಗ್ಗೆ ಪುಗಾರ್ತದ ಪಾತೆರ ಪಾನೊಂದುಲ್ಲೇರು ಅಂದ್ರೆ ಈದಾನೆ ಮನೆ ಪನೆ ಕುಲೋಮಿನಿಯ ಎನ್ನ ಮನಸ್ಸಿಡ್ಲ ಪಾತೆರ ಒಂಜಿ ಉತ್ಕಾರ ದಾನೆ ಮುಜಿಗಲ್ಲದ ಸ್ವಾಮಿ Music
ಪಾರ್ವತಿ ಈ ಲೋಕಡು ಮೂಜಿ ಶಕ್ತಿಲು ನಿಖಲು ನಿಖಲೆ ಅನುಕೂಲ ಆದಿ ಎಂಕ್ಲು ನಿಖಲ್ನ ಒಟ್ಟುಡು ಪುನಕಲು ಬೆರ್ಮೆರೆಗೆ ವಾಣಿಯ ಆ ನಾರಾಯಣ ದೇವರಿಗೆ ಲಕ್ಷ್ಮಿಯ ಅಂಚನೆ ಇರುನೊಟ್ಟುಗು ಪಾರ್ವತಿಯ ಇನ್ನೊಂಚಿನ ಯಾನು ಗೇನುಗ ಸಂಪತ್ತುಗ ಶಕ್ತಿಗ ಈ ಮೂಜಿ ವಿಚಾರಗಳಿಗೆ ಅಧಿಕಾರ ಪಟ್ಟ ಎಂಕ್ಲೆ ನಾವು ಸತ್ಯ ನಿಖಲು ಮಲ್ಪುನಂಚಿನ ವಾ ಬೆನ್ಪಾಟಿಗೆ ಉಂಡ ಐಕು ಮಾತ ಎಂಕುಲ್ಲ ಸೇರ್ದು ಲೋಕಡು ನಿಖಲ್ನ ಪೆರ್ಮೆ ಹೆಚ್ಚಾರೆಗೆ ಈ ಹೊಣ್ಣು ಶಕ್ತಿಯೇ ಕಾರಣ ಅವನು ನಾವು ಲೋಕಗೂ ತೆರಿದ್ ಅವು ಸತ್ಯ ಕರುಣೇಶು ಮಂತ್ರಿ ಗೃಹೇಶು ಲಕ್ಷ್ಮಿ ಭೋಜ್ಯೇಶು ಮಾತಾ ಶಯನೇಶು ರಂಭ ಕ್ಷಮಯ ಧರಿತ್ರಿ ಅಂದಿ ಪೂರ ಬೆದ್ದ ಬೆದ್ದ ವಿಭಾಗಡು பொண்ணாயினால ஆணாயாக சகாய கொண்டு பல ಒಂಜಿ ಪೊನ್ನಡನೆ ಈ ಆಜಿ ಗುಣ ಕುಲ್ಲ ಸೇರ್ದು ಪೊಡು ಪನ್ಪುನವೇ ಆ ಮಾತಿರದ ಅರ್ಥ ಅಂಚಾದು ಪುನಗೆ ಜನ ಮಂದೆಗೆ ನಮ್ಮ ಆದರ್ಶನು ಕೊರ್ಪನ ಅವೇನು ಬತ್ತ ನಮಾನುಸರಣೆ ಮಲ್ಪೊಡು ಸತ್ಯದಾಯ ಪಂಡ ಪಾರ್ವತಿ ಪರಮೇಶ್ವರರು ಜಗದ ಮಾತಾ ಪಿತರು ಅತ್ತೆ ಲೋಕದ ಜನಕುಲು ಬನ್ಪುನಿ ಅಂದಿ ಲೋಕೊಡು ಜೋಕ್ಲೆಗೆ ಎಡ್ಡೆ ಅಪ್ಪೆಮ್ಮೆ ಆದಿ ಒರಿ ಆನಲ್ಲ ಒತ್ತಿ ಪೊಂಜೋಲ್ಲ ನೆಗೆತ್ತು ತೋಜೋಡು ಪಂದಾಂಡ ಅಕ್ಕಲೆಗೆ ಆದರ್ಶಾದಿ ಪುನಕಲು ನಮ ಬೊಳ್ಳಿ ಮಾಡೋಡು ಅರಸು ಉಳ್ಳಾಯ ಇರ್ನ ಅರಸಿಯಾನು ಇರ್ನ ಜತೆಟ್ ಅವೇತೋ ಕಾಲೊಡ್ದಿಂಚಿತ್ತೆ ನಮ್ಮ ಅನ್ಯೋನ್ಯತೆ ಎಂಚಾನು ಬಂಡ ಎಂಚ ನಾರಾಯಣೇ ಲಕ್ಷ್ಮಿ ಎದೆಟ್ಟು ಜಾಗ ಕೊರ್ನಿ ತಿಗಲೇಡಿ ಬ್ರಹ್ಮೆ ತನ್ನ ಒಟ್ಟಿಗೆ ದೀವನ್ನಿ ಅಂದಿ ವಾಣಿನು ಅಲ್ಲಿನ ಬುಡುದು ಪೂಜೆ ಕೈ ತಾಣ ನಮ್ಮ ಕತೆ ಅಂಚತ್ ಯಾನು ಹೊರವರ ಅರ್ಧನಾರೀಶ್ವರಿ ಹಾಪುನುಂಡು ಬುಡುದು ಈಜ್ಜ ಅದ ಪ್ರಕೃತಿಲ ಪುರುಷರ ಇತ್ತಲ ಜಗತ್ತ ಇಣ್ತುದು ಕಲ್ಪುಡು ಕಣ್ಣಲ್ಲಿ ಬಿಡು ಎಂಚಪ್ಪುಡು ಬಣ್ಣ ಪಾರ್ವತಿ ಪರಮೇಶ್ವರ ಲೆಕ್ಕಪ್ಪುಡು ಲೋಕೊಡು ಬಡದಿ ಹೊರ್ತೀನಿ ಅಂಜವೇ ಅರ್ಧಾಂಗಿ ಪಂಡಿಲೆ ನಮಂತೂದು ಜಗತ್ತು ಬನ್ ಇರ್ನ ಅರ್ಧ ಅಂಗೋನೆ ಎಂಕ ಕೊರ್ನಾರಿ ಚಂದ ಇರಡಲ ಎನಡಲ ವಾ ರೀತಿದ ಬೇದಲ ಇಜ್ಜಿ ಒಂಜಿ ಪುರುಷ ಅಂಡ ಒಕ್ಕೊಂಜಿ ಪ್ರಕೃತಿ ಸತ್ಯ ಇಂಚಿನ ಪುರುಷ ಪ್ರಕೃತಿ ಒಟ್ಟಾದಿತ್ತಿನಂಚಿನ ಈ ಸಮಯಡ್ಲ ಇರೇನು ಯಾನು ಪಡೇನೋ ಎನ್ನ ಭಾಗ್ಯ ದಾಯಿ ಗೊತ್ತುಂಡೆ ಲೋಕದ ಪೊಣಜೋಕುಲು ಮಾತ ಬಂದ್ಪೆರಿಗೆ ದೇವರೇ ಎಂಕ್ ದೇವರ್ ಲೆಕ್ಕೆತ್ತಿನಂಚಿನ ಕಂಡನನು ಕೊರ್ಲೆ ಎನ್ನ ಕಂಡನೊಂಜಿ ವರ ಅದು ಕೊರ್ಲೆ ಎಂಕಂಚತ್ ಎಂಕ್ ವರ ಅದು ಬತ್ತನ ಸಾಕ್ಷಾತ್ ದೇವರೇ ಕಂಡನಿ ಅಂಚಾದ ಪುನಗ ಎನ್ನ ಭಾಗ್ಯನು ಪನಿಯರೆ ಸಾಧ್ಯ ಉಂಡೆ ಆ ಸಾರ ನಾಲಾಯ್ದ ಶೇಷಗ್ಲ ಅವೇನು ವರ್ಣನೆ ಮಲ್ಪೆರೆ ಸಾಧ್ಯ ಹಂಡ ಈ ಪೊರ್ತುಡು ಉದಿಯ ಬೆಂದಿನ ಕೆಲವೊಂದು ವಿಚಾರಣೆ ಇರು ಪಂಡ ಇರ್ನಲ್ಲಿ ಇಲ್ಲೇನು ಎನಡಬುಡಿ ಏರೆಡಲ ಅವೇನು ಪನಿಯರೇ ಸಾಧ್ಯ ಇಜ್ಜಿ ಅವೇನು ದುಂಬತ್ತಾದ ಆಲೋಚನೆ ಮಲ್ಪೆರೆಲ್ಲ ಸಾಧ್ಯ ಇತ್ತೆ ಭೂಲೋಕಡು ಮತ್ತು ಪುಟುದಿನಂಚಿನ ಆ ಬಿದೆಕುಲ ದೈಕುಲ ಮರಕುಲ ಅತ್ತು ಪಕ್ಕಿ ಪರಣೆಲ ಮುರ್ಗೋಲ ಒವ್ವಾಂಡ ಆಂಡಲ ಐಕ್ ಸಮಾನತೆ ಎಂಜಿ ಬರೋಟ ಐಕೊಂಜಿ ಬೆಲೆ ನೆಲೆ ತಿಕ್ಕೊಟ್ಟ ನನಲಾತು ಉದಿಯ ಬೆಂದರೆ ಉಂಡು ಅಪಗಾಂಡ ಇರ್ನ ಆಲೋಚನೆ ವಾ ದೆಸೆಟ್ ಪೋಂದುಂಡು ಬಂದು ಎಂಗು ಗೊತ್ತಾಯ್ತು ಅಂಚನೆ ಕೇನೊಂದುಲ್ಲೆ ಇರ್ನ ಲೀಲೆದ ನನ್ನ ದುಂಬುದ ಕಜ್ಜ ಎಂಚಿನವು ಈತ ಸೃಷ್ಟಿ ಅಡಯಾರ ನನಾತು ಉದಿಯ ಬೆಂದರೆ ಉಂಡು ಎಂಚ ದಯನ ಪಣ್ಣುಂಡ ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಂ ಮೂಲ ಕೃಷಿ ಸಮೃದ್ಧವಾದಿ ಪುಣ ಅವರು ದುರ್ಭಿಕ್ಷೆ ಬನ್ಪುಣ ಇತ್ತ ಈ ಭೂಮಂಡಲ ನಮ್ಮ ಎದುರುಗು ತೋಜಿನ ಕಣ್ಣ ತುಂಬು ತೋಜಿನ ಭೂಮಂಡಲುಡು ನರಮಾನೆ ಸೃಷ್ಟಿ ಆವಡು ಅವಳು ಕೃಷಿ ಆವಡು ಅವಳು ಜೀವನ ಬೆಪ್ಪುಡು ಅವಳು ಚತುರ್ವಿಧ ಪುರುಷಾರ್ಥದ ಸಾಧನೆ ಆವಡು ಅಪಗಾನಾಂಡ ಯಾನು ನನ ಉದಿಯ ಬಿಂದರೆ ಪುನಿ ಏರೇನಿ
పెరరే ఎలెల్య జీవరాశులు అంచేనే అవేతో సస్యరాశులు కానీ సురుటే పనులేకని సురూటు ఉదీపనాయిని కదికెద పుల్లు ಅವು ಬಾರಿ ಪವಿತ್ರವಾಯಿನವು ಕದಿಕೆ ಅಂತ ಪಂಡ ಸಸ್ಯರಾಶಿ ಸುರೂಟು ಉದೀಪನಾಯಿನಿ ಅವೇಡದು ಬಕ್ಕ ಪ್ರಾಣಿ ಸಂಕುಲ ಅವೇಟು ಜಂತುಲೆನು ಸುರೂಟು ಉದೀಪನಾಯ ಅಂಚಾದಿಪ್ಪುರಗ ನನಮಿತ್ತಗಿ ಪ್ರಪಂಚಡು ಒಂಜಾತ್ ವ್ಯತ್ಯಾಸಲಾವಡು ಒಂಜಾತ್ ಬೇರೆ ಬೆನಿಯರು ಉಂಡು ಏರನ ಉದೀಪನ ಮಲ್ಪೋಲಿ ಪಂಡದ ಆಲೋಚನೆ ಮಲ್ಪನಾಗ ಗುರಿ ಮೂಲದ ಮಾಣಿ ಇಂದು ಬೂಡು ಮೂಲದ ಮಾಣಿ ಕೈ ಕೆಸರಾದರೆ ಬಾಯಿ ಮೊಸರು ಪಂಡ ಬೆನ್ಪುನಂಚಿತ್ತು ಒಂಜಿ ಬೆನ್ಪಾಟಿಗೆ ದಯ ಬೂಡು ಪುರೋ ತಿನ್ಪುನ ಕುಲಾವನ್ನು ಕೊಟ್ಟು ಬತ್ತು ಕಡ್ಪೊಡು ಗರ್ಪೊಡು ಕತ್ತಿ ಬತ್ತದು ಕಡ್ಪೊಡು ಬಟ್ಟಿ ಬತ್ತದು ತುಂಬೋಡು ಪಂಡ ಬೆನೋಡು ಸರಿಯಾದ ನಡುಬಗ್ಗಾದ ಬೆಂದಿಣನೆ ಬಂಜಿದ ಗುಜ್ಜರ್ ಮ್ಯಾಪುನಿ ಪನ್ಪುನ ಜಗತ್ತಿಗೆ ತೆರೆಯೋಡು ಬೆನಂದಯಾನು ತಿನ್ನುವೆ ಎಂದು ಪಂಡದ ಏರ್ಲ ಯೋಚನೆ ಮಲ್ಪೆರಬಲ್ಲಿ ಅಂಚಾದ ಒರಿ ಮೂಲದ ಮಾಣಿನಿಯಾನು ಉದ್ಯಬೆ ನೋಡು ಒಂದು ಪಂಡ ಯೋಚನೆ ಮಲ್ಪೆ ಪಂಡ ಚತುರ್ವಿಧ ಪುರುಷಾರ್ಥ ಸಾಧನೆಡೆ ಧರ್ಮ ಅರ್ಥ ಕಾಮ ಮೋಕ್ಷ ನಾಲ್ಕು ಬಗೆ ನೆಟ್ಟು ಸಾಧನ ಮಲ್ಪರೆಪ್ಪು ಅರ್ಥ ಬಕ್ಕ ಕಾಮ ಮಾತ್ರ ಧರ್ಮ ಸಮ್ಮತವಾಯಿನ ಅರ್ಥ ಕಾಮ ಮಾತ್ರ ಪರಿಗ್ರಾಹ್ಯ ಆ ಮೂಲಕ ಮೋಕ್ಷ ಸಾಧನೆ ಮಲ್ಪರೆ ಅಪಣ್ಣ ವಿಷಯಪ್ಪನ ರೆಡ್ಡೆವು ನಾಲಾಂಡಲ ಅರ್ಥನ ಬಂಡದಾನೆ ಸಂಪತ್ತಿನ ಮಾತ್ರ ಅರ್ಥ ತಾನು ಎಡ್ಡೆ ಪುದರಗಳಿಸಾವನವಲ ಸಂಪತ್ತಿ ತಾರಿ ಪನವು ಮಾತ್ರ ಎಡ್ಡೆ ಪುದರಗಳಿಸಾವನ ಎಡ್ಡೆ ವಿದ್ಯೆ ಸಂಪಾದನೆ ಮಲ್ಪನ ಅತ ನಾಡು ಒಂಜಿ ಎಡ್ಡೆ ಇಲ್ಲು ಕಟ್ಟು ನಾವು ಒಂದು ಪೂರ ಸಂಪತ್ತಿ ಆದಿಪ್ಪುಡು ಕಾಮಾದ ಮನ್ಪುಣದಾದವು ಆಸೆ ಬಯಕೆ ಕೇವಲ ಆಣಪೊಂಡನ ಆಕರ್ಷಣ ತಾನೊಂದು ವಿದ್ಯಾವಂತೆ ಆವಡು ತಾನೊಂದು ಮಲ್ಲ ಜಿಡ್ಡೆಡು ಕುಲ್ಲುಡು ತಾನೊಂದು ಮಲ್ಲವರಿ ವ್ಯಕ್ತಿ ಆವಡು ಒಂದು ಪುರ ಕಾಮನೆಲು ಆಸೆಲು ಅಂಚಾದಿಪ್ಪನ ಈ ರಡ್ಡು ಬಗೆಲ ಧರ್ಮ ಸಮ್ಮತವಾದಿಪ್ಪೊಡು ಆ ಮೂಲಕ ಮೋಕ್ಷ ಸಾಧನೆ ಮಲ್ಪೊಡು ಪುರುಷಾರ್ಥ ಬಂಡ ಕೇವಲ ಪುರುಷಗೆ ಸಂಬಂಧಪಟ್ಟ ನವತ್ತಿ ಹಣಗ ಮಾತ್ರ ಅವು ಪುರ ಬಂಡ ದೇಹಕ್ಕೆ ಸಂಬಂಧಪಟ್ಟ ನಾವು ಅವು ಪೊಣ್ಣಗಲ ಉಂಡು ಅಂಚಾದ ಪೊಣ್ಣು ಹಣ್ಣು ರಾಣ ರಡ್ಡು ಸೇರ್ದು ಈ ಸಾಧನೆ ಮಲ್ಪೊಡು ಅಪಗಾಂಡ ಪುರುಷಾರ್ಥ ಸಾಧನೆ ಮಲ್ಪೆರೆ ಮಲ್ತಂದಾಂಡ ಮಲ್ಪೆರೆ ಕೊಂಚ ವ್ಯಕ್ತಿ ಆವಚ್ಚ ಜಗತ್ತುಡು ಐಕೋಸ್ಕರನೇ ಯಾನು ಒರಿ ಮೂಲದ ಮಾನಿನ ಉದ್ಯಬೆ ನೋಡು ಪಂಡದ ಯೋಚನೆ ಮಲ್ತೆ ಆಶ್ರಮ ಧರ್ಮಲು ನಾಲು ಬಾಲ್ಯ ಯೌವನ ಗೃಹಸ್ಥವಾನ ಪ್ರಸ್ಥಾನ ಐಟ ಅತ್ಯಂತ ಶ್ರೇಷ್ಠ ಒಂದು ಕೇಂದ್ರ ಗೃಹಸ್ಥಾಶ್ರಮ ದಾಯಂದು ಪಂಡ ಮೂಡಿ ಆಶ್ರಮ ಧರ್ಮಗಳ ಆಧಾರ ಸ್ತಂಭನೆ ಗೃಹಸ್ಥಾಶ್ರಮ ಒರಿ ಗೃಹಸ್ಥಿಯಿಂದ ಆಯ್ಜಂದಾಂಡ ಬಾಲ್ಯ ತುಯರುಂಡ ಯೌವನ ತುಯರುಂಡ ಮಗ ವೃದ್ಧಾಪ್ಯ ಉಂಡ ಮಾತ್ರ ಯಜ್ಞ ಯಜನಾದಿಲೆಡೆ ಯಜಮಾನ ಸ್ಥಾನ ದಿಕ್ಕುನಿಯರಿಗೆ ಪಂಡ ಗೃಹಸ್ಥಾಗಿ ಒಕರೆಗ ಪೂಜೆ ದಾನ ಧರ್ಮ ಗುರುಪುರ ಅಧಿಕಾರ ಪುನಿ ಗೃಹಸ್ಥಾಗಿ ಒಕರಿಗೆ ದಾನ ಗುರುಪುರ ಅಧಿಕಾರ ಇಜ್ಜಿ ನಾವು ದೆತ್ತುನಿರಲ್ಲ ಬಲ್ಲಿ ಗೃಹಸ್ಥಳ ಮಾತ್ರ ಗೆತ್ತೋ ನೋಡು ಅಪಘಾತಾಂಡ ಈ ಗೃಹಸ್ಥಾಶ್ರಮ ಧರ್ಮ ಅಥವಾ ಪುರುಷಾರ್ಥ ಸಾಧನೆ ಅವು ಪೂರ ಮಲ್ಪನ ಚಿತ್ರ ಶರೀರ ಮಾಧ್ಯಮಂ ಕಲು ಧರ್ಮ ಸಾಧನಂ ಪೂರ ಧರ್ಮ ಸಾಧನೆ ಶರೀರದ ಮಾಧ್ಯಮ ಅಪಘಾತಿ ಪುನಗ ಅಂಚಿತ್ರವರಿ ವ್ಯಕ್ತಿನ ಉದ್ದೀಪನ ಅವಡು ಒಂದು ಯೋಚನೆ ಮಲ್ತೆಯನು ಮಾತ್ರ ಬೆಂದಣ್ಣ ಮಾತ್ರ ಬೆಂದಣ್ಣ ಯಾರಂದು ಒಂಜಾದ್ದು ಬುದ್ಧಿಗೆ ಏನಲ್ಲ ಬೋಡು ಜಗತ್ತು ಇಂಚ ನಡತೋಲ್ಲೆ ಬಂದು ಪಾಠ ಮಲ್ಪರಂಚಿನ ವ್ಯಕ್ತಿ ಲಬೋಡು ಏನ ಕೊರ್ಪುನ ಅಂಚಾದಿಪ್ಪುನಗ ಐಕ್ಯೇರ ಒಂದು ಯೋಚನೆ ಮಲ್ಪನಗ ಒರಿ ಬೆರಣ ಮಾನಿನ ಉದಿಪನ ಅವಡು ಒಂದು ಪಂಡ ಯೋಚನೆ ಮಲ್ಪೆಯ ಏನೋಗಾದು ಬೆರಣ ಮಾನಿ ಆ ಬೆರಣ ಮಾನಿಡ ಪೂಜನ ಕರಿಪೊಡು ಶಾಸ್ತ್ರ ವೇದನು ಓದೋಡು 4 ಜನಕ್ಕೆ ಪನೋಡು ಅಂಚತ್ತು ಇಂಚ ಜನಕ್ಕೂ ನಡಪಲೆಕ್ಕಂತ ವ್ಯವಸ್ಥೆ ಆವಡು ಅಂಚ ಯೋಚನೆ ಮಲ್ತನ ಅಂಚಿತನ ಯಾನು ಇರುವೆರಡು ಉದ್ಯ ಬೆರಡು ಅಂತ ತೀರ್ಮಾನ ಮಲ್ತದೆ ತೂಲೈ
ಸೊಂದದ ಸಂದಾಯ ಕತ್ತುಲ ಭಕ್ತಿಡ ಸುಗಿತುವೆ ಸೊಂದದ ಸಂದಾಯ ಕುಲ ಭಕ್ತಿಡ ಸುಗಿತುವೆ ಅನ್ನದ ಗಾಳಿ ಅನ್ನದ ಗಾಳಿ ಉಡಿ ಬರಲಾಗದೆ ಬೆಗಾಲು ಸುಂದರ ಸಂದಾಯ ಕತ್ತುಲ ಭಕ್ತಿಡ ಸುಗಿತುವೆ ಸುಂದರ ಸಂದಾಯ ಕತ್ತುಲ ಬುಳ್ಳಿಗುಡ್ಡದ ಉಳ್ಳಾಯ ಓ ಕರ್ತುಲೆ ಸೊಲುಮೆನ ಸಂದಾಯ ಎಂಕಲ ಉದಿಪನಾಡು ನಿತ್ಯ ಗೊತ್ತಾಂಡು ದಾನಿ ಮನ್ಪುಡು ದಾನೆ ಮುಂದುವರಿಯೋಡು ಒಂದಿಲ್ಲ ಅರ್ಥ ಐಜತ್ತೆ ಸ್ವಾಮಿ ಈ ಬರ್ತುಡು ಎಂಕ್ಲೆ ಇರುವೇರೆ ನೀರು ಸೃಷ್ಟಿವಂತರು ಎಂಕ್ಲೇನು ಸೃಷ್ಟಿವಂತನ ಕಾರಣದಾನೆ ಎಂಕ್ಲೇನ ಬನಲಿಯ ಮೂಲದ ಮಾನಿ ಅಂಚನೆ ಬೆರಳ ಮಾನಿ ನಿಕ್ಲೆ ಇರುವೆರವಿಯಾನು ಉದೀಪನ ಮಲ್ತೆ ನಿಕ್ಲೆ ಕಾರಣ ಉಂಡಿಯ ಲೋಕೋಗು ಜಪ್ಪೋಡು ನಿಖಿಲ ಬಂಜಿದ ಗುಜ್ಜರ ಮೇಲೆ ನಿಖಲು ಮಂತೋನಡು ಒಂದು ಪನಪನ ಉದ್ದೇಶ ನಿಖಿಲ ಉದೀಪನ ಎನ್ನ ಕೈತಾಂಡ್ ಮೂಲದ ಮಾನಿ ನಿಕ್ಕು ದಾದ ಬೇಲೆ ಈ ಬಟ್ಟಿ ಬತ್ತದ ತುಂಬೋಡು ಕೊಟ್ಟು ಬತ್ತದ ಗರ್ಪೊಡು ಕತ್ತಿ ಬತ್ತದ ಕಡ್ಪೊಡು ಮುಕ್ಕಳಿಗೂ ನೀರು ಬೈಪೊಡು ಮರೋಳಿ ತರೋಳಿದ ಮಡ್ಡಿ ದೀವೋಡು ಕಂಜಿ ಕೈ ಕಂಜಿ ಸಾನ್ಕೊಡು ಬುಲೆಸಲ ಮಲ್ಪೋಡು ಸರಿ ಆ ಮೂಲಕ ಭೂಮಿ ಸಮೃದ್ಧಿ ಆವೋಡು ಇಂಚ ಬೆನ್ಪು ಅಂಚಿತ್ತನ ಬೇಲೆ ನಿಕ್ಕಿನಿ ಅನು ಕೊರೊಂದುಲ್ಲೆ ನಿನ್ನಡ್ದು ಆ ಬೇಲೆ ಅವಡು ಈ ಎನ್ನ ಮೂಲದ ಮಾಡಿ ನೆನಪುದಿಯವಲ್ಲ ಅವಡಿನ ಅಪ್ಪಣಯ್ಯ ಎಂಕದಾದ ಮೇಲೆನಾ ನಿನ್ನ ತೂನಗನೆ ಗೊತ್ತಾಪುಂಡು ಬಣ್ಣ ಆತ ಬಗ್ಗದ ಬೇಲೆ ಮಲ್ಪನ ಎತ್ತಿ ಬಣ್ಣ ಬೇಲೆ ಮಲ್ಪನ ಅವಶ್ಯಕತೆ ಎಲ್ಲ ಇಜ್ಜಿ ಊರೆಲ್ಲ ಒಂದೇ ರೀತಿ ಇಪ್ಪೆರ ಆಪುಜಿ ಒರಿ ಪನ್ಪುನ ಎಲ ಬೋಡು ಒರಿ ಮನ್ಪುನ ಎಲ ಬೋಡು ಊರಾಜಲ್ಲ ಪನ್ಪುನ ಕುಲೆ ಹಣ್ಣದ ಕಜವುದರ ಸೆವುಲೆ ಬೆನ್ಪುನ ಕುಲಿಜಿಂದಾಣ ಅಂಚ ಬಣ್ಣ ಪೂರಾಜಲ್ಲ ಬೆನ್ಪುನ ಕುಲೆ ನಾಣ ಪನ್ಪುನ ಕುಲಿಜಿಂದಾಣ ಬೇಲೆ ಗೊಂಜಿ ರೀತಿ ರಿವಾಜ್ ನೆಲೆಪ್ಪುಜಿ ಪಂಡು ಕೊರ್ಪುನಾಯ ಒಂಜಿ ಬೂಡು ಅಂಚಾದ ಈ ಪನ್ಪುನ ಯಾವಡು ಅಂಚಾದ ಪಂಡದು ಶಾಸ್ತ್ರ ಕಲ್ಪೋಡು ವೇದ ಓದುಡು ಜನಕಲಿಗೆ ಬುದ್ಧಿವಾದ ಪನೋಡು ಮಾತ್ರತೆಯನ್ನ ಪೂಜನೆ ಕರಿಪೋಡು ಎಂಚ ಕರಿಪೋಡು ಎಂಚ ಬಂಗಾರಿನ ತೊಡಂಕ ಪತೋನು ಒಳ್ಳಿನ ಕುರುವೆ ಪತೋಲ್ನ ಪೂ ಪುರ್ಪನು ಕೊಯ್ಲ ಮೂಜಿ ಪೊರ್ತು ಕಾಂಡೆ ಸೂರ್ಯ ಉದಿಪನಾಯ ಚೊಮ್ಮು ನೆಲಿಕೆ ಹತ್ತನಾಡ ಕಡ್ಡಿಯ ನೆಲಿಕೆ ಸುದೆಟ್ಟು ಮುರುಕುದು ನೀರು ಪತವಂ ಬತ್ತದು ಎನ್ನ ಪೂಜನೆ ಕರಿಪು ಮಧ್ಯಾಹ್ನದ ಪೂಜನೆ ಕರಿಪು ಅಂಚನೆ ಪೋಸದ ಪಡ್ತದ ಪೂಜೆ ಕರಿಪು ಲೋಕದ ಜನಮಂದಿಗೆ ಎಡ್ಡ ವಿಚಾರನು ಪಲ್ಲ ಸತ್ಯ ಧರ್ಮ ನ್ಯಾಯಡು ನಡತರ್ನಾಂಡ ದೇವರಿ ಇಂಚಿತ್ತನ ಅನುಗ್ರಹ ಮಲ್ಪೇರು ಪನ್ಪುನ ಚಿತ್ರ ಒಂಜಿ ಮನಸ್ಸಿಗೆ ಮುಟ್ಟಲಕಂತನ ವಿಚಾರ ಪನೋಡು ಕಾಸು ಮಲ್ಪನ ಬುದ್ಧಿ ಹತ್ತು ನಿನ್ನ ಬಂಜಿದ ಗುಜ್ಜರ ಮೇಗ ನೇನು ಪುರಯಾನ ಪಂತೀನಿ ಜೊತೆಟ್ಟು ಅಂಚ ಲೋಕಡು ನಿಕ್ಲೆನ ಸುರೂಟ್ಯಾನ ಈ ವಿಚಾರಗಾದ ಉದ್ಯ ಬೆಂದೆ ಒಂಜಿ ಕಡಿಟ್ಟು ಬೆನ್ಪಾಟಿಗೆ ಒಕೊಂಜಿ ಕಡಿಟ್ಟು ಸತ್ಯ ಧರ್ಮ ನ್ಯಾಯ ನಡಪೇರೆ ಓಡಿತ್ತನ ಚಿತ್ತನ ಬುದ್ಧಿವಂತಿನ ಪನಿಯರಿತ್ತನಾಯ ಅದು ಮೂಲದ ಮಾಡಿ ಬೆರಡ ಮಾಡಿ ನಿಕ್ಲೇನ ರಡ್ಜನ ಉದೀಪನ ಮಲ್ತದೆ ನಿಕ್ಲು ನಿಕ್ಲ ಕರ್ತವ್ಯಗೂ ಭೂಮಂಡಲವು ಜತ್ತದ ಬೋಡು ತುಂಬರಿ ತುಂಬರಿ ಎನ್ನ ಲೀಲೆನ ತುಯನೈ ಲೋಕಡು ನನಾತೆಯನ್ನ ಲೀಲೆನ ಈ ತುಯರಲ್ಲ ಮೂಲದ ಮಾರಿನ
ಸರಿ. ಅವೆಡ್ದ ಬೊಕ್ಕ ಯಾನ ಪಂಡಿ ಲೆಕ್ಕನೆ ನನೊಂಜಿ ವಿಚಾರದ ಉದೀಪನ ಆವೆರಗುಂಡು ಅವನಿಗೆ ಕಾತುಕೊಳ್ಳಲು ತೂಲಾಯಿ ನಂದನ ಪಿತ್ತಲ ನಡುಡೋ ನಂದನ ಪಿತ್ತಲ ನಡುಡೋ
ಶಿವಲೋಕದ ಸಿರಿದಿಂದಿನ ನಂದನ ವಿಠಲ ವಿನುತೆ. ಜನಗ ಜನಪಗ ದರಗ ಗಣಪಗ ಉಮಗ ಮೈಯಗ ಮೈಯಗ ಮೈಸಗ ಎಳುವೆರು ಸಿರಿದು ಮಲ್ಲಿಗೆ ಸೊಂಪುಡು ಎಳುವೆರು ಸಿರಿದು ಮಲ್ಲಿಗೆ ಸೊಂಪುಡು ಉಳಿಯಲು ಸ್ವರ್ಗದ ಮೈಯಗ ಮೈಸಗಲ ಮೈಯಗ ಮೈಸಗಲ ಸಿರಿದು ಓ ಎನ್ನ ಪ್ರೀತಿದ ತಂಗಡಿನಕಲೆ ನಮ್ಮ ಸಿರಿಲೋಕ ಅಂದ ಪಣ್ಣಡ ಲೋಕ ಸೃಷ್ಟಿಡು ಬಾರಿ ವಿಶೇಷವಾಯಿನವು ಅಪ್ಪೆ ಪೆದ್ದಿನ ಜೋಕುಲು ನಮ್ಮ ಅತ್ತು ನಮ್ಮ ಜನ್ಮ ಕಾರಣವಾಯಿನ ಅಮ್ಮೆಲ್ಲ ನಮಕಿಜ್ಜಿರು ಬೆಮ್ಮೆನ್ನ ಸೃಷ್ಟಿಡು ಉಜ್ಜೆ ಉದಿಪನ ಆಯ್ನ ನಮಕ್ ನಮ್ಮ ಈ ಸಿರಿಲೋಕನೇ ಸರ್ವಸ್ವಲ ಮಲ್ಲಿಗೆದ ಸಂಪುಡು ಸೊರಗೆದ ಉಂಪುಡು ಯಾನು ಮಲ್ಲಾಲು ಜಾನಗ ಎನ್ನ ಒಪ್ಪ ಪುಟ್ಟಿನ ಕಲನಿಕಲ್ ಜನಪಗ ದಾರಗ ಗಣಪಗ ಉಮ್ಮಗ ಮಯ್ಯಗ ಮೈಸಗ ಅಂದ್ರು ಇಂಚ ಕುದರ ಪಡೆನಕಲ್ ಇಣೆ ಪಕ್ಕಿಲ್ಲಕ ನಮ್ಮ ಜೀವನ ಕರೆ ಒಂದಿಲ್ಲ ಅಂಚಾದು ಯಾನ್ ಮಾತೇನೆಲ್ಲ ಮೋನೆಗೂ ಒಂದಿಲ್ಲ ಅಣ್ಣ ಬಾಲೆ ಮೈಸಗ ದಾದಾಡು ಮಗ ಬಾರಿ ಬೇಜಾಡಲ್ಲ ದಾದಾಡು ಏಕಣ್ಣ ಪೂರಡ್ಡಲ್ಲ ಪದ ಮಗ ದಾದಾಡು ಯಾನು ಪನ್ನೆರ ಪಾತ್ರೆ ಕೇಳುವರ ಅಕ್ಕನಕ್ಕುಲೆ ಕೇಳಲು ನುಡಿ ಅಂತೆ ಮೋಕೆದ ಅಕ್ಕೆರೆ ಮೋಕೆದ ಅಕ್ಕೆರೆ ಕಿಡಲೆ ಕೇಳಲು ನುಡಿ ಮಂಜಿ ಮೋಕೆದ ಅಕ್ಕೆರೆ ಮೋಕೆದ ಅಕ್ಕೆರೆ ಕೇಳಲು ಮಂದಿ ಬೋಡಲು ಮಂಜಿ ಉಡಬುದ ಅಗ್ನೆ ಮಂದಿ ಬೋಡಲು ಮಂಜಿ ಉಡಬುದ ಅಗ್ನೆ ಅಕ್ಕೆರೆ ಅಕ್ಕೆರೆ ಅಕ್ಕೆರೆ
ಓ ಅಕ್ಕಿಯೇ, ತಂಗಡಿ ನಮ್ಮ ಈ ಸಿರಿಲೋ ಕೊಡು ನಮಕ ಒಯ್ಕಲ ಕೊರತೆ ಇಜ್ಜಿ ತುಯ್ಯರ ವೈಭವ ಕೊಡು ಎಂಚಲ ಪನ್ಪೇರಿ ಆ ಬಿರಿಲೋಕದ ಸ್ವರ್ಗದಲ್ಲಕ ನಮ್ಮ ಈ ಸಿರಿಲೋಕ ಅಂದು ಪನ್ಪೇರಿ ಮಿರಿಲೋಕಡು ಎಂಚ ಸ್ವರ್ಗಣ ಅಂಚೆ ನಮ್ಮ ಈ ಲೋಕಡು ಸಿರಿಕಲ್ ನಾವು ಉಪ್ಪುಣಿ ಚಿತ್ರ ಇಲ್ಲ ನಾ ಆತ ಪೊರ್ಲುಡು ಪೂರೆಲ್ಲ ಪುಕರ್ತ ಒಂದುಲ್ಲೇರಿ ನಮಕ ಈಕಿಲ್ಲ ಈತ ಮುಟ್ಟ ತೊಂದರೆ ಆತಿನತ್ತೆ ಆಂಡ ಇಣಿತ ದಿನ ತಾವಿ ಎನ್ನ ಮೋನೆ ತೂದು ಮೋನೆ ಬಾರ್ದಿಂಡು ನೆಕ್ಕದಾದ ಕಾರಣ ಅದಕ್ಕೆ ಏನೊಂದುಲ್ಲೇರಿ ಕಾರಣ ಬೆತ್ತದಾಲತ್ಯ ದಾದ ಮಗ ಎನ್ನೋರ ಸರಿಯಾದ ತೂಲೆಗೆ ಎಂಚೊಲ್ಲೆ ಬಾರಿ ಬೇಜಾಡುಲ್ಲ ದಾದಾಂಡವ್ವಿ ಅಯ್ಯೋ ಬೇಜಾರ ಕಾರಣ ಉಂಡಿಯ ತುಯ್ಯರ ಮಂಡೆಡು ಪೂರ ಮೋನೆಡು ಪೂರ ಬೆಗರ ಅರಿಯೊಂದುಂಡು ನೆಕ್ಕ ಪೂರ ಕಾರಣದಾದ ಬಣ್ಣಗೆ ಓ ಮಿತ್ತು ತೋಜಿಂದ ನೇಸರ ದೇವರೇ ಆ ಎಂಚ ನೆತ್ತಿಗೆ ಬತ್ತದು ಒಂದು ದೇರೆ ನೆತ್ತಿಗೆ ಒಂದಿನ ದಾತ್ರ ಇಂಚ ಪೂರ ಜೀವಡು ಪೂರ ಬೆಗರೊಂದುಂಡು ಅಂದಕ್ಕ ಈ ಬೆಗರು ಬಣ್ಪಿನ ಪೋಡು ಪಣ್ಣಾಂಡ ಉಡಲಿಗೆ ಸಂಪು ಅವಡಿಗೆ ಈ ಉಡಲಿಗೆ ಸಂಪು ಎಂಚಾಪಿನ ಗೊತ್ತುಂಡ ಒಂಚಿ ಕೆದುಟು ನಮ್ಮ ಮೀ ಅನ್ನಾಂಡ ಅಲ್ತ ದಾತ್ರ ಈ ಜೀವ ಸಂಪಾಪುಂಡು ಅಂಚಾದು ನಮ್ಮನೆ ನಂದರ ಬಿತ್ತಿಲ್ಡು ಪುನಃ ಮುತ್ತಿಗೆ ಕೆದುಟು ಆ ಮುತ್ತಿಗೆ ತಾಮರದ ಕೆದುಟು ಮೀವಡು ಪಂಪಿನ ಅಂಗೆಂಕಾತಂದು ನಿಕ್ಕಲು ನಮ್ಮ ಪೂರ ಒಟ್ಟು ಸೇರ್ದು ಆ ಕೆದುಕು ಮೀರ ಪೋಯಾಕ ದಾದ ಪಂಪರ್ಯ ಸದಾ ಓ ಬಾಲಕೇನು ಗಾಯಲಿಕ್ಕೆ ಹಠ ಮಗ ಬಾಲೆ ಮೈಸಗ ಈ ಬಾರಿ ಬುಡಿಯುವುದಳಾತ ಹತ್ತು ಮಗ ಈ ನಟ ಮಧ್ಯಾಹ್ನದ ಪುತ್ತುಡು ಜಲಕಂದಾಯ ಕೆರೆಟ ಮೀದು ಬರ್ಬಂದು ಪನ್ಪತ ಅಂದೆ ಇದು ನಿನ್ನ ಹಠಾತ್ತ ಮಗ ಮಗ ನಮ್ಮ ಎಲ್ಲ ಪುಣ್ಯ ಕಾಂಡೆ ಬೋದು ನಮ್ಮ ಪೂರ
ಇತ್ತೆ ಬೊಡ್ಚಿ ಅಂಚಲ ನಿಕ್ಕು ಸೆಕೆ ಅಪ್ಪನಾಂಡ ಎಂಕಲು ಪೂರೆಲ್ಲ ಸೇರ್ದು ಒಂಜಿ ಮಲ್ಲ ಎದುಪನೆ ಮಂತು ಕೊರ್ಪ ಐತೆ ಗಾಳಿ ಪಾಡದು ನಿನ್ನ ಸೆಕಿನ ತಡತನು ಆವಂದೆ ಮಗ ಎನ್ನ ಮೇಟು ಕೈಟು ಪೂರ ಬೆಗರ ಅರಿಯೊಂದುಂಡು ಈ ಬೆಗರ ಅರಿಪುಣ್ಣಾಂಡ ಐಕ್ ಸಂಪಾವಣೆ ಬಾರಿ ಬಲ್ಲ ಚರಿತಾಲೆ ಮೈಸಗ ಕಂಡಿನ ಚೂರು ಕೇನುಜ ತುಯ್ನೇನು ತೂಯೆ ಅಂದ ಪನ್ಪ ಕೇಂಡಿನೇನು ಕೇಂಡೆ ಅಂದ ಪನ್ಪ ಅಕ್ಕ ತಂಗಡಿನ ಕುಲೆ ಮೂಲು ಹಠ ಮಂತೊಂದುಲ್ಲಾಲ ಏಪಲ ಮುಲ್ಲ ಹಠನೆ ಮಿತ್ತಾಪುನು ಅಲ್ಲಿನು ಒರ್ಚಿ ಬಿಪ್ಪಣಂತೂ ಸರಿಯತ್ತು ಅಲ್ಲೊಟ್ಟಿಗೆ ನಮಲ ಹೋದು ಬೇಗ ಮೀದು ಬರ್ಕ ಆವಂದೇ ಆವಕ್ಕ ಸರಿ ಬಾಲ ಬಾಲ ಬಚ್ಚ ಇದು ರವಣಗೆ ಜೊತೆ ಒಂದೇನು ಕೈಟ್ ಪತ್ತಲ್ಲ ಇದು ಪನ್ನ ತತ್ರ ಇದನ್ನು ಮಲ್ಲ ಕೈಟ್ ಪತ್ತಲ್ಲ ಮೂವರು ಸಿರಿಕುಲೆಂಕಲು ಎದುರುಡುಂತನುವ ಪಿರ ಮೂಜು ಸಿರಿಕುಲೆಂಕಲು ಪಿರ ಉಡುಂತನುವ ಆನೆ ಎಂಚ ಪಜ್ಜೆ ಪಾಡುಂಡ ಅಂಚನ ಮೆಲಾನ ಪಜ್ಜೆ ಪಾಡುಂದು ನಂದನ ಬಿತ್ತಲ್ದಂಚ ಪೋಯಿ ಆವಂದ ಮಾಡಿ ಮರಿಯನೆ ಬೈದೆ ಅಂದಯ್ಯ ನಮ್ಮ ಕೆದುಟು ಮೀಯರ ಬತ್ತೀನಿ ಆಂಡ ಈ ನಮ್ಮ ಈ ಬಿತ್ತಲಿಗೆ ಬರ್ತೇನೆ ಪೆಟ್ಟಿಗೆ ತುಯ್ಯರ ದಾದಯ್ಯ ಮುಂಪೊಂಜಿ ಕಮ್ಮೆನ ಬರೋದುಂಡತ ದು ದಾದ ದು ಆನ ಅಂಜೋಲ್ನ ಬೆಗರದ ಕಮ್ಮೆನ ಅಂತ ನಾಂಡ ನಮ್ಮ ಈ ಬಿತ್ತಲಿಗೆ ಏರಾವರಿ ಆನ ಅಂಜವು ಇಡಗೆ ಬೈದೇರು ಅಂಚಾದು ಅಮಸರದಾದ ತಂಗಡಿನ್ಕ ಅಮಸರ ಏಪಲ ಅಪಾಯ ಕಾರಣ ಕುಡು ಅವು ಏರಂದು ತೆರೆದ ಬಲ ಕೊಟ್ಟು ಕಡೆ ಸಾವಡೆ ಎಂಕಲು ನಿಕ್ಕು ಮೂಲ ಕಾಕಂದೆ ಉಪ್ಪುವ ಆ ವಾಕ್ಯದೆ ನಿಕ್ಕಲು ಮುಟ್ಪಡೆ ಇಪ್ಪುಲೆ ಯಾನ ಆಯ್ನಾತ್ ಬೇಗ ಪೋದು ಆಯ್ ಏರಿ ಆಯ್ದಕ್ಕೆ ದಾಯಕ್ಕೆ ಬತ್ತೆ ಬಂದು ನಾನು ವಿಚಾರ ಮಾಡ್ಲೆ ಇಪ್ಪುಲೆ ಬರಿಕೆ ಬರಿಕೆ ಕೈತೊಳ್ಳು ಮಲ್ಲ ಬಿತ್ತಿಲು ತೋಜನ್ನು ನಂದನ ಬಿತ್ತಿಲು ಲೆಕ್ಕ ತೋಜನು ಪುಲ್ತ ಪೂ ಕೊಯ್ಪೆ ದಾದಾ ಡಿಫ್ರೆಂಟ್ ಇಲ್ಲ ನೀ പൂഞ്ഞ് മിത്തുള്ളു കൊയ്യൊന്നില്ല നങ്ക് ദാനണ്ട ಅಂಕದಾನ ಅಂದು ಅಂದಯ್ಯ ನೀರಿ ಮಲ್ಲಿಗೆಲೆ ಮನೆ ಸೇರ್ತು ಮಾಲನೆ ಪುನ ಮಾಡಿ ನೀಲದಾದವು ಪುರ್ಪದ ಕಡೆಗೆ ನದಿಟ್ಟಿ ಇದು ಬುಳ್ಳಿದ ಕುರುವೆ ಅಂದು ಎಂಕು ಗೊತ್ತಾಡು ಇದು ಬಂಗಾರ ತೊಡಂಕ್ ಅಂದು ಎಂಕು ಪೂರ ಕಣ್ಣು ತೋಜ ಉಂಟು ದಾನೆ ಪುರ್ಪನ್ನು ಕೊಯ್ಯೊಂದು ಬೈದತ್ತ ಈ ಓಡೆಗೆ ಬೈದಿನ
ಒಂದು ಸಿರಿಕಲ್ನ ಬಿತ್ತಿಲ್ಲ ಒಂದು ಸಿರಿಕಲ್ನ ನಂದನ ಬಿತ್ತಿಲ್ಲ ಅಂದು ಬಂದ್ಪರ್ದೆಕ್ ನಂದನ ಬಿತ್ತಿಲಿಂದ ಬಂತಾರೆ ಅಂದಂದು. ಮೂಲ ಪೂ ಕೊಯ್ಯರ ಬಲ್ಲಿಯೋ ಪೂ ಕೊಯ್ಯರ ಬಲ್ಲಿ ದಾನೆ ಕೊಯ್ಯರ ಬಲ್ಲಿ ಸಿರಿಕಲ್ ಉಪ್ಪುಂಚಿತ್ತನ ಜಾಗೆ ಅಂಚಾದಿಂದ ಕೆಲವೊಂದು ಇಲ್ಲೆ ಈ ಏರಿ ಇಂಚಿನ ಪೂರ ಕುರುವೆ ಅಂದ್ರೆ ಪೂರ ಬತ್ತೊಂದು ಈ ಪೂ ಕೊಯ್ ಪಿಣಿಯೇರಿ ನಾನು ಪೂ ಕೊಯ್ಯರ ಕಡ ಕೊಡ್ತೀನಿ ಏರಿ ಪೂರ ಪನೋಡಿ ಈ ಮೂಲು ಅಂದ ಕೇಳಿದ ಸುರಿಸೇ ಮಾಡಿದ ನುಡಿ ನಿಲಿವನ ಬೇಡಿಯೇ ವನ ಬೇಡಿಯೇ ಈ ಮುಲ್ತ ವನದೇವಿಯ ಮಾಡಿದ ನುಡಿ ನಿಲಿವನ ದೇವಿ ಕೊನೆಯರೆ ಬೈದೆಯೇ ಎನ್ನಿನ ಪೂರ್ವನು ಹೆಚ್ಚ ಕೊನೆಯರೆ ಬೈದೆಯೇ ಎನ್ನಿನ ಪೂರ್ವನು ಬರದ ಸ್ವಾಮಿ ಕೇಳಲೆ ಸುರಿದೆ ಮಾಡಿನ ನುಡಿ ನಿಲಿವನ ದೇವಿ ವನದೇವಿ ಓಪೆ ಓ ನೀನು ಮುಲ್ತು ತೂನೆ ಮುಲ್ತಂದಿ ವನದೇವತೆ ಲೆಕ್ಕನೆ ತೋಜಂದಿಲ್ಲ ಅಂದು ಯಾನು ಪೂನು ಕೊಯ್ಯೊಂದು ಬಣ್ಣಾಗ ಏಪುಲ ಉಪ್ಪುನ ಜಾಗಡಿ ಪೂ ಇಜ್ಜಂದ ಎತ್ತದು ಪೂವೇ ದುಂಬುಬೋದು ಈ ಬಿತ್ತಿಲಡು ಒಟ್ಟು ಸೇರದಾತೆ ಜಾಜಿ ಮಲ್ಲಿಗೆ ಬೋಡ ಇಂಚಿನ ಬೋಡ ಈಶ್ವರ ದೇವರ ಇಂಚಿನ ಪೂರ್ಪ ಬೋಡ ಅಯ್ನ ಕೊಯ್ಯರಂದು ಬತ್ತನೆ ಅವು ಇಡೇ ಬತ್ತ ಸೇರ್ನೆ ಸೇರ್ದప్పుడు ಈ ಒಂದು ಉದಿಪನಾದ ಪಾತೆ ಲೆಕ್ಕ ಪಾತರಂದು ಹೊಲ್ತುರ್ದು ಬತ್ತಿನಾಯೇ ಹೊಲ್ತುರ್ದು ಯಾನು ಈಶ್ವರ ದೇವರ ಸೇವೆಗಿಂದ ಇತ್ತನೆ ಈಶ್ವರ ದೇವರನ್ನ ಸೇವೆಗಂದು ಅಂದ ಐಕ್ಯ ಬೋಡದ ಕನ್ಪಂಚೆ ಪುರ್ಪಂಚಿನ ಬೋಡು ಹೊರ್ತು ಎತ್ತೋಡು ಯಾನು ಕೂಗೊಯ್ಯೋದು ಅಲ್ಲಯ್ಯ ಮಾಣಿ ಓ ನನ್ನ ಪಾತ್ರಕ್ಕೆ ತೆಲಿಕೆ ಬರುന്നുണ്ട് ಈ ಏರಗ ಪೂ ಕೊಯ್ಯರನ್ನು ಬತ್ತೀನಿ ಯಾನು ಉಳ್ಳಾಗ ಉಳ್ಳಾಯಗ ಅಂದ ಬೆಳ್ಳಿಗುಡ್ಡದ ಉಳ್ಳಾಗ ಇನ್ನ ಬೊಳ್ಳಿ ಕುಟ್ಟದ ಉಳ್ಳಾಯ ಅವು ನಿಕ್ಕಾಂಡಿಯ ನಿಕ್ಕಾಂಡಿಯ ಉಳ್ಳಾಯ ಎಂಕ ಉಳ್ಳಾಯ ಎತ್ತಾಯಿ ಆಯ ಏರು ಗೊತ್ತುಂಟ ಆಯ್ನ ಮೇಯ್ಟು ಪೂರ ತೂತನ ಹೆಚ್ಚಿನ ಮೇಯ್ಟು ಪೂರ ಸರ್ಪ ಉಂಡು ಮರಿಕುಲು ಮರಿಕುಲು ಏಪಲ ಬುಸು ಅಂದ ಪಣ ನುಪ್ಪುನು ಆತ ಮಾತತ್ತು ಆಯ ಮೀಪೇನ ಮೀ ಪೂಜೆ ಮೂಜಿ ಪೊತ್ತಲ ಪಸ್ಪನು ಇಚ್ಚಿನ ಮೇಯ್ಕು ಪೂರ ಪೂಜೆ ನುಪ್ಪೆ ಅಂಚಿನ ದೇವರನ ಪೂಜೆಗೆ ಆ ನಿನ್ನ ದೇವರನ ಪೂಜೆಗೆ ಮುಳ್ತು ತುಪ್ಪು ಕೊಂಡ್ಬಣ ಜಾಗ್ರತೆ ಮುಳ್ಪದ ಪೂ ಬುಟ್ಟಿಯನ್ನ ನಾನು ದಾಡ ಮನ್ಪೆನ ಪಲ್ಯ ಅಂದು ಅಂದ ದಾ ಪನ್ಪೆನಕೇನು ದಾನೆ ಮುಳ್ತ ಪೂ ಕೊಯ್ಯರ ಬಲ್ಲಿ ಮುಳ್ತುರ್ದು ಈ ಸೀದಾ ಫೋನ್ ಮುಲ್ಪ ಅಪ್ಪನ ಪೂ ಕೊಯ್ಯರ ಬಲ್ಲಿಂದ ಮುಳ್ತ ಪೂ ಕೊಯ್ಯರ ಬಲ್ಲಿ ಮುನು ಪೂ ಕೊಯ್ಯರ ದೇವರನ ನನ್ನ ಮುಳ್ತು ಪೂಲ ಬುಟ್ಟಿಯರ ಬಲ್ಲಿ ಫೋನ್ ಮುಳ್ತುದು ಅಂದ ಆ ದೇವರ ಎಂಕ್ಲಿ ಈತದ ಏಟು ಸಾಂಕೊಂದಿಲ್ಲ ಅಂದ ಆ ಆ ದೇವರ ಪಣಿ ಯಾನೆನ್ನನು ದಯಾನಂದರನೆ ಪನ್ಪೆ ಅನ್ಬಿಟ್ಟು ಪೋ ಅಂದ ಪೂ ಕೊಯ್ಯರ ಬಲ್ಲಿ ದೋಸೆ ಯಾನ್ ರೂಪೆ ವಾ ದೋಸೆ ಯಾನ್ ರೂಪೆ ಐಕ್ ಬೆರಕೆದಲ್ಲ ನಿಕ್ಕು ಅಂದ ತೂಕೆ ಈ ಪೋ ಮುಟ್ಟು ಪೋ ಈತು ಪೊರ್ಲು ಉಪ್ಪುಡಂದು ಪನ್ನಗ ಎಂಕ್ಲ ಕಜ್ಜನ ಪೂರ ಲಗಾಡಿ ಎತ್ತು ಮುಡಿಯೆ ಇದು ಪೂರ ಏನು ಅಕ್ಕನಕ್ಲೆಗೆ ಪನೋಡು ಮುಲ್ಪತ್ತ ಅಕ್ಕನಕ್ಲ
ಪೊರ್ತು ಬಂದಾಗ ಈತು ಪೊರ್ತ ಅದು ಕೊಂಡು ನಮ್ಮ ಇತ್ತ ಪೋಕಲ್ಲ ಭೂಪೂಜನ ಕರಿಪಡುತ್ತು ನಂಚಿತನ ಬೆರಳ ಮಾನಿಡ ಬಂಗಾರಿನ ತೊಡಂಕಿ ಬಳ್ಳಿನ ಕುರುವೆ ಕುರ್ದು ಕಡಪುರದಯಾನು ಆಣ ಪೊರ್ತುಗೂ ಸರಿಯಾದ ವೈದಲ್ನ ಇಜ್ಜೆ ಪೂಜೆ ಪೂಜನ ಕರ್ತಿಲ್ನ ಇಜ್ಜೆ ಮ್ಯಾಗ ಸರಿಯಾಯಿನ ಬುದ್ಧಿ ಕಲ್ಪ ಆಡುಂದೆ ಉಳಿತ ಅಡರ್ ಮುಂಚಿದ ಅರೆಪು ಮಲ್ತದೀತೆ ತುಪ್ಪೆ ಎತ್ತು ಬರ್ತು ಕರ್ಪೇನು ದಾರಯ ದಾರಯ ಬರ್ತಾದು ಕೊಂಡು ಬರ್ತಾಂಡು ಉಳ್ಳಾಯ ಕೊರ್ತವ ಸರಿಯಾದ ನಿನ್ನ ಕೆಲಸ ಒಲ್ಪಡು ಕೊಂಡಲಿ ಕಡಪುಡ್ದು ಕೊರ್ತನ ಅಯ್ಯಾನು ತಾನೇ ಕುರುವೆಡು ಪೂ ಇಜ್ಜಿ ಪೂ ಪೂಜನ ಸರಿಯಾದ ಪೊರ್ತು ನಡತ್ತಿಜಿ ದಾಯ ಪಡ್ತಾಡು ದಾಯ ಬರು ಎನ್ನ ರಡ್ಡು ಪಾತೆರನು ಕೇಳೋಡು ಉಳ್ಳಾಯ పూజను దినాల మంత్రి పెట్టికే నిత్య పూజ తపోబల అందు బాకిదక్లీల పనొందుల్లే అన్న దాని మనిపి పుర్ప కొయ్యారందు పోయ దుమ్ము పోయలకనే పుర్పకుల ಒಂಜಿರಿ ದುಂಬು ಪೋಕು ಅಂದೆ ಮನಸ್ಸ ಅಂಡದ ಅನ್ನ పోదు కైకే కన్న పుర్పోలు మిత్రురకులుండు తిత్తరకులుండు అంచే దుమ్ము పండగ ఉన్నాయా ఆ కಡೆಗೆ ಒಂದು ಬಿತ್ತಲು ತೋಜಿ ಮಾತಾ ಪುರ್ಪೊಲ್ಲ ಮಲ್ಲಿಗೆ ಸಂಪಿಗೆ ಎರವಂತಿಗೆ ಜಾಜಿ ಇಂಚಿನವತ ಉಂಡ ತೂಪೆ ಅವಲೇ ಬತ್ತು ಸೇರ್ದು ಪುರ್ಪ ಕೊಯ್ಯರೆ ಕೈ ಬತ್ತೇನೆ ಅಲ್ಲಿ ತಂಜಿ ವನ ದೇವತಲೆ ಕೊಂಚ ಪುಣ್ಣು ಲೆಕ್ಕ ತುಂತಲ್ಲಿ ಏರಿಗೆ ಸಿರಿಕುಲು ಪನ್ಪುನ ಪಾತ್ರೆ ಕೇಂಡಲ್ಲ పండాల అంచాదు పునక ఆ కుళ్ళు పత్తు తూదు ఎనను పత్తు ఉంటది అంచదానే ఇంచదానే పంటది అన్న పురుపు కొయ్య ఇట్ల కొయ్యిన పురుపుల్లో పట్టిన కంకనే బాటు పురుపంచలక మంతు వత్తేరి ಸಾದಿ ಬೀದಿ ಅಲ್ಲ ಇತ್ತು ನಾನು ಕೊಯ್ಯೊಂದು ಬರ್ಪೇಂದು ಬಿದ್ದಾಡ್ನಾಗ ಪುರ್ತಾವ ಬಣ್ಣದ ಪಾರೋ ಒಂದು ಬಟ್ಟೆ ಏನಂತ ದೋಷತ್ತೆ ಅಕ್ಕುಲು ಮಾತೆಲ್ಲ ಉಂಟುದು ಇದೇಗಲ ಪೊರ್ಚಾನೇರು ಪಂಡೇರು ಉಳ್ಳಾಯ ನೀರಂಚಾಗ ಇರ್ನ ಮೇಟು ಭಸ್ಮಗೆ ಇರ್ನ ಮೇಟು ಉಚ್ಚುಗೆ ತರಿಟಿ ನೀರು ಪರ್ತೋ ತೆಪ್ಪುನಿಗೆ ಮೀಟು ಚರ್ಮಗೆ ಇರುತ್ತ ಚರ್ಮಗೆ ಪಿಡಿತ ಚರ್ಮಗೆ ಪುರ ವಾಸನೆ ಬರೊಂದು ಇಂಚ ಬಂಡದು ಎನ್ನ ದೇವರೇ ಆ ನೀರಲ್ಲಿ ನಿಂದೆ ಬಂತೇರಿ ದೇವರೇ ಪುರ ಪಂಡರ ಅನ್ನಂದು ಹಿಂಗ ಅರ್ಥ ಎಳದಾರು ಶ್ರೀನಕುಲು ಅಕಲೆರ್ದು ಇಂಚಿನ ಪಾತ್ರನ ಉಚ್ಚರಣ ಪಾತ್ರ ನೀ ಕೇಂದ್ರ ವರ್ತಿ ಮೈಳೆಗೆ ಬಂದ್ಪುನಲ್ಲೇ ಪಾತೇರಿ ತೋಚಡು ವರ್ತಿ ಮೈಯಗೆ ಮದಿರಗೆ ಮಾನಗೆ ಗಣಪಗೆ ಮೈಸಾಗೆ ಬಂಡ ಕಡೆ ಇತ್ತಲ್ಲ ಇಂದಂತೆ ಬುಡ್ಚಾಂಗನ ಪಾತೇರ್ನೆ ಆಲಿಡು ಅನ್ನಂದು ಬುಡ್ಚಾಂಗನ ಪಾತೇರಿ ಅಲ್ಲಿ ಇತ್ತೆ ಈ ನಿನ್ನ
ಇನ್ನ ಕೆಲಸ ಮಲ್ಪೆರ ಒಂಜಿ ಕಡೆ ಪುಡಿಚಲು ಭೂ ಪೂಜನ ಕರಿಪರೆ ಭೂ ಕೊಯ್ಯರ ನಡು ಪುಡಿಚಲು ಪುಡಿಚಲು. ಮಾತ್ರತ್ತು ಎನನ ನಿಂದ ಮಲ್ತಲ್ ಮಂತಲ್ ಎಂಕೆ ಕುಚ್ಚರದ ಪಾತೆರ ಪಂಡಲ್ ಬಂಡಲ್ ಅತ್ತ ಅಲೆಗೆ ಸರಿಯಾದ ಚಿತ್ರ ಪಡಿ ಕೊರೋಡು ಅಲೆಗೆ ಸರಿಯಾದ ನಂಚಿನ ಶಾಸ್ತ್ರ ಮಲ್ಪೋಡು ಈದಾಲ ಮಂಡ್ಯಾಚ ಮಲ್ಪೊಚ್ಚಿ ಇನ್ನ ಕರ್ತವ್ಯ ನೀವು ಮಲ್ತೊಂದಿಪ್ಪಲ ಅಲೆಗೆ ದಾರ ಮಲ್ಪೊಡು ಯಾರು ಯಾತರ ಮಲ್ಪೆ ಸರಿ ಪಾರ್ವತಿಗೆ ಆನಿ ಕೊರ್ನಂಚಿನ ಪಾತೆರಯಾನು ಎನ್ನ ಲೀಲಾ ನಾಟಕನು ತೂವೊಂದಿಪ್ಪುಲಾನು ಬಹುಶಃ ಐಕೊಂಜಿ ವೇದಿಕೆ ನಿರ್ಮಾಣ ಆಂಡು ಎಳುವೆರು ಸಿರಿಕಲ್ನಾಗಿಟ್ಟು ಕಡೆ ತಾನ ಮೈಸಾಗಿಯ ಪನ್ಪುನಾಲು ಎಂಕ ಕುಚ್ಚರದ ಪಾತೆರಿಯಾಲು ಅಕ್ಕಲ್ ನಾವು ಬಂಗಾರಿನ ಅರಮನೆ ತೊಡಿಪ್ಪನ ನನ್ನನ ಬಿತ್ತಳ್ಳಿ ತೋಳು ನಂಚಿನ ಕೆರೆಟಿಪ್ಪು ನಂಚಿತ್ತಿನ ತಾಮರದ ಪುರ್ಪ ತಳತ್ತ ಕೇಳಿಗೆ ಬರ್ಪಿಂಚಿತ್ತಿ ಬರ್ತುಡು ಆ ಪೊಳಿಯ ತಾಮರದ ಪುರ್ಪಡು ಯಾನು ಕೊಲ್ಲುದು ಈ ಮೈಸಗೆ ಸರಿಯಾದಂಚಿನ ಶಾಸ್ತಿ ಮಲ್ಪೊಡು ಅಂಚಾದ ಕೈಲಾಸ ಬುಡಿಯೇ ಭೂಮಂಡಲ ಎದುರು ಸಿರಿಕಿಲ್ಲದಾಗಿ ಜತ್ತನು ಯಾನು ಮೈಸಗ
ಬತ್ತ ಬತ್ತದ ನಮ್ಮ ಮುತ್ತ ತಾಮರೆ ದಕ್ಕಿದು ಕಡೆ ಬತ್ತ ತುಲೆಗೆ ತುಲೆಗೆ ಏತ್ ಸಂಪುಲ್ಲ ನೀರು ನೀರಡು ಮುರ್ಕುದು ಲಕ್ಕದು ಮುರ್ಕುದು ಲಕ್ಕದು ನೀರಾಟ ಗೊಬ್ಬಗ ಒಂದ ಸಿರಿಕುಲು
ಬೋಡೆ ಬತ್ತನ ದಾನ ಮೈಸಾಗ ನನ್ನೆಲ್ಲ ಗೊಬ್ಬೆರುಂಡ ಅದು ಮೀರುಂಡ ಇನ್ನ ಗೊಬ್ಬನ ಅಂಗಲ ಪೋಂಡು ಬಿಪಿನ ಅಂಗಲ ಪೋಂಡು ಯಾವತ್ತ ನನಯಾವ್ ಎಂಕ್ಯಾವ್ ನಿಕ್ಲೆ ಮಾಡ್ತಿದ್ದ ಗೊಬ್ಬಲಿ ನಾನು ಬರ ಎಪ್ಪ ನಿಕ್ಲೊಟ್ಟಿಗೆ ಏನರ್ಥ ಒಂದಪ್ಪ ಅಂದಂದು ಚಂಡಿ ಅಂದಯ್ಯ ಅಕ್ಕ ಅಡತೋಲೆಗೆ ಅಲ್ಪೊಂಜಿ ಪುರ್ಪ ತಾಮರದ ಪುರ್ಪ ತಾಮರದ ಪುರ್ಪಲುಡು ಇಂಚಿ ದಿನ ಪುರ್ಪಲ ಉಂಡ ಏತು ಪೊರ್ಲು ಎಂಚಿನ ಬುರ್ಕಸ ಬೆನಿ ಎಂಚಾಂಡಲ ಪತ್ತದ ಕನ್ನಡಕ ಅವಳ ಕೆರೆತ ಬರಿಟೆ ಉಂಟಕ್ಕ ನಂದು ಉಣ್ಸಲಿ ನಿಖಿಲಿ ತೀರ್ಲೆ ಪೋಡ್ಚಿ ನಿಖಿಲಿ ಮಲ್ಲಾಲಿ ಆನತ ಅಂಚಾದ ವಿಶೇಷವಾಯಿನ ಪುರ್ಪ ಐನ ಜಾಗ್ರತೆ ಕೊಯ್ದು ಕನ್ನೋಡು ಯಾನೇ ಕೋಪೆ ಆನಂದ ಸರಿ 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 ಒಂಜನ ಸಿರಿಯಾಲ ಜಾನಗ ಬತ್ತಳು ತಾಮ
ತಾಮರೆ ಪೂ ಮುರ್ಕೊಂಡು ಇತ್ತಂಡು ಏನಲ್ಲ ಕೈಗೆ ತಿಕ್ಕಿಜಿ ತುಯ್ಯಾರ ಅಕೇರಿಗೆ ಯಾನು ಒಂಜಿ ಪ್ರಯತ್ನ ಬತ್ತೆ ಉಪ್ಪುತ್ತಲೆ ಕಮ್ಮೆ ತುಲೆ ಕಮ್ಮೆ ತುಲೆ ಭಾರಿ ಪೊರ್ಲುಂಡು ಭಾರಿ ಪೊರ್ಲುಂಡು ಏ ಪುಣ್ಯವಂತರಿ ಮೈಸಗ ಚಾದ ದಿಕ್ಕ ದಿಕ್ಕಿನ ಪುರ್ಪನು ಈ ತರಕ ಮುಡಿತೋಳು ಅವಂದ ಅಯ್ಯ ಅಕ್ಕ ನಮ್ಮ 7 ಜನ ಉಳ್ಳ ನಾನು ಒಡ್ಚೆ ಮುಡಿತೀನಿ ನಂದ ನಿಕ್ಲೆಗೆ ಬೇಜಾರ ಉಂಡಯ್ಯ ಒಂಜಿ ಬೇಲೆ ಮನ್ಪೆ ಒಂಜೊಂಜೇ ಎಸನ್ ಮಲ್ಲಕ್ಕಾಗ ಎಲ್ಲಿ ಅಕ್ಕಾಗ ಕಿನ್ನಕ್ಕಾಗ ಅಕ್ಕಾಗ ಮಕ್ಳಿಗೆ ಪೂರ ಕೊರ್ಕ ಅಂದು ಇಜ್ಜಿತ ಅಂಗಡಿ ದಾನಕ್ಕ ಅಂಚ ಮಲ್ತನ ಉಪ್ಪದ ಪೊರ್ಲು ಬೋಕುಂಡು ಈ ಮುಡ್ಕೊಂಡ ನಿಕುಲ್ ಮಾತೆರ್ಲ ಮುಡ್ಕೊಂಡ ಕನೆ ಅಂದ ಬೊಕ್ಕ ತೂಲಗೆ ಹೊರ್ತು ಕಂತಂದು ಬತ್ತನೆ ಅಂದ ಅಂದ ಅಂದು ನಮ್ಮ ಆಸಿರಿ ಗೂಡುಗು ಪೋಯಿ ಅಂದು ಅವರು ನಿಕ್ಕು ಐತ ಮಲ್ತದು ಈ ಪುರ್ಪೊಲು ನಿನ್ನ ತಲೆಕ್ ಎಂಕ್ಲೆ ದೀಪ ಅವಂದ ಆವಕ್ಕ ನಿಖಲ್ನ ಉಡಲ್ದ ಹಂಗನ ಪಂಡರ್ ಅಂತ ನಾನು ಪೊರ್ತದಾಗ ಮಾಡ್ಪೋ ಐನಾತ್ ಬೇಕಾ ಗೂಡು ಸೇರ್ಗ ಹೋಯ್ ಹೋಯ್ ಅಕ್ಕ ದಯ್ಯ ಪೂನು ನಿಖಲ ಕೈಟ್ ಕೊರಿಯ ಒತ್ತಿ ಒತ್ತಿ ಬತ್ತಾರೆ ಏನನ್ನ ಮೀಕ ಕೈಕ ಮೀಪಾಯರು ಹೊರಲದ ದುತ್ತಾಯ್ತ ಪುರ ತುತ್ತಾಯರು ನಿಖಲ ನನ್ನೈತ ಪುರ್ಕೊಣತ್ತ ಅಂತ ತರಕ್ಕೆ ದಿಲ್ಲಿ ಭಾರಿ ಪೊರ್ಲುಂಡು ಏತು ಭಂಗ ಬತ್ತರುದಿಲ್ಲ ಒಂಜಿ ಪುರ್ಪೊನು ಆದಿ ಜನ ಒಟ್ಟು ಸೇರಿ ಎಲ್ಲ ತರಕ್ಕೆ ಏರ್ಪಾಯರು ನೆಟ್ಟು ದಾದ ಗೊತ್ತಾಪುಂಡು ಪಲ್ಲಿಯಲ್ಲೂ ಇನ್ನ ನಿಕ್ಲಿಗೆ ಈ ತಂಗಡ್ನ ಮಿತ್ತು ಏತು ಮೋಕೆ ಉಂಡು ಪಂಡದು ನೆಟ್ಟು ಗೊತ್ತಾಪುಂಡು ನಿಖಲ್ನ ಮೋಕೆಗೆ ಎನ್ನ ಒಂಜಿ ಸೊಲ್ಮೇಲು ಅಕ್ಕ ಈ ತರ ಪೂ ಮುಡ್ತೀನಿ ಎಕ್ಕ ಜಪ್ಪು ತಂದಾಪುಂಡಿಯ ಯಾನ ಮೂಲೆ ಜಪ್ಪೆ ನಿಖಲು ಮೈಸಗ ಓ ನಿನ್ನ ತರಟಿ ಪುರ್ಪನ ತೂನಗ ಬಹಳ ಖುಷಿ ಆಪುಂಡು ಬಾಲೆ ಅಂದ ಒಟ್ಟು ಕತ್ತಲ ಒಂದು ಬತ್ತಂಡು ಈ ನನ್ನ ಮೇಲು ಮಂಚೋಡ ನಿದ್ರೆಗೆ ಜಾರ್ಲ ನಮ್ಮ ಮಾತನ್ನಲ್ಲ ಶುಭರಾತ್ರಿದ ಹಾರೈಕೆ ಮಗ ಆವಡಕ್ಕ ಉಡಲಕ್ಕೆ ಸಂತೋಷ
ರಂಗಿದಿಂಗಿದೆ ಮಾಜಿರಾದಿನ ಬಾಣೋ ದೇವರೇ ನಿಜರಾಗ ಬೆಳೆದದ ಜೋಗರಾಯಿರಿ ಕಾಲರಾಯಿರಿ ಎಳುವೇರು ಸಿರಿಕಲ್ಲಾಗ್ಲಿಟ್ಟು ಮೈಸಗೆ ಕೆರೆಟ್ ಜತ್ತದು ಜಲಕ ಶುದ್ಧ ಅದು ತಾವರದ ಬೊಳಿಯ ತಾವರದ ಪುರ್ಪ ಪತ್ತಿರ ತುಂಬು ಪೋನಾಗ ಐಕ್ಯ ಆದಿತ್ನ ಯಾನು ಅಲ್ಲ ಸಿರಿಮುಳ್ಟು ಸೇರೊಂದು ಆಲಿಪುರ ಏಳದ ಗುಂಡಡು ಬತ್ತು ಸೇರೊಂಡೆ ಇತ್ತೆ ನಿಜ ರೂಪ ಆತ ಯಾನು ಆಣ ಯಾನು ಬತ್ತನ ವಿಷಯ ಅಲೆಗೆ ತಿರಿಯೋಡು ನಾಂಡ ನಿದ್ರಡಿತ್ತು ಲಕ್ಕೊಚ್ಚ ಮೈಸಗೆ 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 ಅಯ್ಯೋ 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 ದೇವರೇ ಅಯ್ಯೋ ದೇವರೇ ಎನ್ನ ಅದಕ್ಕೆ ನಾನು ಒರ್ತಿಯ ಜೆತ್ತಿತ್ತಿರಲು ಏನನ್ನು ಕುರ್ತದ ಲಕ್ಕಾಯಿ ಲಕ್ಕಾಣತ್ತ ಲಕ್ಕಾಯಿ ನಡೆಯ ದೇವರೇ ದೇವರೇ ಈಶ್ವರ ದೇವರೇ ಎನ್ನ ಅದಕ್ಕೆ ಈರುಳ್ಳರು ದೇವರೇ ತಪ್ಪಾಡು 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 ಎನ್ನ ಕಾರಿಗೆ ಅಡ್ಡ ಬಂದಿಲ್ಲ ಬೆರಳ ಮಾನಿದ ಮದುವೆ ಇದು ನನ್ನಿಲ ತೆರೆಯುವುದೇ ಅಂದ ದೇವರೇ ಬೆರಳ ಮಾನಿದ ಮದುವೆ ಇದು ನನ್ನಿಲ ತೆರೆಯುವುದೇ ಈ ಬಾಲೆ ಸರಿಯೇರಿ ಕಾರ್ಮಿಕದ ಬಲೆಗೆ ಓ ದೇವರೇ ಸರಿಯೇರಿ ಕಾರ್ಮಿಕದ ಬಲೆಗೆ ಓ ದೇವರೇ ಏನನ್ನು ಮಾಪು ಮನ್ಪುಲೆ ದೇವರೇ ಏನನ್ನು ಮಾಪು ಮನ್ಪುಲೆ ಈರನ್ನ ಬೇರೆನ ಮಾನಿಗೆ ಬೊಡ್ಚಾಂದಿನ ಪಾತರ ಪಂದು ಆಯ್ನ ಉಡಲ್ಲು ಬೇನ ಮಂತೆ ಆಯ್ನ ಉಡಲ್ಲು ಬೇನ ಮಂತಿನಕ್ಕ ಎಂಕ ಚಡಿಟ್ ಆಕೆರೆ ಬತ್ತಾರ ದೇವರೇ ಆಕೆರೆ ಬತ್ತಾರ ಯಾನ ಮಂತಿರ ತಪ್ಪುನು ಮನ್ನಿಪಾಲೆ ಏನನ್ನು ಕಾಪಾಡ್ಲೆ ಏನನ್ನು ಕಾಪುಲೆ ದೇವರೇ ಓಡಿಯನೈ ಓಡಿಯನೈ ಪೊಡೆಡ ಪೊಡೆಡ ಮೈಸಗ ಸಿರಿಯೇ ಪೊಡೆಡ ಪೊಡೆಡ ಮೈಸಗ ಸಿರಿಯೇ ಕಾದ ದೇವರೇ ಕಾದ ಮಲ್ಲಿಗೆ ತುಂಬು ಬಾಳು ಸರಿಯೇ ಯಾ ಕಾದ ಮಲ್ಲಿಗೆ
ಪೋಡಿಯಡ ಲಕ್ಕಿ ಲಕ್ಕಿ ಎನ್ನ ಬೆರಣ ಮಾಡಿಡ ಇಜ್ಜಾದ್ರ ಕುಚ್ಚರದ ಪಾತ್ರ ಪಂಡದು ಎಂಕಿ ನೆರಿಯಾಗಿ ಅಂದು ದೇವರೇ ಅಂಚ ಈ ನೆರಿಯಾನ ಪಂಡದು ಕೋಪಡು ನಿಕ್ಕು ಶಿಕ್ಷೆ ಕೊರಿಯರ ಬತ್ತನ ಯಾನತ್ ನಿಕ್ಕು ಬತ್ತಿರತ್ತ ಹಾ ಯಾನಾಯ್ದಮ್ಮ ಸುಳ್ಳು ಪಂಪಿನಿ ಪಂಡು ಎನ್ನದು ಯಾನಾಯ್ತು ಇದ್ರ ಬಗ್ಗೆ ಪೊಚ್ಚಾಂದಿರ ಪುರ ಪಂಡೆ ಉಡಲ್ಲಿ ಇತ್ತದು ಬೇರೆ ಇತ್ತದು ನಂಗಿತ್ತದು ಯಾನ ಪಂಡಿರತ್ತ ಅಪಗಣ ಉಡರಡಿ ಎನ್ನ ಬಗ್ಗೆ ನಿಕ್ಕೆ ಭಕ್ತಿ ಉಂಟು ಭಕ್ತಿ ಉಂಡು ನಾಳೆದ ಕೊಟ್ಟು ಅದನ್ನ ಅತ್ತಂದನ ಪಾತ್ರ ಬತ್ತು ಪೋಂಡು ಅತ್ತ ಅಂದಂದು ಈ ಕೋಪದ ಕೈക്ക് ಬುದ್ಧಿನ ಕೊರಿಯ ಯಾನ ಅಂಚಾದ ನೀನು ತೂವಡೋ ಪನ್ಪನ ಅಂಗಡಿ ಯಾರ ತಾವಳ ಪುರ್ಪನ ಹೊರಟು ಆಕೆರೆ ಟಿತ್ತನೆ ಅಂದೆ ಅಂಚ ಅಕುಲ ಆಜಿ ಜನ ಪ್ರಯತ್ನ ಬತ್ತಿರ್ನಾಡಲ ಪುರ್ಪನಕ್ಲಿ ಪತ್ತೆರೆ ಅವ್ವೇ ಯಾನು ದುಪ್ಪಿನಿ ಇಂಕದಾಲ ಬಂಗಾಯ್ಜಿ ಈ ಜಲಕಂದ ಕೆರೆಟ್ಟಿ ನಿನ್ನ ಕೈಗೆ ಪಾರ್ದು ಬತ್ತದ ಆ ಪುರ್ಪ ತಿಕ್ಕಿ ಜ ಅಂದು ಅಪಗಂದಣ ಯಾನೇ ನಿನ್ನ ಕೈಗೆ ತಿಕ್ಕಿನಿ ಓ ದೇವರೇ ಉಡಲ್ ದಿಂಗಿದು ಬತ್ತು ನಿಂಕಿ ದಾಯಿಗಿ ಈ ಕಾಡನ ಟಿಪ್ಪುನ ಕಾಡದ ಮಲ್ಲಿಗೆಗಳ ಕಂತಿನಾಲು ಅಂಚಿನ ಒಂಜಿ ಪುರ್ಲ ಕಂಟದ ಪುಣ್ಣು ಜಗತ್ತಿಗೆ ನಿನಾಡ್ದಲ್ಲ ಎನಡ್ದಿಲ್ಲ ಭವಿಷ್ಯಡ್ ಒಂಜಿ ಎಡ್ಡ ಬೇಲೆಗೆ ಆವರಂಡು ಅಂದಿ ಅಂಚಾದು ಯಾನು ಸತ್ಯವನ್ ಪುಂದಾಂಡ ನಿನ್ನ ರೂಪಾತಿಶಯ ಎಂಚಿನುಂಡ ಅವಕ್ಕೆ ನಿಜವಾದ ಈ ಪೊರ್ತು ಮರಲಾತ ಯಾನು ಅಚ್ಚಾದು ಈಲಯಲ್ಲ ಇನಪಕ್ಕಿದ ಲೆಕ್ಕ ಜೊತೆ ಆವುಡು ಈ ಸಿರಿಲೋಕ ಬುಡ್ದು ಮಿರಿಲೋಕ ಸೇರುಡು ಪನ್ಪುರೊಂಜಿ ಆಶೆ ಎನ್ನ ಮನಸ್ಸುಡುಂಡು ಜಗತ್ತಿಗೆ ನಮ್ಮ ಈರುವರ್ನ ಸಂಘ ಮಾಡುದ ಅವರ ಒಂಜಾತು ಎಡ್ಡಂತಿನ ಒಂಜಿ ವಿಷಯನು ಕೊರಿಯರೆಗುಲ್ಲ ನಮ ಅಂಚಾದ ಈ ಪಾತ್ರ ಪನೊಂದುಲ್ಲೆ ಎನ್ನ ಮೋಕೆದ ಪಾತ್ರಗಿ ಒತ್ತೊಂದು ಎನ್ನ ಜೊತೆ ಸಿರಿಲೋಕ ಬುಡ್ದು ಮಿರಿಲೋಕವು ಬರುವ ಮೈಸಗೆ ಎಂಚಿನ ಪಾತ್ರ ಪನಂದುಲ್ಲರು ದೇವರೇ ಈರಿ ಏನನ್ನು ಲೆತ್ತೊಂದುಲ್ಲಡು ನಮ್ಮ ಒಟ್ಟಿಗೆ ಉಪ್ಪುಗ ಮಿರಿಲೋಕಗು ಈ ಲೋಕ ಬಿಡ್ತು ಸಿರಿಲೋಕ ಬಿಡ್ತು ಮಿರಿಲೋಕಗೂ ಪೋಯಿ ಅಂದು ಪನೊಂದುಲ್ಲರು ಇಂದು ಈ ಮೈಸಗದ ಪಾಲಿಗೆ ಇಂದು ಒವ್ವೇ ಒಂಜಿ ಏತಿ ಎಡ್ಡೆಂತಿನ ದಿನಾಪಂದು ಅನ್ನ ಆಲೋಚನೆ ಮನ್ಪುನು ಈ ಲೋಕದ ಪೊಣ್ಣುಲು ಪೂರೆಲ್ಲ ಕಂಡನಿ ದೇವೆರ್ಲಕ ದೇವರೆಡ ಕಂಡನೆಡ ದೇವರೆನ್ ತೂಪಿನಾರು ಸತ್ಯ ಹಂಡೆ ಇನಿ ಎಲ್ಲ ಈ ಮೈಸಗದ ಬದುಕಿಗೆ ಅಂಚತ್ತು ದೇವರೇ ಬತ್ತದು ಕಂಡನೆ ಅದು ಬರ್ಪೇಂದು ಪನೊಂದುಲ್ಲರು ಯೋಗನಿಕ್ ಅತ್ತೆ ಈ ಯೋಗ ನೀ ಯಾನದಾಯಕ ಬುಡುವೆ ದೇವರೇ ಯಾನದಾಯಕ ಬುಡುವೆ ಪನ್ನೆಗೆ ಈ ಏನನ್ನು ಲೆತ್ತೊಂದು ಪೋಪಾರು ಪನ್ನಾಂಡ ನೊಟ್ಟಿಗೆ ಇದೇ ಪಕ್ಕಿಯಾದ ಇನ್ನು ಒಟ್ಟಿಗೆ ಉಪ್ಪೆರೆ ಯಾನು ತಯಾರಾದುಲ್ಲೇ ದೇವರೇ ಮೈಸಗೆ ಎಂಕ ನಿನ್ನ ಮನಸ್ಸುದ ಇಂಗಿತದಾನೆಯನ್ನು ಅರ್ಥ ಹೊಡಿತ್ತಂದು ಒಂಜಿ ಪೊಣ್ಣನ ಮನಸ್ಸು ತೆರಿದು ಈ ಮದಿಮೆ ಅಲ್ಪಲ ಸುರುಟು பொண்ணு ஆணுக்கு மாலை பாடு ஐடு பக்க ஆணு பொண்ணா பாடு ದಾಯಿಗೆ ಪಂಡ ಪೊಣ್ಣನ ಮನಸ್ಸದ ಒಪ್ಪಿಗೆ ಮುಖ್ಯ ಅಂಚಾದಿಪ್ಪನ ಈ ಒತ್ತನನ್ನ ಯಾನಿನ ಬಲಾತ್ಕಾರವಾದಿಯನ್ನ ಮಿರಿಲೋಕು ಬಲಾನ್ ಪನೆರಗಿಜ್ಜಿ ಎಳುವೇರು ಸಿರಿಕಲಂಟು ಕಡೆಯ ತಾಳಿ ನಿನ್ನಡದು ಜಗತ್ತಿಗೊಂದು ಎಡ್ಡೆ ಬೇಲೆ ಆಪನ ಚಿತ್ರ ಸಂದರ್ಭ ಉಂಡು ಯಾನು ಜಗತ್ತದ ದೇವೇರಿ ಅಪ್ಪಗ ನಮ್ಮ ರಡು ಜಂಟ ಮಿಲನೊಡ್ದ ಅವರ ಪುಟ್ಟುನ ಚಿತ್ರ ಬಾಲೆ ಲೋಕಗೂ ಬೊಲುಪುನ ಕೊರ್ಪುನ
ಅಂಚಿನ ಬಾಲೆ ಆವಡು ಅಂದೆ ಅಂಚಾದಿ ಪುನಗ ಹಾ. ಇದನ್ನು ಸೇರಡು ಅಂತ ಪನ್ಪುನ ಆಶೆ ಎನ್ನ ಮನಸ್ಸಡು ಹಾ. ಆಣ ಇನಿಯ ನಮ್ಮ ಮಿರಿಲೋಕವು ಪೋಪುನತ್ತು ಪಕ್ಕ ಇಂದ ಹಾ. ಇನಿ ಏಳದ ಗುಂಡಡು ನಮಲ್ಲ ಅಂದು ಏಳದ ಗುಂಡದ ಬಾಕಿಲ್ ನನ್ನ 7 ಪಗೆಲು 7 ರಾತ್ರಿ ದೆಪ್ಪೆರೆ ಬಲ್ಲಿ ಅಂದೆ ಏಳೆಗಳ ದೆಪ್ಪೆರ ಅವಕಾಶಲ ಇಜ್ಜಿ ಹಾ. ನಮ್ಮ ಇರುವೆರ್ಲ ಇನೆ ಮೋಕೆಡಿ ಇನ ಪಕ್ಕಿಲ್ ಲೆಕ್ಕ 3 ಸಂತೋಷ ಹೊಡಿಪ್ಪಡು ದಾರ ಬನ್ಪ ಆವಡು ದೇವರೇ ಆದಿರದಿರಿಗುಲು ಆಚಿರೊಡಾಯಿ ಸನಗಾಮ ಸಜನ ಕೋಟುಗಳು ಸನಗಾಮ ಸಜನ ಕೋಟುಗಳು ನೆನಿಪೆರೆ ಪೋಟು ಕಡೆ ತಂದಿನಿ ಇದಿ ನೆನಿಪೆರೆ ಪೋಟು ಕಡೆ ತಂದಿನಿ ಇದಿ ಎಲ್ಲಾನ ಅದೆ ಮಗುನು ಸಿರಿಕುಲು ಸಿರಿಕುಲೆ ಕಾದ ವಿಸ್ಮಯ ಏಳು ಇರ್ಲಿ ಏಳು ಪಗೆಲು ಕರೆದು ಪೋಂಡಲ ಮೈಸಗೆ ಅದೆತ ಬಾಕಿಲು ದೆಪ್ಪುಜಲು ನನ್ನ ನಮ್ಮ ಕಡೆ ಸೌನ ಸಮತ್ ಆಯ್ನಾತ ಅಲ್ಲೇನು ಬೇಗ ಲೆಪ್ಪುಗ ಅದೆತ ಬಾಕಿಲು ಕಟ್ಟದ ಲೆಪ್ಪುಗ ನಮ್ಮ ಹೋಯ್ Oh
ಬತ್ತೆನ ನಿಕ್ ಬೇರೆನು ಪೂನ್ ಪುನ ಯೋಗ ತಿಕ್ಕಡ್ ಅವಡಕ್ಕ ಎಡ್ಡಾವಡ್ ಬಾಲ ಎಡ್ಡಾಲ ಸುಗುಟಪ್ಪುಲ ಎಡ್ಡಾವಡ್ ಮೈಸೆಗೆ ಲಕ್ ಬಂಗಾರಿನ ಅರಮನೆ, ಬಂಗಾರಿನ ತಡ್ಯ, ಬಂಗಾರಿನ ಮುಟ್ಟು ದಾಂಟಿದ ದುಮ್ಮು ಬನ್ನಗ ಪೂತ ಕೊಪ್ಪಲ್ಲ, ಐಡ್ ದುಮ್ಮು ಬನ್ನಗ ಮುತ್ತಿನ ಕೆರೆ, ನನ್ನ ನೆತ್ತ ಋಣ ನಿಕ್ಕು ಮುಗೀಂಡು ಏಳುವೇರು ಸಿರಿಕಲ್ ನೈಟ್ ಆದಿ ಜನ ಮೂಲೆ ಒರಿವೇರು ಅಕಲ್ಲೊಟ್ಟಿಗೆ ಉಂತುನ ಯೋಗ ನಿಕ್ಕತ್ತು ನನ್ನ ಮೀಲೋಪಡು ಬಾಳುನ ಭಾಗ್ಯ ನಿಕ್ಕಿ ಲೋಕಬಾರಿ ಈಶ್ವರ ದೇವರನೊಟ್ಟಿಗೆ ಅರೆ ಬುಡೇರಿ ಆದು ಈ ಮೆರೆಯೊಂದು ಬರುಡು ಮಾತ್ರತ್ತೆ ನಮ್ಮ ಈರುವೇರ್ನ ದಾಂಪತ್ಯ ಸುಕೊಟ್ಟು ಹುಟ್ಟು ನಂಚಿನ ಬಾಲೆಗಿ ಬಾಲೆಡ್ದು ಲೋಕವು ಕಲ್ಯಾಣ ಅವರ ಉಂಡು ಇದನ್ನು ಮಿರಲಾಕೋದಕ್ಕೊಂದು ಭಾಗ್ಯ ಮದಿಮಾಯರಿ ಅತ್ತ ಇತ್ತರ ಅಡ್ಡಾರ್ಥ ಉಂಡು ಮದಿಮಾಯರೇ ಪಂಡ ಕುಂಜು ಕುಸಾಲಿಗೆ ಬಂದ್ಪುನಿ ಕಂಡ ನೆಡನೋ ಅತ್ತನಕ್ಕೆ ಇಷ್ಟ ಆಯ್ನ ವ್ಯಕ್ತಿ ಮದಿಮಾಯರ್ ಲೆಕ್ಕ ತೋಜು ವರನ್ನು ನನಂಜ ಅರ್ಥವೈತೆ ಮದಿಮಾಯರು ಪಂಡ ಮದಿಮೆ ಆದ ಬರ್ತಾರನ್ನು ಈ ವಾರತೋಡು ಪಂಡಿದ ಹೆಂಗ ಅರ್ಥ ಐಜಿ ಅತ್ತೆ ಮದಿಮಾಯರಿ ಎನ್ನ ನಿನ್ನ ಮದಿಮಾಯಿ ಎನ್ನ ಮದಿಮಾಯಿ ನಿಚ್ಚ ಮದಿಮಾಯಿ ಇರ್ನ ಈ ದೇಕಿ ಇನಿಕೋಡೆ ತೂತುನಾತ್ತಿ ಆನಿ ಸತ್ಯ ಬೊಳ್ಳೆ ಗುಡ್ಡದ ಕಾರ ಬರೀಟಿ ಏನು ಒಂಜೇ ಸಮನೆ ಇದನ್ನ ಧ್ಯಾನ ಮಲ್ತೊಂದು ಪುನಂಚಿನ ಸಂದರ್ಭ ಪರಮೇಶ್ವರನೇ ಅಲ್ಲ ಗಂಡನೇ ಅವಡು ಅಂದಿ ಆ ಪೊರ್ತುಗಾನಗ ನಾನಾವಿದೊಟ್ಟು ಬತ್ತದಿಯ ನಾನು ಪರೀಕ್ಷೆ ಮಲ್ತದಿ ಒಕ್ಕ ಕಡೆ ಕಾನಗ ಈ ರೂಪ ತೋಜೆ ನಿಜವರು ತೋಜಿ ಪಾಯಿನಿ ಈ ನಿಜವರು ತೋಜಾದಿ ಒಕ್ಕ
ಆ ಪ್ರಕೃತಿದ ನಡುಟೆ ನಮ ಪುರ್ಪದ ಮಾಲೆನು ಪಗತೊಂದು ಮದಿಮಾಯ ಅದು ಲೋಕದ ಕಣ್ಣಿಗೂ ತೋಜದು ಬತ್ತನಕಲ್ ಆನಿದ ದಿನ ಇರೇನು ಎಂಚಿನ ಐಸಿರದ ಮೋನೆಡು ತೂತೆನ ಅವೇ ಐಸಿರ ಇನಿ ತೋಜೊಂದುಂಡು ವಾ ಪುರ್ಲಪ್ಪ ವಾ ಪುರ್ಲು ಅವೆಂಚಿನ ಎಂಕ ಆಶ್ಚರ್ಯ ಆಯ್ನ ಒತ್ತಿ ಬರೀಟಿ ಒರ್ತಿ ಪೊರ್ಲ ಕಂಟಿದ ಜವಂದಿ ಪೊಣ್ಣು ಈ ಜವಂದಿ ಪೊಣ್ಣನು ಬೆರಿಯಲೆ ತೊಂದು ಬೈದಾರೆ ಅಂದೇ ಏರು ಮೂಲ ದಾಯಿಗ್ಲೆ ತೊಂದು ಬರ್ತಾರೆ ಯಾನಿ ಪುನಗ ಅಲೆಗೆ ಮುಲ್ಪ ಎಂಚಿನ ಬೇಲೆ ಏನಿಡ ದಾನ ಕಮ್ಮಿ ಆತಂದ ಐಕಾದಾಲಿಲ್ಲ ತೊಂದು ಬರ್ತಾರ ಪಂಡದೆ ಅನಕಿಯನು ಏರಿ ಬಲ್ಲಿ ಪನ್ವರ ಪ್ರಪಂಚುಡು ದಯಪಂಡ ಭೂಲೋಕದ ಪೊಣ್ಣು ಜನಕಲ್ಲ ಕತ್ತು ಈ ಭೂಲೋಕ ನೋಡ್ತಿ ಪೊಣ್ಣು ತನ್ನ ಕಂಡನೆಡ ಬುಕೋರ್ ಕಣ್ಣನೊಟ್ಟಿಗೆ ಬುಕೊಂಜಿ ಪೊಣ್ಣನ ತೂವೆರ ಬಯಕೆ ಅಲ್ಲ ಆಂಡ ಭೂಮಿನ ಆಳು ನಂಚಿನ ಅರಸುನಕಲು ಮಾತ್ರ ಬೆತ್ತೆ ಬೆತ್ತೆ ಮದುವೆ ಆಪಿರ್ ದಯಪಂಡ ರಾಜಾನುಭವಲ್ಲದ ಐಟು ಒಂಜಾತ ಅರ್ಥ ಉಂಡು ದಯಪಂಡ ಪಕ್ಕದ ರಾಜ್ಯದ ಪಗೆಗಟ್ಟರೆ ಬಲ್ಲಿನ ಅಲ್ತ ಪೊಣ್ಣನ ಮದುವೆ ಆಪುನಿ ಆ ಮೂಲಕ ಸಂಬಂಧ ಬೆಳೆಸವ ಮುಂಜಾಗ್ರತೆ ಪಂಡ ಒಂಜಿ ಸೌಹಾರ್ದವಾದ ವಾತಾವರಣ ಇಪ್ಪಡು ಬರ್ಪನ ಉದ್ದೇಶ ನಮ ಮಿತ್ತ ಮಿರಿಲೋಕೊಡುಲ್ಲ ಲೋಕದ ಜನ ಮಂದಿರ ಕತ್ತು ನಮ್ಮ ಜೀವನ ಅತ್ತೆ ಲೋಕಡುಂಡಿಗೆ ಪೊಣ್ಣು ಜೋಕಲಿಗೆ ಮದಿಮೆ ಆಯಿ ಬೊಕ್ಕಲ ಅವು ಕಂಡನ ಮಿತ್ತು ಸಂಶಯ ಪಡು ನಾವು ತನ್ನ ಪುಟ್ಟೋದಿಂಚಿ ಬತ್ತನ ಹಕ್ಕಾದಾನ ಬಂಡದು ಕೆಲವು ಪೊಂಜು ಕೆಲವು ಮಾತೆರ್ಲ ಕೆಲವೇರು ಬಂದ್ಪೇರಿ ಅಂಚೆ ಒಂಜಿ ಕತೆ ಉಂಟುಂಡಾಜಿ ಉಂಟುಂಡಾಜಿ ಅಂದ ಒಟ್ಟಿನ ಕತೆ ಉಂಡು ಅಂಚೇನಿ ಏಪಲ ಕಂಡನಿ ಬೇಲೆಗಿಂದ ಪಿದಾಯ್ಬೋದು ಬಂದಾಗ ಒಂಜಿ ದಿನ ಆಯನ ಮೇಯ್ತ ಬಿತ್ತು ಆಯನ ಪುಂಟುಡು ಒಂಜಿ ಕಪ್ಪುದ ಉದ್ದದ ಕುಜಲಿ ತಿಕ್ಕಣಿಗೆ ಓಲಾ ಜನ ಮಂದದ ನಡುಟು ಪೋದು ಬತ್ತನಂಚನ ಆಯಾಗಿ ಏರ್ನ ಕುಜಲ್ ರಾವೊಂದು ಬತ್ತದ ಆಯನ ಮೇಟು ಉಂತುದು ಅವೇನು ತೂದು ಈರಿನಿ ಏರ್ನೊಟ್ಟು ಬೋತಾರು ಉದ್ದ ಕುಜಲುಂಡು ಕಪ್ಪು ಕುಜಲು ಉಂಡು ನೆಡ್ತದ ಆ ಕುಜಲನ್ನು ತೋಜೆಯಲು ಅಲೆಗಿ ಸಾರಿ ಪನ್ನೆಂಡಲ ಅರ್ಥ ಪೂಜಿ ನನ್ನ ದಾರ ಬಲ್ಪುನು ಮನಿ ಪಂದೆ ಕೊಲ್ಲಿ ಕೊಡೊಂಜಿ ದಿನ ಅಂಚನೆ ಬನ್ನಗ ಒಂಜಿ ಬಂಧುದ ಕುಜಲಿತ್ತು ಅವೆಲ್ಲ ತೂದು ಇನೀರು ಎರಾ ಪ್ರಾಯದ ಪರಬು ನೊಟ್ಟುಡು ಬೋತಾರು ತಿರುಗೇರೆ ಬೋಯಾರು ದಾದ ಮಲ್ಪುನು ಬನ್ಲಿಗೆ ಒಲ ಗಾಳಿಡು ರಾವೊಂದು ಬತ್ತನ ಕುಜಲೊಂಜಿ ಮೇಯ್ತ ಮಿತ್ತು ಬತ್ತು ಕುಲ್ಲುಣು ಬಂಡದು ದಾದ ಮುಂಜಾಗ್ರತೆ ಮಲ್ಪರ ಆಪುಣ ಬನ್ಲಿ ಇಜ್ಜಿ ಮನೆ ಬಂದೆ ಕುಲ್ಲಿ ಅಂಚ ನಾನೊಂದು ದಿನ ಬಂದಾಗ ಉಂಟೋರ್ಮೆ ನಾಡಿಯಲ್ಲಿ ಓಲ್ಲ ದಾಲ ತಿಕ್ಕಜಿ ಕಪ್ಪು ಕೂಜಲ್ಲಜ್ಜಿ ಬೊಲ್ದು ಕೂಜಲ್ಲಜ್ಜಿ ಉದ್ದದವಲಜ್ಜಿ ಕುದ್ದದವಲಜ್ಜಿ ಆದ ಸುರು ಬತ್ತಿಯಲ್ಗೆ ಇನೀರು ಏರಾ ತರೆಟು ಕುಜ್ಜಲಿಜ್ಜನ್ನಲ್ಲೊಟ್ಟಿಗೆ ಪೋದು ಬೈ ಸಂಶಯ ಬಂಡಂಚ ಸಂಶಯ ಬಂಡ ಭೂತ ಸಂಶಯ ವಾಕಾಲೋಗ್ಲ ವಿಶ್ವಾಸಿದ್ಲಕ್ಕ ಉಪ ತೊಂದೆ ಪುಂಡು ಅಂಚ ಲೋಕದ ಏರೋ ಪಂಡು ನೈಕ ಬನ್ನಿ ಅಂದ ಲೋಕದ ಜನ ಮಂದಲಕಿ ಎತ್ತ ಜಗತ್ತದ ಜನಕಲಿಗೆ ಅಪ್ಪೆರ ಸ್ಥಾನೋಡು ಪುನಾಲಿ ಈ ಆರಿದ್ದ ಸಂಶಯ ಎನ್ನಿನಾಲತ್ತು ಈ ಒಂಜಿ ಪಾತೆರ ಪಂಡ ಒಂಜಿ ದಿನ ಮಿತ್ತ ಜಿಡ್ಡೆಡು ಕುಲ್ಲು ದಿಪ್ಪುನಗ ಇರ್ನ ಲೀಲಾ ನಾಟಕಲಿನ ತೂಳು ಪನ್ಪನ ಆಸೆ ಎಂಕುಂಡು ಭೂಮಿಡ ಜೀವರಾಶಿಲಿನ ಎಂಚ ಇರು ಉದಯ ಬೆಂದರಿ ನನ್ನ ಮಿತ್ತಗೆ ಈ ಜೀವರಾಶಿಲಿ ಎಂಚ ನಡಪೊಡು ಅಕ್ಲಾಗಿ ವಾರಿತ್ಯ ನಿರ್ದೇಶನ ಕೊರ್ಪರೀರಿ ಲೋಕವಾರಿ ಈಶ್ವರ ದೇವರಿ ರತ್ನ ಅಂದ್ ಬಂಡ ಅಪ್ಪಗ ಅಂಡ ಯಾನು ಮಲ್ಪನ ಲೀಲಾ ನಾಟಕಡು ಒಂಜಿ ಅಧ್ಯಾಯ
ಅಂದ ಈ ಅಂದುಲ ಒಂಜಿ ಅಧ್ಯಾಯನೆ ಓ ಇಂದ ಹಾ. ಪಾರ್ವತಿ ದಾನೆ ಮೂಲಪುರ ನಮ್ಮ ಗಣಕುಲಿಯರುಲ್ಲ ಅಕಲು ಪೂರ ನಂಗೆ ಜೋಕುಲಿಗೆ ಸಮಾನ ಹೌದು. ಅಂಚ ಬಂಡದ ಪೊರ್ತುಗನ ಅಕುಲ್ ಲಕ್ಕೊಂಡು ಅಕುಲ್ ಕಾರ್ಯ ಉಪೋಪಿರಿ ಕೆಲವು ಸರ್ತಿ ಯಾನು ಎನ್ನ ಕಾರ್ಯ ಲಕ್ಕದು ಪೋಡಾಪುನು ಹಾ. ಈ ವರ್ತಿಯೇ ಮಿತ್ತ ಚಿಟ್ಟಡು ಕುಲದ ಆಲೋಚನೆ ಮಲ್ತು ಕೊಲ್ಲುವ ಮೇರಿ ಏಪ ಬರ್ಪಿರಿ ಹೋಯ್ನ ಗಣಕುಲಿ ಏಪ ಬರ್ಪಿರಿ ಪನ್ಪುರೊಂಜಿ ಯೋಚನೆ ನಿಕ್ ಅತ್ತ ಉದ್ದ ಮಲ್ಪೊಡ ಬೇಕಲು ಉದ್ದ ಮಲ್ತು ಕೊಲು ಒಂದಿಪ್ಪ ಅಪಗಾದ ಪಾತೆರ ಒಂದ್ ಜನ ಬಡ್ಚ ಏನೇನ ಪುಣ ನಿಕ್ಕೊರ್ತಿ ತಂಗಡಿನಲ್ಲಿ ತೊಂಬೈದೆ ಎಂಕ್ ನಿಕ್ಕೊರ್ತಿ ತಂಗಡಿನಲ್ಲಿ ತೊಂಬೈದೆ ಪಂಪುನ ಎಲ್ಲ ವಾರೀತಿ ಪನುಂಡ ಬೊಕ್ಕರೇನ ಮನಸ್ಸಿಗೆ ಬೇನೆ ಪೂಜೆ ಬಂತ ನೈಕೀರ್ದ ಕಲ್ಪು ಎಂಕೊಂಜಿ ಬೊಡದಿನ ಕನ ಇದೆ ಎಂದು ಬಣ್ಣತ್ತಿ ನಿಕ್ಕೊಂಜಿ ತಂಗಡಿ ಒಂದು ಬೈದೆ ದಾಯ ಬಂಡ ಬಂಡ ದಯಗಿ ಅಲ್ಲ ಜೀವನಲ್ಲ ಹಾಳಾಯರ ಬಲ್ಲಿ ಬಕ ಸಾಮಾನ್ಯದ ಆಲತ್ತು ಹಾ. ಎಳುವೇರು ಸಿರಿನಾಕಲು ಸಿರಿಲೋಪಡಿತ್ತೇರಿ ಹಾ. ಆ ಎಳುವೇರು ಸಿರಿನಾಕಲೇಟು ಕಡೆ ತಾಳು ಮಾಲು ಎಲ್ಲಿ ಅಲ್ಲ ಎಲ್ಲಿ ಅಲ್ಲ ಮೈಸಗೆ ಎಂದು ಬಂಡದ ಇಂಚ ಮೈಸಾಕ ಮೈಸಾಗ ಎಲ್ಲ ಕಂಟದ ಪುದರ್ ಉದರ್ಲ ಬುರ್ಲ ಅಲ್ಲ ಬುರ್ಲಿ ಅದು ನಿನ್ನ ತತ್ತಿ ಅತ್ತಿ ಈರು ಪೊರ್ಲಿ ಇಜ್ಜ ಅಂದೆ ಅಲ್ಲಿಗೆ ಮರಳಿದಾರೆಲ್ಲ ತಂದು ಬರ್ಪಾರ ಇತ್ತೆ ಇದನ್ನ ದತ್ತ ಬದಿಟಿ ಯಾನಿತ್ತುಂಡಲ್ಲ ತಾರೇಟು ಬುಕ್ ಕೊಡ್ತಿತ್ತುಂಡಲ್ಲ ಬಲತ ಬದಿಟೋರಿ ಜಾಂಡಿ. ಅಂಚ ಎಡಕ್ಕೆ ಯಾನಾಂಡ ಬಲಕ್ಕೂ ಹಾಲು ಅಂಚ ಅಂದ್ರೆ ಆಲೋಚನೆ ಮಾಡ್ತಾರೆ ಅಂಚ ಆಲೋಚನೆ ಇರ್ನ ಆಲೋಚನೆಗೆ ಹತ್ತಿಂದ ಬಂತು ಆಲತ್ತಿ ಅನ್ನ What's
ಓ ಎನ್ನ ದೇವರೇ, ಪಾರ್ವತಿ ಈ ಲೋಕಕ್ಕೆ ವಿಷಗಂಟೆ ಬಂದಿದೆ. ಇನ್ನು ಪುದರು ಪುಗಾಟ ಪಡೆದಿಂದು ಕಂಟೆಲಡೆ ವಿಷಾನು ಜಿಂಜವನ್ನಾರೀರು ಅಂಚಾಂದು ಆ ಇಸ ಮನಸ್ಸಡಿಜ್ಜಿ ದಯಗೆ ಲೋಕಗೂ ಎಡ್ಡೆಪ್ಪು ಕೊರಡು ಬಂಜಿಡಿತ್ತಿನಂಚಿನ ಬ್ರಹ್ಮಾಂಡ ಒರೆಯೋಡು ಪನ್ಪುನಂಚಿನ ಉದ್ದೇಶಡು ಒಂಜಿ ಕಾಲೋಡು ಆ ಕೆಕ್ಕಿಲಿನ ಬತ್ತದು ಅವೇನು ಅಲ್ಪನೆ ಉಂಟಾದ ನಾಲಿಯ ಸಮುದ್ರ ಮತ್ತೊರಡು ಉರ್ಕರ್ದ ಬತ್ತನ ಹಾಲಾಹಲನು ಯಾನು ಪರ್ಜಿಂದ ಅಂಡ ಲೋಕನೆ ಪುತ್ ಹಾಳಾಪುಡು ಅತ್ತ ಅಂದೆ. ಅಪಗಾನ ಇನ್ನು ಸ್ವೀಕಾರ ಮಲ್ತೆ ಸ್ವೀಕಾರ ಮಲ್ತನವು ಕಂಡನೆಗೆ ಬಾಧಿಪೆರ ಬಲ್ಲಿ ಪಂಡದ ಗಂಟೆ ಬತ್ತವ ನಾಲಿ ಅಂದೆ. ಅತ್ತ ಅಂಚಾದಿ ಜಗತ್ತು ಒರಿಪೆರೆ ಯಾನು ತುಯೆ ಜಗತ್ತಿನ ಒರಿಪುರ ದೇವೇ ಒರಿಪೆರೆ ಈ ತುಯ್ಯ ಅಂದೆ. ಅಪಗಾನ ಈ ಬೇತತ್ತಿ ಯಾನು ಬೇತತ್ತಿ ಈರು ಮಲ್ತಿನ ಒವ್ವೇ ಬೇಲೆ ಆವಡಿ ಐಕಿ ರಡ್ಡು ಬನ್ಪುನಾಲಿ ಅನತ್ತು ಸತ್ಯ ಕೊರ್ಲ ಕಂಟದ ಪೊಣ್ಣ ನೋಡ್ತೇನೆ ಲೆತೊಂದು ಬೈದಾರೀರು ಮೈಸಾಗ ಕೊರ್ಲ ಕಂಟದ ಪುದರ್ ಅಂಚಾಂದ್ ಏನ್ ಕೊಟ್ಟಿ ಪಾಸಾಡಿ ಆದಿ ಆಲಿ ಈ ಬೊಳ್ಳಿ ಮಾಡೋಡು ಉತ್ತಲು ಬಂದ ಅಂಡ ಎನ್ನ ದಿನಲ ಕುಸಿಟೆ ಕರಿಪೂ ಬನ್ಪುನಂಚಿನ ಒಂಜಿ ನಂಬಿಕೆ ಎಂಕೊಂಡು ಉಂಡತ್ತ ಅಂಚಾದಿ ಒಜ್ಜೆ ಪಾತೆರೋಡು ಮುಗಿಪುವೆ ಸ್ವಾಮಿ ಏ ಪೊಲ ಪುರ್ಪ ಒಂಜಿ ತಿಗುರು ದಿಂಜಾದಿ ದುಂಬಿಲೆ ನಿಲೆಪ್ಪುಣಿಗೆ ಸತ್ಯ ಆ ದುಂಬಿಲು ಮಾತ ಬತ್ತದು ಪುರ್ಪದ ತಿಗೋನು ತಿನ್ಪಾಗೆ ಅಂಚೆ ಒಂಜಿ ದುಂಬಿ ಬತ್ತದು ತಿನ್ನಣ ಬಂದು ಬೊಕ್ಕೊಂಜಿ ದುಂಬಿ ಬರಂದೆ ಕುಲ್ಲುಣ ಪನ್ಲೆ ತಿಗ ತಿನ್ಪುನವು ಆಯ್ತಾ ಅಭ್ಯಾಸ ಸತ್ಯ. ಅಂಚಾದಿ ಆ ತಿಗ ಐಕ್ ಮಾಡೆ ಪುಚ್ ಅತ್ತೆ ಪೆತ್ತದ ಕೇಂದ್ರ ನಂಚಿನ ಪೇರನು ದುಂಬತ್ತ ಕಂಜಿನ ಬುಡ್ದು ಅವತ್ತಿಂದ ಆಯ್ ಬುಕ್ಕ ಗೊರಿದ್ದು ಜನಕುಲು ಪರ್ಪೇರು ದೇವರಿಗೆಲ್ಲ ಕೊರ್ಪೇರು ಅಂಚಾಂದಿ ಕಂಜಿದ ಮಡೆ ಪಂಡಿದು ಅವೇನು ಹಿಂಗಾರ ಮಲ್ಪೇರ ಬನ್ಲೆಗೆ ಉಚ್ಚಿಷ್ಟ ಅವ ಪರಮ ಪ್ರಸಾದ ಅಂಚ ವಮನಂಚ ಕಕ್ಕನವು ದುಂಬಿ ಇಂದು ದಕ್ಕನವು ಪಟ್ಟಿಗೆ ಕಕ್ಕನವು ಅವು ಪವಿತ್ರ ಅಂಚ ಪುನಃ ಪಾಕವಿಷ್ಟಾಸ ಮುತ್ಪನ್ನ ಪಂಡ ಕಕ್ಕೆ ತಿಂದು ದಕ್ಕನಂಚಿತ್ತನ ಬಿತ್ತಿಡು ಬುಳೆಯನಂಚಿತ್ತನ ಮರ ಐಟಿತ್ತನ ಆ ಕೊಡಿಯೊಂದು ಮರ್ದಿಗಾಪು ಅಂಚನೆ ಶಿವನ ಜಟಾಮಂಡಲ ಎನ್ನ ಜಟಾಮಂಡಲತನ ಗಂಗೆ ಅವು ಪುರ ಪವಿತ್ರ ಅಂದ ಲೋಕೋಡು ಅತ್ತೆ ಅಂಚ ಅದು ಪುನಗ ಈ ಪೊರ್ತುಡು ಹಿರೇ ಪಂಡರಿ ಕೊಂಚ ತಂಗಡಿಲಿ ತೊಂದ್ ಬೈದೆ ಸತ್ಯ ಆವು ಸ್ವಾಮಿ ಅಲ್ಲಿ ಎನ್ನ ತಂಗಡಿ ಬಾಮಿನು ಮಾತ್ರ ಎನ್ನ ಉಡಲಿಡು ಅಲ್ಲೇನು ತಂಗಡಿ ಬಂದು ಯಾನು ಗೊತ್ತೋನುವೆ ಅಂದು ಇರ್ನ ದತ್ತ ಬಲತಡು ಎಂಕಲ್ ಇರುವೇರ್ಲ ಇತ್ತೊಂದು ಇನೇ ಪಕ್ಕಿಲ್ಲಕ್ಕ ಇರೇನ ಸೇವೆ ಮಲ್ತೊಂದು ತಂಗಡಿ ಬಾರಿ ಸಂತೋಷ ಬಲ ಖುಷಿ ಬಲ ಅಪಗಾನ ನಿಗಲು ಒಟ್ಟು ತಗೆ ತಂಗಡ್ಲಕ ಒಟ್ಟಿಗೆ ಇತ್ತರ್ನಾಂಡ ಎಂಕಲ ಸಂತೋಷ ಲೋಕವಲ ಎಡ್ಡಾಪುಡು ಬಲೆ ಉಲ ಇತ್ತು
ನಕ್ಕದು ಯಾನೆ ಬತ್ತದ ಪಿದೈಕುಲನ ಪೊರ್ತುಡು ಓಲೆ ಮಾನೆಂಜು ಓಲೆ ಕೊರತು ಕೊರಿ ಮೂಜಿ ಒಕ್ಕಣ್ಣನ ಓಲೆನ ಗುಡುಪಾದೆ ದಾದ ವಿಷಯಕ್ಕೆ ಮೂಜಿ ಮಣಿ ಮುಖಮೂಲ ಮುಳುಬಯರು ಮೂಜಿ ಮಣಿ ಮುಖಮೂಲ ಮುಳುಬಯರು ಮಾವಟ್ಟಿ ಜೋಡಿಗೆ ಕೋಟಿದ ಜಲದಂಡ ಸಾಧಿಯರು ಮಾವಟ್ಟಿ ಜೋಡಿಗೆ ಕೋಟಿದ ಜಲದಂಡ ಸಾಧಿಯರು ಅದು ಕೂಡಿ ಮುಗಿ ಹೋಗಲು ಓಲೆ ಮಾರಿ ಬತ್ತದ ಓಲೆ ಕೊರಿ ಮೂಜಿ ಮಣಿಪುದ ಓಲಿನ ಬುಡುಪಾದು ಓದಿಯಾನೆ ವಿಷಯ ಈತಿ ರಕ್ಕಸರ ಬಿದೆ ಹೆಚ್ಚಾತುಂಡು ರಕ್ಕಸರ ಬಾಧೆ ಹೆಚ್ಚಾತುಂಡು ಅಕಲ ಬಿದ ಮುತ್ತಾದಿ ಅಂಕಲಿಗೆ ಕ್ಷೇಮ ಕೊರಡು ಪಂಡದು ದೇವತನಕಲು ಕಡಪುರು ಕೊರಿಂಚಿತ್ತಿ ಓಲೆ ಅಪಗಂದಾಂಡ ಅಕಲಿಗೆ ಧೈರ್ಯದ ಪಾತ್ರವನ್ನು ಹೊರಡಾಪುಣು ರಕ್ಕಸ ಬಿದೆನು ಮುತ್ತಾದಿ ಲೋಕವು ಕ್ಷೇಮ ಕೊರಡಾಪುಣು ಅಂಡ ಯಾನು ಬಿದರುಡುಂದಾಂಡ ಬೋಡಿತನ ವ್ಯವಸ್ಥೆ ಆಗುತ್ತ ಪಾರ್ವತಿ ಓಡೆ ಪಾಯಲ್ಲ ಅಪಗಂದಾಂಡ ಪಾರ್ವತಿ ಯಾನು ಬಾರಿ ಗಡಿಬಿಡಿಟ್ಟು ಇಲ್ಲ ತಾನೇ ಕಜ್ಜೋಡು ಹುಲ್ಲ ಎಂದರದಿ ಅಯ್ಯೋ ದೇವರೇ ಮೈಸಗನ ಪರಿಸ್ಥಿತಿ ಎಂಚ ಉಂಡು ಎಂಚ ಪಂಜಿನಾಲ ವಿಷಯ ಎಂಕ ಮೊನ್ನೆ ಬಂದಿದ್ದೇನೆ ಅಂದೆ ಏಕೆ ತಿಂಗಳು ಆಜಿನ ತಿಂಗಳು ಅಂದೆ ಈ ಕೊಟ್ಟುಡ ಅನಗ ಅಪ್ಪೆನ ಕೈತಲಿ ಮಗಲಿತ್ತದು ಅಪ್ಪೆ ಮಲ್ಪುನಂಚಿನ ಆರೈಕೆನು ಮಾತದೆತ್ತು ನೋಡ ಈ ಮಲ್ಪೋಡು ಇತ್ತೇನ ಅಪ್ಪೆನ ಸ್ಥಾನ ಉಡಿತದ ಅಲ್ಲೆಂದು ಒಮ್ಮನಿ ಈ ಇತ್ತು ನಡೆದ ಅವರ ಎಂಕದಾಲ ಮಂಡೆ ವೆಚ್ಚ ಜಾನಂಚ ಅಂಚಿ ಕಡೆಗೆ ತರೇನೇ ಪಾಡ್ದು ಅತ್ತ ಇತ್ತೆ ಈರು ಗಡಿ ಬಿಡಿದ ಜಾನ ಗಡಿ ಬಿಟ್ಟಿದ್ದಾನೆ ಬಂಡ ಓಲ ಮಾನಿ ಬತ್ತದ ಓಲೆ ಕೊರಿ ಮೂಜಿ ಮಣಿಪದ ಓಲಡೆತ್ತು ಓದನಾಗ ರಕ್ಕಸರ್ನ ಬಿದೆತ್ತ ಉಪದ್ರ ಹೆಚ್ಚಾತು ಅಜ್ಜಿ ರಕ್ಕಸ ಬಿದನು ಮುತ್ತಾದು ಲೋಕವು ಕ್ಷೇಮ ಕೊರಡು ಪಂಡದು ದೇವತೆನ ಕುಲು ಮುನಿನ ಕುಲು ಪೂರ ಎಂಕು ಓಲೆಕ್ ಬರದು ಕಡ ಪುರದು ನಿಂತೆ ಅಂಚಾದಿ ಆನ ಲಡೈದ ಕಾಲಕ್ಕೆ ಇದ್ದೆ ಬಿದಾಡ್ನಿ ಲಡೈದ ಕಾಲಕ್ಕೆ ಬೋದು ರಕ್ಕಸ ಬಿದೆ ಮುತ್ತಾದು ಲೋಕಕ್ಷೇಮ ಮಲ್ಪೋಡು ಅಪಗಾನ ಬಿದಾಡು ನಾನು ಒಂಜಾತ್ ತಯಾರಿ ಬಡ್ಚೆ ಈ ಪರಿಸ್ಥಿತಿ ಬಿದಾಡ್ನ ಇದಾನೆ Give me boy,
ಪನ್ಪನಂಚಿನ ಹಸ್ರಬಿದೇನು ಗೊತ್ತಾಯರೆಗು ಈ ಪೊರ್ತುಡು ಏರಿ ಪಿದಾರ್ದು ಅಂತ ಆನಂದ್ ಬತ್ತಿನಂಚಿನ ಓಲೆಗೆ ಮರ್ಯಾದೆ ಕೊಡ್ದು ಪೋಪನೂ ಸರಿ ಅಂಡ ಪೋಪನ ಪರಿಸ್ಥಿತಿ ಓ ಬಂದ ಆಲೋಚನೆ ಮಲ್ಪುಜರ ಅಲ್ಲಿ ತಂಗಡಿ ಮೈಸಗ ಆಜಿ ತಿಂಗೋಲು ಬಂಜಿನಾಲ್ ದಿಂಜಿದಿ ಬಂಜಿನಾಲ್ ಆಯ್ನಂಚಿನ ಅಲ್ಲ ಮನಸ್ಸುಡು ವಾ ಆಸೆ ವಾ ಕೋದಿ ವಾ ಬಯಕೆ ಉಂಡು ಬಣ್ಣದ ತೆರಿಯಾರ ಇರು ಪಣ್ಣು ಕೊಂಚ ಆಸೆ ಒಪ್ಪುಣಿಗೆ ತಾನು ಪೆಪ್ಪುನಂಚಿನ ಪೊರ್ತುಡು ತನ್ನ ಕಂಡನೆ ತನ್ನ ಕೈತಲ್ಡೆ ಇಪ್ಪೊಡು ಬಂಡಿದ್ದು ಮಾತಾ ಪಣ್ಣು ಜೋಕಲ್ಲ ಬಯಕುನವ್ವಿ ಸತ್ಯ ಹಂಚ ಅದು ಪುನಗ ಆ ಜೀವಲ್ಲ ತನ್ನ ಕಂಡನೆ ತನ್ನ ಕೈತಲಿ ತೆರಡ ತನ್ನ ಕೊಂಚ ಧೈರ್ಯ ಬಂಡಿದು ಆಲೋಚನೆ ಮತ್ತು ಪೊಲಾದಾನೆ ಪೊಣ್ಣಾದ ಆ ಪೊಣ್ಣನ ಮನಸ್ಸಿನ ಯಾನು ತೆರೆಯೊಂದೆ ಹಂಚಾದಿ ಇತ್ತೇನೆ ಇರು ಪಿದಾಡ್ದು ಉಂತಿ ಎರಡ ನನ್ನ ಅಡೆಗು ಪೋದು ಆ ಅಸ್ರಬಿದೆನು ಕೆರ್ದು ಪಿರಬರ್ರೆಗು ವಾ ಕಾಲನ ಏತು ಸಮಯವ ಪಾರ್ವತಿ ಐಕಿದಲ್ಲ ಮಂಡೇ ಚಲ ನಗತ್ತಿ ಬರುವೆಯ ಬರುವೆಯ ಹಾಗೆ ಪಿರಬದ್ದ ಕೈಲಾಸ ಸೇರ್ವೆ ಒಂಜಿ ವರ್ಷದ ಲಡೈನೆ ಆಜಿ ತಿಂಗೊಳ್ಳು ಮುಗಿಪೆ ಆಜಿ ತಿಂಗೊಳ್ಳ ಲಡೈನು ಮೂಜಿ ತಿಂಗೊಳ್ಳು ಮುಗಿಪೆ ಮೂಜಿ ತಿಂಗೊಲಾಪಿನ ಲಡೈ ಇತ್ತು ನಾನು ಐನು ಮೂಜಿ ಗಲಿಗೇಡು ಮುಗಿತದೆ ಆಯ್ನಾತ್ ಬೇಗ ಕೈಲಾಸ ಬರ್ಪೆ ಅಪ್ಪರ ಸ್ಥಾನಡಿತ್ತನ ಈ ಮೈಸಗಿಗೆ ಬೋಡುಬೋಡಿತ್ತನ ಚಿತ್ತನ ಸೇಜಪಾಲನ ಮಲ್ಪುಲ 7ನೇ ತಿಂಗಳು ಅವನ ಬಯಕೆ ಎಂಚಿನೊಂಡ ಅವೇನು ಈಡೇರಿಸವನ ಜವಾಬ್ದಾರ ನಿನ್ನ ನನ್ನ 7ನೇ ತಿಂಗಳು ಪತ್ರಗ ಅಲ್ಲಿಗೆ ಎಂಚೆಂಚಿನ ಬೋಡು ಅವೇನು ಪೂರ ಮನ್ಪೊಡಿ ಅಪಗಾಣ ಪಿದಾಟ್ನ ಪೊರ್ತುಡು ಇಂಕ ಅಪ್ಪನಂಚಿತನ ಕೆಲವು ವ್ಯವಸ್ಥೆ ವ್ಯವಸ್ಥೆ ಬಲಮನ ಪುರ ಅವಚ್ಚ ಎಂಚಿನ ಓಡಿರಿ ಮನಸ್ಸುಡು ನಿಜ ಸಮ್ಮತ ಕೇವಲ ನಾಲೈದ ಮಿತ್ತು ಪನ್ಪುನಂಚಿ ನನ್ನ ಪಾತೆರ ಮನ ಪೂರಕವಾದ ಈರು ಪಂಡಿನ ಪಾತೆರೆಗೂ ಒತ್ತೊಂದೆ ಆತ ಮಾತ್ರ ಪಿದಾಡೊಂದು ಪೋಪುನಂಚಿನ ಇರೆಗು ವ್ಯವಸ್ಥೆಯಲ್ಲಿಂದು ಪಂಡರಿ ಬಲಮನ ಅಂದಿ ಅಂಚಾದಿ ಮತ್ತ ಮೀಯೋರ್ಚ
ಅಲ್ಲ ಪಾತಾಳದ ನೀರಿನ ಅಡ್ಡಂದ ಗೆಲ್ಲಿಡು ಮಗತದ ಜಲಕ ಶುದ್ಧ ಅಪಯಾನ ಬೊಲ್ಲಿನ ಗಿಂಡಿನ ನೀರು ಬತ್ತುವೆ ತುಳಸಿ ಮಂಟಪದ ಬತ್ತದು ಮೂಡಾಯಿತು ಸೂರ್ಯ ಸೂಕೆ ಕರಿಪುವೆಯಾನ ಪಡ್ಡೆಯಿತು ಚಂದ್ರ ಜಪ ಮಲ್ಪುವೆ ನಡು ಸೂತ್ರವು ಬತ್ತದು ಸಾರದ ಕಲ್ಲು ಗಂಧದ ಬೆರಡು ಬತ್ತದು ಮುಂಗಾಯಿ ಊರ್ದು ಅಂಗಾಯಿ ಊರ್ದು ಮುಂಗಾಯಿಡು ಗಂಧನ ತರದು ಚಂದವು ಗಂಧ ಅಂಚನ ಭಕ್ತಿಡು ಭುಕ್ತಿ ಪಾಡ್ದು ಸರಿ ಯಾನು ಕೊಟ್ಟು ಮನೆಟ್ಟು ಕುಲ್ಲುವೆಯಾನು ಎಂಕ್ ಬಲಮನಗು ದಾದ ವ್ಯವಸ್ಥೆ ಅಲ್ಪ ಅದೇ ಬಂದ ಬಾರದ ಕೊಡೀರೆ ಕೊಡೀರೆ ಪಾಡ್ದು ಐಕ್ ಬೋಡಾಯನಂಚಿನ ಒಣಸು ತಿನಸಿ ಎಂಚಿನ ಉಂಡು ಅಂಚಿನ ಮುತ್ತುದ ಪರೆಲ್ಲ ಕತ್ತು ನಂಚಿನ ನುಪ್ಪು ಬಂಗಾರಿನ ನೆಯ್ಯಿ ಮುಂಚಿ ಕೂಟದ ಮುನ್ನೂದು ಬಗೆ ಅಲೆ ಕೂಟದ ಆಜಿನೂದು ಬಗೆ ತಾರೈ ಕೂಟದ ಸಾರ ಬಗೆ ಅಂಬಡೆದವ ಕಂಡೆದವ ಕುಕ್ಕುದವ ನಾರಂಗ ಇದಾವ ವಾ ಉಪ್ಪಡು ಬೋಡಿರೆ ಅವು ಮಾತ ಉಂಡು ತಯಾರ ಓಡಿತ್ತಿನ ಬಲಮನದ ವ್ಯವಸ್ಥೆ ಮಲ್ತೈ ಅಲ ಉಲೈ ಕಲಂಬಿಡಿ ಎನ್ನ ದುತ್ತಾಯ್ತ ಉಂಡು ಕಿಂಕಿನ ಬಿರಲ್ಡಿ ಮುತ್ತಿನ ಆ ಕೀಲಿ ಕೈಟಿ ಅವಿನ ದೆಪ್ಪುಲ ಪಟ್ಟೆ ಸೀರೆ ಕನಲ ಅಂಚನೆ ಪೆರಣ ಬೀಸತ್ತಿ ತಲೆಕ್ಕೆ ತಲೆತ್ರ ಊರ ಕನತದ ಎಂಕೈತ ಸಿಂಗಾರ ಮಲ್ಪುಲ ಸರಿ ಸ್ವಾಮಿ ಬಾಯಿದ ಕಪ್ಪರ ಕಳೆಯರ ಬೊಡಾದಿ ಗಿಂಡೆಡ ಬೇರೆ ಕನಲ ಮಾತ್ರ ಅತ್ತಿ ಬಚ್ಚಿರ ಬಜ್ಜಿ ಕರ್ಪೂರ ವೀಳ್ಯ ಏನು ಪೂರ ಕನತ್ತು ಕೊರಲ ಸರಿ ಓಡಿತುನ ಸಿರಿ ಸಿಂಗಾರ ಆ ಒಂದು ಸೊಲಮನ ಬಲಮನ ಮಲ್ತೊಂದು ಒಡೆಯ ಕಾಲಕ್ಕೆ ಅನ್ಬೋದು ಬಂಜಿನ ಬಯಕೆ ಬೆಳೆದು ಮಂದೆ ದೇಶ ಮಂದೆ ಸೇರಿ ದೇಶ ಪಾಡಿರೆ ಪೊರ್ಲು ಮನಸ್ಸಿದಿಲ್ಲ ಕರಿದು ಪೋನಗ ದಿನ ಪನ್ಪುನ ಒಂದು ಕ್ಷಣತಲಕ್ಕ ಕರಿದು ಬೋಣುದುಲಿ ಮೊರಡಿ ಆದಿ ತಿಂಗಳು ನಾವು ಕರಿದು 7ನೇ ತಿಂಗಳು ಕಾರಿದಿಯಲು ಮೈಸಗ ದಿಂಜಿ ಬಂಜಿನಾಲು ಈ ಪೊರ್ತುಗು ಅಲ್ಲ ನಾಲೈದ ಕೊದಿಯ ಮೇಯ್ತ ಕೊದಿಯ ಎಂಚಿನ ಮನಸ್ಸು ಆಸೆ ಉಂಡ ಅವು ಮಾತದೆ ಪೆರೆಗಾದು ಅರೆಗೊಂಜಿ ಬಯಕೆ ತಮ್ಮನ ಪಾಡ್ನಂಚಿನ ವ್ಯವಸ್ಥೆ ಮಲ್ಪೊಡಾಂಡು ಯಾನೇ ಇತ್ತಿನಾದ ಅವರ ಎನ್ನ ಮುತ್ತಾಳಿ ಕೆಡೆ ಆ ವ್ಯವಸ್ಥೆಯನ್ನು ಮಾತ ಮಲ್ತೆ ಅಲೆಗೆ ಬೋಡಾಯಿನಂಚಿನ ಮಲ್ಲಿಗೆದ ಪುಟ್ಪ ಕಮ್ಮೆನದ ಪುಟ್ಪನು ಅಲ್ಲ ಸಿರಿಮುಡಿಕು ಬುಡ್ಪಾದಿ ಅಲ್ಲಿಗೆ ಬೋಡಾಯಿನಂಚಿನ ತಿಂಡಿ ತನಸನ ಮಾತ ಮಲ್ಪಾದಿ ಜನ ಮಂದೆನು ಕೊಡ್ಪಾದಿ ಅಲೆಗೆ ತಮ್ಮನ ಬಲ್ಮನದ ಬಲಸಾಯೆ ಒಂಜಿ ರೀತಿ ಸಮಾಧಾನ ಸರಿ ದಿನ ಕರಿಂಡು ದಿನ ಪೋದು ವರ್ಮನೆ ತಿಂಗಳು ಬರ್ತಂಡಿ ಸಂದಿರಾನಗ ವರ್ಮ ತಿಂಗಳು ಸಂದಿರಾನಗ ವರ್ಮ ತಿಂಗಳು ದಿಂಜಿ ಬಣ್ಣಗ ಒಂಜಾವಿ ಬಾಳಿಗೆ ಜನ್ಮ ಕೊರಿಯಲು ದೇವಿ ಮೈ ಸಗೆಲ ಜನ್ಮ ಕೊರಿಯಲು ದೇವಿ ಮೈ ಸಗೆಲ ಸಂವಿಧಾನಗ ಪೂರ್ವ ತಿಂಗಳು ಸಿರಿಬಂಜಿಗೆ ವರ್ಮ ತಿಂಗಳು ಸಂತದಾನಗ ಒಂಜಿ ಎಡ್ಡ ಬೇಳ್ಯಗಳಿಗೂಡು ಆಣಬಾಲೆಗೂ ಜನ್ಮ ಕೊರಿಯಲು ಸಿರಿ ಮೋನೆದ ಬಾಲೆನು ತೂನಗ ಹುಣ್ಣಮೆದ ದಿನ ಚಂದ್ರೇಂಚ ಕಸಡು ಮೂಡ್ದು ಬರ್ಪೇನ ಅಂಚಿನ ಪೊರ್ಲ ಕಂಟುದ ತೆಲಿಕೆದ ಮೋನೆ ಆ ಬಾಲೆನು ತೂನಗ ಅಬ್ಬಬ್ಬ ಎನ್ನರ್ನ ತರೆಟು ಪುನಂಚಿನ ಚಂದ್ರನೇ ಪ್ರತಿ ಚಂದ್ರಾದಿ ಎಂಕಲ್ನ ಇಲ್ಲಡೆ ಮೂಡಿಯನ ಎಂದಿದೆ ಎಂಕೆ ಎನ್ನೊಂದುಂಟು ಸರಿ ಎಂಚಾಂಡದಾನೆ ಬಾಲೆ ಫಿದಿಯಲು ಆ ಬಾಲೆಗೆ ತೊಟ್ಟಿಲ ಶಾಸ್ತ್ರ ಮಲ್ಪೊಡತ್ತ ಮಾತಕಲೆತ್ತಿದಿ ತೊಟ್ಟಿಲ ಶಾಸ್ತ್ರ ಮಲ್ತಡು ಆ ಬಾಲೆಗೊಂಜಿ ಎಡ್ಡೆ ಪುದರದಿ ಒಡ್ಚ ಆ ಪುದರದಿ ಪುನ ಎಂಚ ಇಂದ ಆಲೋಚನೆ ಮಲ್ಪುನಗ ಸರಿ ಬಾಮಕುಮಾರೇ ಪಂಡಿದು ಆ ಪೊರ್ಲ ಕಂಠದ ಬಾಲೆಗೆ
ಪುದರದಿ ದಾಂಡು ಕೇವಲ ಬಾಮಕುಮಾರಿ ಅತ್ತಿ ಬಾಮಲ್ಲ ಬಾಮಕುಮಾರಿ ಪಂಡಿದು ಜನಮಾನಿ ಮಾತ್ರ ಬಾಲೆನಲ್ಲಿ ಎತ್ತೊಂದುಲ್ಲಿ ಬಂಗಾರದ ತೊಟ್ಟಿಲಿಡು ಬೊಳ್ಳಿದ ಸರಪಳಿಡು ಆ ಬಾಲೆಯನ್ನು ತುಂಬಿಕೊಂಡು ಆ ಬಾಲ್ಯದ ಆರೈಕೆ ಮತ್ತೊಂದು ಪೆತುಕ ಬದುಕಿ ನನ್ನ ಹೆಚ್ಚ ಪಂಪಿನವೇ ಚಿಂತನೆ ನಡೀತಾನೆ ಆಯನಿ ತೊಟ್ಟಿಲು ಸೇರಿದ 4 ದಿನ ಹಣ 14 ವರ್ಷದ ಒಣಪವಯ್ಯಾರನ ತೋಜ ಬಂದು ಆ ಬೆಳವಣಿಗೆಯನ್ನು ತೋಜ ಬಂದು ಇನಿ ಬುಳೆ ಒಂದು ಒಳ್ಳೆ ದಾದನ ಗುತ್ತುಜ್ಜಿ ತೊಟ್ಟಿಲಿಡು ತುಂಕೊಂದು ಇಪ್ಪುನ ಪೊರ್ತುಡು ದಾದನ ಗೊಪ್ಪುದ ಶಬ್ದ ಕೇಂಡಿ ಒಲ್ಪ ಓಳುಂದು ಯಾನ ಕಣ್ಣ ದೃಷ್ಟಿ ಪಾಡಿಯ ನಾನು ಎದುರುಗು ತೋಜಂದುಂಡು ಚೆಂಟಿಮಾರು ಕಂಡ ಅಲ್ಪವೇತೋ ಜೋಕುಲು ಬೊಬ್ಬೆ ಪಾಡೊಂದುಳ್ಳೇರಿ ಗೊಬ್ಬೊಂದುಳ್ಳೇರಿ ಬಾಮಕುಮಾರ ಬಲ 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 ಪಣದು ಲೆಪ್ಪುನ ಒಯ್ಪುದೆಲಕ ಬಂದುಂಡು ಆ ಪೊರ್ಲುದ ಗೊಬ್ಬು ನಂಕು ಗೊಬ್ಬು ಪಣ್ಣಗಣೆ ತೊಟ್ಟಿಲಿಡು ಜಿತ್ತದಾದ ಮಲ್ಪೆರಂಡು ಗೊಬ್ಬಡು ಗೊಬ್ಬಡು ಪೊಣ್ಪುಣ ಆಶಯ ಬಂದುಂಡು ಗೊಬ್ಬೆರೆ ಪೋಗಡ ತೊಟ್ಟಿಲಿಡ್ದು ದಬಕ್ಕಲಾಗಿದೆ ಲಾಗಿದ ಪೋಪೇನು ಕಾರ ದುಂಬು ದೀನಗ ನಿಂಪ ಒಂದು ಪುಣ ಅಪ್ಪೇನ ಅಮ್ಮಗೆ ಏಪಲ ಬೇನೆ ಬೇರೆ ಬಲ್ಲಿ ಆರೆಡು ವಿಷಯಗಳೇನು ಪಂಡದು 5 ಬುಕ್ ಅಡಿಗೆ ಪೋಡು ಅಂಚಾದು ಅಪ್ಪನ ಕೈತಡೆ ಪೋಪ ಎದುರುಡು ಅದೇ ಓರೋಡ್ದವರಾನಿ ತೊಟ್ಟಿಲು ತೊಗೊಂಡಿಟ್ಟೆ ದುಡ್ಕ
ಬೂರ್ ಲೆಕ್ಕ ಆಡಿ ಹಾ. ತೊಟ್ಟಿಲ್ ತಿರ್ತು ಬೂರ್ನ ತಿರ್ತುಬುರ್ನಿ ಅತ್ತೆ ಲಾಗಿನಿ ಲಾಗಿನಿ ಹಾ. ಹೆಂಚಲ ಲಾಗಿದ್ದು ಮೂಲೆ ಉಂಟು ನೆಟ್ಟ ಅಂಡ್ರಿ ಹಾ. ಕೆಲವು ದಕ್ಕಲ ಲಾಗಿ ನೆಟ್ಟು ಓಲೋಲು ಬುರುವೆ ಓಡಾಡ ಅಣ್ಣ ಯಾರು ಮೂಲೆ ದಾಯಲಾಗಿ ಹೇಗೆ ಈರುಳ್ಳರತ್ತ ಅಂಚ ಅಂಚಾದಿ ಏತಲಾಗಿಂದಲ್ಲ ಏನಂದು ಬಿಡ್ತು ಲಾಗಿರ ಆ ಪೂಜಿ ಅಂಚಾದಿ ಹಾ. ಲಾಗಿರ ಕಾರಣ ಉಂಟು ತಾನೆ. ಅಮ್ಮ ಅಮ್ಮ ಓಲ್ ಮುಳೆಗೆ ಹೆಂಚಿ ನಾವು ಎದುರುಡು ತೋಜೊಂದೊಂದು ಬಾಕಿ ಮಾರ ಕಂಡವು. ಕಂಡ ಅಂದು. ಆ ಬಾಕಿ ಮಾರ ಕಂಡಡೆ ಹಾ. ಅವೇತೋ ಜನ ಉಳ್ಳೇರಿ ಹಾ. ಅಂಚಿರ್ ದಿಂಚಿ ಇಂಚಿರ್ ದಂಚಿ ಪೋಂದುಳ್ಳೇರಿ ಜೋಕುಲು ಮಗವು ಬಹುಶ ಸುರುಟು ದಿಂಜ ಜನ ಇತ್ತೇರದಣ್ಣ ಆತ ಹಾ. ಬುಕ್ಕ ಬುಕ್ಕ ಗೊಬ್ಬುದು ಬಚ್ಚಿದು ಪೋಯರದಣ್ಣ ಅಂದು. ಕೆಲವು ದಕ್ಕಲು ಬೂರ್ತೇರಿ ಕೆಲವು ದಕ್ಕಲು ಲಕ್ಕದೇರಿ ಕೆಲವು ದಕ್ಕಲು ಜೈದೇರಿ ಕೆಲವು ದಕ್ಕಲು ಅಕ್ಕಲಕ್ಕಲ ವಿಷಯ ಪಾತೆರೊಂದು ಉಳ್ಳೇ ಗೊಂಬೊಂದು ತಿನ್ನಕಲ್ ನಾನು ಆಟ ಯಾವೆಂದು ಪೋಯಿಂತು ಜೋಡು ಅತ್ತ ಅಂಚನ್ನಾನ ಕೆಲವು ದಕ್ಕಲ ಗೊಪ್ಪು ನನ್ನಲ್ಲ ಮುಖ್ಯತೆ ಜಿಂದು ಗೊತ್ತಾ ಬಂದುಂಡು ಅಂದ ಅಕ್ಕಳೇನು ಈ ಸರ್ತಿ ಉಂತೋಡು ಅಕ್ಕಳು ಒಟ್ಟಿಗೆ ಗೊಪ್ಪೋಡು ಆಶೆ ಆತನು ಐಕೆ? ಅಮ್ಮ ಹಾ. ಏನನ್ನು ಕಡಪಡ್ದು ಹೆಂಚಿ ನಮ್ಗೆ ಶಾಲೊಂದು ಬರ್ತಾಳ? ಅಂದು. ಅಂಜಯ್ಯ ಒಪ್ಪೆ ಬೋಪೆ ಎಂದುದಿ ಹಾ. ಒಂಜಿ ಕಾರು ಎತ್ತಿದಿ ಅಂದು ಬುಟ್ಟಿ ಕಲ್ಲಿಡ್ದು ತಿರ್ತಿ ಜಪ್ಪೆರೆದು ಒಂದುಲ್ಲ ಗೊಬ್ಬರ ಆತು ಬೇರೆ ಹೆಚ್ಚಿನ ಗೊಬ್ಬರು ಚೆಂಡು ಬಾರಿ ಗೊಬ್ಬರ ಪ್ರಾಯಣ ನಿನ್ನವು ಅತ್ತ. ವರ್ಷ ಏತ ನಡಿ ಗೊತ್ತುಂಡ ವರ್ಷ ತಾನೆ 4 ವರ್ಷದ ಬಾಲೆ ಅತ್ತ ಬೊಕ್ಕ 4 ವರ್ಷ 4 ದಿನ ಲೆಕ್ಕ ಕರಿಜಮ್ಮ ಆಹಾ ಹಾ. ಅಲ್ಲ ಹಾ. ಅಲ್ಬತ್ತನಂಚಿನ ಜೋಕ್ಲೆಂದು ಒಲಲ್ಲ ಬೇರೆ ಆ ಜೋಕ್ಲು ಎಂಚಿನೆಯ ಪಾಗು. ಮಿತ್ತದ ಕಂಡೊಡ್ದು ಚಿತ್ತ ಅಲ್ಲೇ ಆಗಿ ತುಲೆ ಯೋಯ್ ಅತ್ತೆ ಹಾ. ಈ ಜೋಕುಲ್ನ ಹಣೆ ಬರ ಎಂಚಿನ ಅಂದದಿ ಹಾ. ಒಂಜಿ ವೇಳೆ ಅಂಚ ತಿರ್ತಲಾಗೆನಗ ಬೂರ್ದು ಸೊಂಟ ಪೊಲಿಂಡ ಕಾರು ತುಂಡಾಂಡ ವಾ ಜೋಕುಲು. ಒಮ್ಮೆ ಎಂಚ ತೂಪುನ ಆ ಜೋಕುಲ್ ನುಂಜ ಅವಸ್ಥೆನೆ ಅಯ್ಯೋ ದೇವರೇ ಅಲ್ಲ ಐಕ್. ಆ ಧೂಳುಡೋರೆ ಅಂತಂದುಲ್ಲ ಆ ಜೋಕು ತಿನ್ನೊಂದೇ ಬದುಕುವ ಹತ್ತ ಧೂಳು ತಿನ್ನ ಐಕ್ಕ ಎತ್ತಿನ ಆರೋಗ್ಯ ನಮ್ಮ ಎಡ್ಡೆಡ್ಡೆನ್ನೇನು ತಿಂದಿನೇಕೆ ಇಜ್ಜೆ ಅಯ್ಯೋ ದೇವರೇ ಆ ಧೂಳು ಕಂಡದ ಧೂಳುಡವಲ್ಲ ಅತ್ತ ಅಲ್ಲ ಆ ನಿಜಾದ ಮಣ್ಣದ ಜೋಕುಲು ಬಡ್ಬಿಡ ಹಾಕ್ಲೇನು ಹಾಕಲೇನಾ ಹಾ. ಮಣ್ಣುಡು ಪುಟ್ಟನ ಹಾಕಲಿ ಅಂದಂದು. ಅಯ್ಯೋ ದೇವರೇ ಹಾ. ಮಣ್ಣುಡು ಪುಟ್ಟನ ಹಾಕಲಂದು ಹಾ. ಅಂದ ಮಣ್ಣು ತಿನ್ನೋಡಿಂದ ಅಜ್ಜಿ ಬಲೆ ಮಣ್ಣುಡು ಗೊಬ್ಬು ಗೊಬ್ಬುನು ಕೆಲವು ದಕ್ಕಲ ಕೆಸರುಡು ಆ ಗೊಬ್ಬು ಕೆಸರದ ಗೊಬ್ಬು ಕೆಲವು ದಕ್ಕಲ ಮಣ್ಣದ ಗೊಬ್ಬು ಮಣ್ಣದ ಗೊಬ್ಬು. ಎಂಗ್ಲ ಚೆಂಡಿದ ಗೊಬ್ಬು ಎಂಚಿನ? ಚೆಂಡಿದ ಗೊಬ್ಬು ಇತ್ತೆ ಚೆಂಡಿದ ಗೊಬ್ಬು ಗೊಬ್ಬರಿ ಅಡಿದು ಬಂದು ಅಂದು. ಇಲ್ಲಡಿಜ್ಜ ಚೆಂಡು ಇಲ್ಲಡು. ಕುತ್ತಟ್ಟೊಡಿ ಈತು ಮಲ್ಲ ಚೆಂಡು ಉಂಟು ಅಂದು. ಅವೇನಿದೆ ಅಲ್ಲ ಮುಲ್ಪನೆ ಆ ಕೊಡಿ ಇಡುತ್ತದು ಈ ಕೊಡಿ ತಕ್ಕುಂಡು ಹಾ. ಅವು ಮಿತ್ತದ ಹೋದ ಇಂಚಿ ಬಂದಾಗ ಈ ಕೊಡಿ ಬರ್ತದೆ ಹಾ. ಮುಲ್ತೊಟ್ಟು ಇಂಚ ಮಿತ್ತು ದಕ್ಕುಂಡು ಹಾ. ಗೊಬ್ಬು ಹಾ. ಅಂಚ ಗೊಬ್ಬ ಒಂದೇ ಪುಲ ಹಾ. ದಾಯ ಗೊತ್ತುಂಡ ದಾಯೆ. ಎಂಕಲ ಒಟ್ಟಿಗೆ ದಾಯ ಗೊಬ್ಬರ ಬಲ್ಲಿ ಇಲ್ಲದ ಹೊರ್ಬಡಿ ಬೇಲೆ ಮಲ್ತದು ಹಾ. ನೀನನ್ನುತ್ತು ಒಂದೇ ಪೋಲಿ ಹಾ, ಹಾ, ಹಾ. ಇಟ್ಟಿಂಡ ಜಾಲು ಕಡತದು ಹಾ. ಅಲ್ಲ ಬೇಲಿ ಕಡತದ ಅಂಚಿ ಪೋಯ ಅಂಡ ಹಾ. ಈ ಓಡೆ ಪೋಯ ಓಲ್ಪ ಉಲ್ಲ ಹಾ. ಏಪ ಬರ್ಪ ಇಂದು ಕಿಕ್ಕಿರುದ್ದ ತೊಂದೆ ಪೊಡಾವೆ ಅಂದು. ಅಂದ ಮಗ ಹಾ. ಬುಡ್ಚಿ ಮಗ ಆ ಚಲ್ಲು ಜೋಕುಲವು ಅವು ಎಡ್ಡೆ ಅಂದ್ರೆ ನಿನ್ಲಕ್ಕ ಎಡ್ಡೆ ಜೋಕುಲತ್ತು. ನಿನ್ನ ಎಡ್ಡೆ ಗುಣದ ಹತ್ತು ಹಾ. ಪನ್ನಿ ಬನ್ನಿ ಕೇಳು ನಿನ್ನ ಜೋಕುಲು ಪುನಲ್ಪ ಹಾ. ಅಂದು ಪನ್ನಿ ಮೀನು ಕೋಲಿ- ನಾವು. ಕೋಲಿ ಜೋಕುಲು ಮತ್ತ ಅಂಚಾದು ಅಂಚಾದು ಹಾ. ಅಡಿಗೆ ಪೋಪುನು ಬಿಡ್ಸಿ ಇಲ್ಲಡೇ ಗೊಬ್ಬು ಅಮ್ಮ ಚಿರಗಿ
ಪಾತ್ರಕ್ಕೆ ನಗ ಆಚಿರಾವಂದುಂಡು ದಾಯಗೋ ಇನ್ನು ಬಾಲಿದ ಬಗ್ಗೆ ಇರು ಗೊತ್ತಿಜ್ಜನಾರತ್ತೆ ಏನು ಒಲ್ಪುಟ್ಟಿನಾಯೆ ಓಲು ಒಲ್ಪ ಬುಳೈನಾಯೆ ಏರ್ನ ಸಹಕಾರ ಎಂಕ್ ತೇರಿ ನಕಲ ಪಂಡೇರಿ ಎಂಚ ಅಪ್ಪನೆ ಸುರುತ್ತ ಗುರುಗೆ ಇಲ್ಲೇ ಸುರುತ್ತ ಗುರುಕುಳಗೆ ಅಂದು ಅಪ್ಪರ್ದು ಬೋಡಾಯಿನ ಚಿತ್ರ ಬಿಚ್ಚ ಕಲ್ತಿನಾಯನೆ ನಿಜವಾದ ಲೋಕಡು ಪ್ರೌಢಿಗೆ ಅವಂದು ಅತ್ತೆ ಇರಿ ಎಂಕ್ ಬೋಡು ಬೋಡಾಯಿ ನೀನು ಎಲ್ಲೆಡು ತೊಟ್ಟಿಲ್ಡು ತೂಕುನಗಲ ಪಂಡಿತ ಕೊರ್ನಾರು ಇರು ಶಕ್ತಿ ದೇವತೆ ಯುಕ್ತಿ ಮಾರ್ಗ ಹೆಂಚಿನ ಅಂದೆ ತಿರುಪವನಾರು ಈರು ಎತ್ತಿನಿರ್ದ ಬುಕ್ಕ ಈರ್ನ ತಲೊಟ್ಟು ಬದುಕನಯ್ಯಾನು ಅತ್ತ ಈರು ಕಟ್ಟಿನ ಪಾಡಿ ನಿಜವಾಯಿನ ತಲಪಾಡಿ ಈ ತಲಪಾಡಿ ಬದುಕನ ಎಂಕಿ ವಾ ಸಮಸ್ಯೆಲಾ ಬಂದು ಯಾನು ದುಂಬುದ ಕಲಕು ಜತ್ತೆನ್ನಾಡ ಆ ಗೊಬ್ಬುದ ಕಲೊಟ್ಟು ನಿಜವಾಯಿನ ಮಂಜಿ ತಲಪಾಡದೆ ಅಕ್ಕಲೇನು ಪೂರ ಒಟ್ಟು ಸೇರಾದು ಅಕ್ಕಲೇನು ಜಂದದು ಇರ್ನ ಮಗೆ ಅಂದಂದು ಪನ್ಪವೆ ಈ ತಲಪಾಡಿದ ಏನ ಅಂದೆ ಅವಿಡ್ದು ತುಂಬಾ ಆಲೋಚನೆ ಮಲ್ಪ ಮಗ ದಾನೆ ಈ ಅಪ್ಪನ ಕಾವಲದ ಕಟ್ಟೆಡಿ ಬುಳೈನಾಯ್ ಆ ಕಟ್ಟೆ ದಾಂಟದ ಈತನೆಟ ಬೋತನಾಯತ್ತು ಈ ಕಾವಲು ಕಟ್ಟೆಡೇ ಉಪ್ಪೋಡು ಅಂದೆ ಅಂಚಿ ಓಪನ್ ಒಡ್ಚಿ ಅಂಡ ಯಾನು ಕಾವಲದ ಕಟ್ಟೆಡು ಉಪ್ಪೊಡಂದು ಅಂಡ ಕಾವಲದ ಕಟ್ಟೆಡೆ ಇತ್ತಂದಾಂಡ ಲೋಕದ ಧರ್ಮದ ಕಟ್ಟೆನಿ ಏಪಮ್ಮ ರಕ್ಷಣೆ ಮಲ್ಪುನು ಬಾಲೆ ಕಲುಲ್ಲೇರತ್ತ ಆ ಜೋಕುಲು ಅಕಲು ಕಿನ್ನೆದಕಲು ಮಗ ಕಿನ್ಯಕಲು ಕಿನ್ನೆ ಜೋಕುಲು ಕಿನ್ಯದ ಕುಲತ್ ಅಸತ್ ಮಾತು ಶರೀರದ ಆಯ ಆಕಾರ ಎಂಚ ಉಂಟು ಇದೆಲ್ಲೆಲ್ಲ ಕಿನ್ನ ಕುಲಂದ ಅನ್ನಂದೆ ಕಿನ್ನ ಜೋಕುಲು ನಿನ್ನ ಎದುರುಗುಂದು ಬಂದ ಕಿನ್ಯದ ಜೋಕುಲ ಕಿನ್ನೆದ ಜೋಕುಲ ಕಿನ್ಯ ಜೋಕುಲ
ಮಾತ ಅಂಡ ದಾಯಗ ಬಂಡೆ ದಾಯಗೆ ಈ ತೆತ್ತರ ಉಳಿದ ನೆಂಚ ಮಗ ಈ ಒಂಜಿ ಅಪ್ಪೆನ ಬಾಲೆತ್ತಿ ಪಕ್ಕ ರಡ್ಡು ಅಪ್ಪೆ ಇರುವೆರಪ್ಪ ಇರುವೇರಿ ಇರುವೇರಿ ಅಪ್ಪ ಅಡ್ಲಿ ಮೂಕೆಡಿದಿ ನನ್ನ ತಾಂಕ್ರಿದಿ ತರ್ಕದ ಈತ ಮಲ್ಲೆ ಮಲ್ತನ ಕಲೆಂಕಿ ಅಂದೆ ಎನ್ನ ಮೂಕೆದ ಪಾಪದ ಬಾಲೆತ್ತ ಮಗೈ ಅಂದಮ್ಮ ಅಲ್ಲ ಆ ಜೋಕುಲು ಉಂಡತ್ತ ಎಡ್ಡೆ ಬುದ್ಧಿದ ಅತ್ತ ಮಗ ಅವ್ ಬಜಿ ಚಾಲಿ ಪೋಲಿಲು ಸುಂಕಜ್ಜಾಂದಿನ ಐಕಲು ಏ ಊರದ ಮಾರಿಲು ಐಕಲು ಜೋಕುಲಿಂದಲೇ ಪೆರವಲ್ಲಿ ಮಾರಿ ಅಲ್ಲ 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 ಸೂಲೆಗೆ ಅದು ಏನ ಅವ್ರಿ ಮಲ್ಲ ಪಾಲದ ಒಳಿನು ಪತೊಂದು ಮಡಲನು ಪತೊಂದು ಪಾಲೆಡೂರಿಯನ್ನು ಕುಲ್ಲೊಂದು ಒಯ್ತೊಂದು ಪೋಂದುಲ್ಲೆ ನಂದ ಪಾಪ ಬೇತ ಗತಿ ಜೈಕಲೆ ಅಂದ ಗೊಬ್ಬುದು ಮಂಚನೆಂಚಿನ ಆಮೇಟಿತ್ತ ನಂಚಿನ ಗುಂಡಿಗೆ ಕೊನ ನುಗ್ಗುದು ಬಾಡಿ ಗೊಬ್ಬುದು ಬಕ್ಕ ಮಲ್ಪು ನಿಂಚೇನೆ ಮಗ ಅಂಚಾದು ಈ ಅಕಲೊಟ್ಟು ಪೋಯ ಪಂದ ಅಂಡ ಎಲ್ಲ ಗುಂಡಿಗೆ ಬೂರೋಡು ನಿಕ್ಕಲ ಹಾಕುವೇರು ಮಗ ನೋಪೇರು ಮಗ ಒಂಜಿ ವೇಳೆ ಈ ಯಾರು ಬಿರ್ಸೆ ಚೆಂಡದ ಗೊಬ್ಬುದಿಂದುದು ಈ ಪೋಯಡ ದಾದ ಮಲ್ಪೇರು ಈ ಗೆಂದಿಯಡಲ ನೀನು ಪೊಕ್ಕಡೆ ಬಿಡ್ ಪೂಜೆ ರಕ್ಕಲು ನಿಕ್ಕ ಹಾಕುವೇರು ನಿಕ್ಕೊಂಜಿ ಸಲಾವದೊಂಜಿ ಗೊಬ್ಬು ಯಾನ್ ಕಲ್ಪ ಕೊಂಚ ಕೊತ್ತಳಿಗೆ ಉಂಡತ್ತ ಆ ಕೊತ್ತಳಿಗೆ ನೊಂಜಿ ಕತ್ತದ ಬತ್ತೊಂದು ಬರ್ಪೆ ಅವೇನು ಕೈಟಿಂಚ ಬತ್ತೋಡು ಅಲ್ಲ ಚೆಂಡು ಉಂಡತ್ತ ಕುತ್ತೆಟ್ಟದ ಆ ದೂರಡೆ ಅನುಂತುದು ಚೆಂಡು ಇಂಚ ದಕ್ಕುವೆ ಈ ಚೆಂಡಕ್ಕೆ ಇಂಚ ಹಾಕಿ ಹೇಳ ಈರೆಗೆ ನನ್ನ ಚೆಂಡು ಗೊಬ್ಬುನ ಮರಲೆ ಹತ್ತತ್ತು ನಿಕ್ಕು ನಿಕ್ಕು ಗೊಬ್ಬರಿಗೆ ಜೋಕುಲು ಗೊಬ್ಬು ನೀನು ಜೋಕುಲೇ ಗೊಬ್ಬುಡು ಮಲ್ಲಕ್ಕಲು ಗೊಬ್ಬು ನೀನು ಮಲ್ಲಕ್ಕಲೇ ಗೊಬ್ಬುಡು ಅಮ್ಮಾಜಿ ಬಾಲೆಗೆ ಗೊಬ್ಬರ ಕಲ್ಪನೆ ಇಟ್ಟು ದಾನ ತಪ್ಪು ಅಂತೂ ಯಾನು ಗೊಬ್ಬುದು ಗೆಂದಿ ಅನ್ನಾಡಕ್ಕಲೆರ್ದು ತೊಂದರೆ ಬಚ್ಚೋಡು ನಿಕ್ಕು ಬಾಲೆಯಲ್ಯಾಯೇ ಭವಿಷ್ಯ ಉಂಡು ಅಂಚಾದ ಬುಕ್ಕರಿಯನ ಒಟ್ಟಿಗೆ ಬದುಕಡೆ ಚೆಲ್ಲಾಟ ಗೊಬ್ಬುಣತ್ತೆ ಯೋಚನೆ ತಪ್ಪತ್ತೆ ಊರುಗ ಅರಸಾಂಡಲ ಅಪ್ಪೆಗೆ ಮಗಗೆ ಎತ್ತು ಪ್ರಾಯಾಣಲ ಬಾಲೆನೆ ಅಂಚಾದೇನೆ 4 ವರ್ಷದ 74 ವರ್ಷದ ಒಟ್ಟಾರಣ ಪಡೆದು ಭೂಮಂಡಲದ ಉಂತುನ ಪರ್ತೊಡು ಈರಗೆ ವಿಶ್ವಾಸ ಬತ್ತ ಜತೆ ನಮ್ಮ ಈ ಪ್ರಪಂಚದ ಎಂಚ ಗಿರಿಜಪ್ಪೆನ ಕೈ ತಳ್ಳಿ ಬದುಕಿನಾಯಿ ನಮ್ಮ ಸಮಾಜದ 4 ಜನ ನಾಲದ ತಿತ್ಯರ ಕಲ್ಪಡು ಕೆಲವು ಸರ್ತಿ ತಿತ್ಯರ ಪೂಜಿ ಗುದ್ದುದೇ ತಿದ್ದೋಡಾಪುಡು ಅತ್ತ ಗುದ್ದು ತಿದ್ದು ಕೊಂಚ ಅವಿನಾಭಾವ ಸಂಬಂಧ ಅಂಚಾದಿ ಅನು ಪೋಪೆ ಅಕಲು ಚಾಲಿಲು ಪೋಲಿಲು ಪಂಡರತ ಅಕಲೆ ಒಂಜಿ ನಿರ್ಜವಾಯಿನ ಒಂಜಿ ನಿರ್ದೇಶನ ಇಚ್ಚಿ ಮಗ ಒಂಜಿ ಪಾತ್ರ ಪಂಜಿ ದೊಟ್ಟು ಸೇರ್ದು ಕಂಜಿಲ ಆಪಿ ತಿನ್ಪುಣ್ಗೆ ಅಂದ ಅಡ ಒಂಜಿ ಅರವಲ್ಲಿ ಏಪಲ ಅರಬಲ್ಲಿ ಅಂಡ ಒಂಜುಂಡು ಕೆಲವು ಸರ್ತಿ ಸ್ಪರ್ಶ ಮಣ್ಣಿಂದುಂಡು ಗೆತ್ತೆ ಕರ್ಬೋಗತಾಗಂಡ ಬಂಗಾರ ಆಪುಣ್ಗೆ ಅಂಚಾದ ಈ ಸರ್ತಿ ಬಂಗಾರ ಮಲ್ಪೆರೆ ಆಪುನ ತೂಕನಮ್ಮ ಅಂತ ಬಂಗಾರ ಮಲ್ಪೆರೆ ಬಂಗಾರದ ಬಿಲೆ ಬಾಕಿದೆ ಕುಂಡಮ್ಮ ಅಂಚಾದೆ ಅಕಲಿನ ಬಂಗಾರಂದು ಮಲ್ಪೊಡು ಅಕಲಿನ ಬದುಕು ಕೊಂಚ ಶೃಂಗಾರ ಕೊರಡು ಅಂಚಾದ ಯೋಚನೆ ಮಲ್ಪರ್ಚಿ ತಿತ್ಯರ ಸಾಮರ್ಥ್ಯ ಇತ್ತನಕಲನ್ನ ತಿದ್ದುವೆ ತಿತ್ತಂದೆ ಬರ್ಚಂದನೆ ಮಲ್ಪೆರ ನಾಡ ಐನು ಗುದ್ದೋಡು ಸುರುಟ್ಟಿ ಎಲ್ಲೆಡೆ ದೆಪ್ಪೊಡು ಎಲ್ಲೆಡೆ ಏಪ ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗೀತೆ ಅಲ್ತ ಕೊಡಿಗೆ ಅಂಚಾದ ಕೊಡಿ ಕಿನ್ಕಗ ಅಂಚಾದ ಅಕಲೆರ್ದು ಎಂಚಿನಾಳ ತೊಂದರೆ ಆಪುನು ನಾಡ ಏತೆ ಜನಪ್ಪಡು ಯಾನು ಪೋಪೆ ಅಕಲೆಡ ಅಂಕದ ಕಲತ್ತು ಗೆಂದುದಾಂಡಲ ಏನ ಮಗನ ತಂಕ ಬಿಂಕನು ತೋಜಾದ ಬರ್ಪೆ ಏ ನನ್ನ ಕಾಡ ಪೂಡ್ಲಮ್ಮ ಮಗ ಪಂಡ್ರವಲ್ಲಿ ಚದಿದ ನುಡಿಗಳಿಗೆ ಸೋತೆಯೋ
ಮದರದೀರಿನೆ ಗೊಬ್ಬೂಲ ಕವಡವ ಅವಳು ಮದ ಪಡಲ ಮದಿಪೋ ನನ್ನ ಬಾತರ ಮದ ಪಡಲ ಮದಿಪೋ ಭಾಮಿತಿನಿ ದಿಲೆ ಫೂಲ ಮದ ಜಡಿತ ದೊಡೆ ಕಾನೆಗಲ ಸೋತಡ ಮಗ ಸಾರಿ ಸಾರಿ ಪನ್ನెండల ಯಾರು ಪಂಡಿನಂಚಿನ ಪಾತೆರ ನಿನ್ನ ಕಿಬಿಕ ಬೂರುಜಿ ಇನ್ನು ಎನ್ನ ಮನಸ್ಸು ಉಪ್ಪುನೇ ಆ ಬಾಕಿ ಮಾರ್ಕಂಡಾಡೆ ಮಾಕಿ ಮರಗಂಡಡು ಆ. ಗೊಬ್ಬೆರೆ ಪೋಡಿ ಓ ವಡೆ ಚಿಂಚಿನ ಮಲ್ಪನ ಮಗ ಆ. ಕಡಪುಟ್ರೆಗಾ ಒಂದಿನಂಚಿನ ಆ. ಸುನ್ನದ ಮನಸ್ಸಿಡು ನಿನ್ನನ್ನು ಕಡಪುಡು ಒಂದುಲ್ಲೆ ಬಾಲೆ ರಚನೆ ಮಲ್ಪೊಡ್ಚಿ ಹ, ಬಾಲೆ ಆ. ಆಯ್ನಾತು ಜಾಗೃತಿ ಪೋಡು ಕೋಪೆ ಅಲ್ಪ ಏರ್ಲ ಒಂಜಿ ಪಾತೆರಿ ಎರಡ ಎದುರು ಪಾತೆರೆ ಪೋರೆ ಬಲ್ಲಿ ಇಜ್ಜಿ ಜಿಜ್ಜಿ ಅಕ್ಕಲು ಬಿನಿ ದಾದಾಂಡಲ ಇನಿಯಾನು ದಿಂಜ ಪಾತ್ಯರುನ್ನೇ ಇಜ್ಜಿ ಅತೆ ಆ. ಯಾನ್ ತಗೊಂಡೆ ಎರಡೆಡ್ಡೆ ಪಾತೆರು ಅಂದಂದಂದು ಅಲ್ಪನ ನೆಂಚ ಪಾತೆರೆಗೆ ಬೋಡು ಇಜ್ಜಿ ಜಿಜ್ಜಿ ಆ. ಅಪ್ಪೆ ಮಗನ ಸಂವಾದ ಬೊಕೊಂಜಿ ಆ. ಒಂಜಿ ವೇಳೆ ಆ. ಆ ಬಾಕಿ ಮಾರು ಕಂಡೋಡು ಆ. ಒಂಚೂರು ಧೂಳಿ ಹಚ್ಚಿ ಲಕ್ಕಂಡು ಬಂದಾಂಡ ಆ. ಅಪಗನೆ ಲೆಪ್ಪೇನು ಬಾಮ ಕುಮಾರ ಎಂದಿದ್ದು ಆ. ಓಕೊ ನೋಡಿ ಓಕೊನ್ವೆ. ಯಾನ್ ಕೆಬಿ ಮುಲ್ಪನೆಪ್ಪಡು ಆ. ನಿನ್ನ ಸರ್ರ ಮಾತ್ರ ಅಲ್ಪಪ್ಪುನು ಯಾ. ಕೆಬಿ ಮೂಲೆಪ್ಪಡು ಇದು ಬೇಲೆ ಮೂಲ್ ಮಲ್ತಲ್ಲ ಕಣ್ಣ ಯಾನು ಬೇರೆ ಮೂಲ ಹತ್ರ ಕಣ್ಣಲ್ಪನೆ ಆ. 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 ಅಂದ ಮಗ ಆ. ಬಾಕಿ ಮಾರು ಕಂಡೋಡ್ದು ಅಂಚಿ ಬೋರೆ ಅಂಚಿ ಬೋಪಿಯಮ್ಮ ಅತ್ತ ಚೇ ಬೋಪುಣಿ ಆಯ್ನಾತ್ ಬೇಗ ಎನ್ನ ಅಕಲೇನ ಬಾಕಿ ಮಾರದ ಅಂಚಿ ಕಡಪುಡುವೆ ಪುಂಡ ಯಾನಂಚಿ ಈ ಬೋವಾಯ್ ಜೊತ್ತ. ಆವು. ಜಾತಿ ಹಾ. ಹೋದು ಬೇಗ ಆವು. ಒಪ್ಪುದು ಬರ್ಪೆ ಅಪ್ಪೆರೆಡ್ದು ಆಶೀರ್ವಾದ ಪಡೆ ತೋಜೊಂದು ಪಳಂಚಿತ್ತನ ಕಂಡ ಅಂಚಾದು ಒಂಜೇ ಪೆಟ್ಟಿಗೆ ಮುಲ್ಪಲಾಗಿನ ಅಲ್ಪ ಬುರಾಡು ಪೋಪೆ ಕೊಬ್ಬುಗಾಗೆ ಕೆಂದತಿ ಮರ ಗನಿ ಬತ್ತರು ಅಪುಣಪುಳೆ ಸಾಕುಲ ಮುಂದೆ ಸೇರಿಯರು ಅಪುಣಂಜಿ ಸಾಕುಲ ಮುಂದೆ ಸೇರಿಯರು ಕಬುದಂಬು ದೊರಿಯ ಪರಿಯ ತಗಲು ತೋರಿದೆ ಕಬುದಂಬು ದೊರಿಯ ಪರಿಯ ತಗಲು ತೋಜುದು ಮಬ್ಬು ಕೈದುನಾದೆ ಮುಟ್ಟದು ಬಂದಿರೆ ಮಬ್ಬು ಕೈದುನಾದೆ ಮುಟ್ಟದು ಬಂದಿರು ಗುಬ್ಬುಗಾದೆ ಗುಂಡದಿ ಮರುಗಾನಿ ಬಂದಿರು ಈ ಬೊಕ್ಕದನ್ನ ಪರಬೇನಯ ಅಂಚ ಅತ್ಯ ಬೊಕೈನಿನ ಜವಣೇರని ಜವಣೇರನ್ನ ಪರಬೇರು ಅಂಚ ಅಂಚ ಇತ ಈ ಊರುಡು ತುಲ ಹಾ. ಏರಾಡರ ನಮ್ಮನೊಂಜಿ ಜವಣೇರನ್ನ ಬಂದು ಲೆಪ್ಪುಯರ ಲೆಪ್ಪರ ನಮನಿಯಪ್ಪ ಏರು ಲೆಪ್ಪುಜೇರ ನಮನೇ ಲೆತ್ತನು ಲೆತ್ತನೋಡ. ಐತಾತ ಮಲ್ಲ ಸುಖ ಸಂತೋಷ ಬೇರೆ ಬೆಂದು ತಾಲಕ್ಕಿ ಇತ ಈಲ ಜವಣಿ ಅಂದು. ಯಾಳ ಜವಣಿ ಅಂದಪ್ಪ. ಮಿಕ್ಕ ಬಣಿ ಗಡ್ಡ ದಪ್ಪಪ್ಪು ಆತೆ. ಎನ್ನ ಗಣಿ ಬಣಿ ಗಡ್ಡ ತೆಲ್ಪು ಆತೆ ಪ್ರಾಯುಡು ಬಣಿ ವ್ಯತ್ಯಾಸ ಇವತ್ತೆ ಪದ್ನೆನ್ಮ ಖರೀನಿ ಆತೆ ಆತೆ ಇರುವೆರ್ಲ ಇಷ್ಟೇರ ಅಂದತ್ತ ಅಂದತ್ತ. ಯಾನು ನಿನ್ನ ಇಷ್ಟೇ ಹಾ. ಈ ಅಣ್ಣ ಇಷ್ಟೇ ಆತ್ಮೀಯ ಮಿತ್ರರು ಅತ್ತ ಅತ್ತ ನಮ್ಮ ದಿನೋಕರ ಮೂಲ ಕೂಡಂದಿನ ದಿನೊಂಡ ಉಂಡ ಏ ಫಲ ಪಾಕ ಜನ ಕೂಡುವೆ ಅಂದ ಇನ್ನಿದಾನೆ ನಮ್ಮ ಇರುವೇರಿ ದಾನೆ ದಾಣೆ ಕೊಪ್ಪೆರ ಯಾಪಲ ಬರೋಡಿತ್ತಿನ ನಮ್ಮ ದುಂಬೆ ಬತ್ತಿ ಜವಣಿಯರು ಸೇರು ಸೇರು ಜರ ದಾಯ ಸೇರು ದಾಯ ಸೇರ್ತೀರಿ ಹಾ ಕೆಲವು ದಿಕ್ಕ ಮಾತಿತ್ತು ಅಂತ ಕಾಳೆ ಹಾಕ್ಲೆಕ್ಕ ಆತಿ ಹಾ. ದಾದ ಅಂದು ಗೊತ್ತು ಕೆಪ್ಪೆ ಕೈಕೋರ್ ಬಿಡಿ ಕೈಕಾರ್ ಕುತ್ತ ಹಾಕೊಂಡು ಮೂಲೆ ಹೆಣ್ಮಗುರು ಮಗುರ್ನು ಎಂಚಿ. ಅತ್ತಿನ ಅತ್ತಿಗೆ ಬಾನೋದು ಪಾತೆರೊಂದು ಮಲ್ಲೆರ್ಲೆ. ಓಜ ಮುಟ್ಟ ಬಣ್ಣಗೆ ಮುಲ್ಪೈ ಸೀದಾ ಪಾತೆರೊಂದು ಫೋನ್ ಹಾಕ್ಲಿ ಇಲ್ಲಿ ಹತ್ತು ನನಗೆ ಗೊತ್ತಾಗ ಹೆಚ್ಚಿನ ಒಂಜಿ ರೋಗ ಇಂಥ ಕೈ ಕೋರ್ಪಿನಿ ಪಾತೆರೊಂದು ಪೋಪ್ನಿ
ಮಿತ್ರ ಎಣ್ಣ ಅಜ್ಜೇರು ತುಂಬಾರ ಪಣೊಂದಿತ್ತೆ ಎಂಚ? ಅವು ಒಂಜಿ ನಮ್ಮನೆ ಕಾಲ ಹಾಕೊಂಡು ಅಂಜಾಪುಣ ಅಂದ? ಆ ಕಾಲೆ ಬೋಟ ಪಕೋಡ ಕಾಲೆ ಹಾಕೊಡಿ ಅದ? ಇದೇ ಗರ್ಭದ ಸುತ್ತು ಮಣ್ಣು ಬತ್ತಂಡ ಆ ಪಿಜಿಂಟಲ್ಲ ಪಿಜುರುಜಿ ಪಿಜುರು. ಒಂಜಿ ಸುತ್ತೋಡು ಮೂರ್ನ ಮೂರ್ನ. ಅದೇ ಈಗ ಬಿಜು ಅವಂತ. ಮೊಕ್ಳಿಗೆ ಕುಡಾರ ಇಂಚಿನ ಆಳೆ ಹಾಕು ಆತ. ಅಂಚಾಂಡನೆ ಸರಿ ಆ. ಇತ ನಂಗೆ ಹಾಕಲ್ಲ ಅಭ್ಯಾಸ ಬತ್ತಿಡ ಆತ. ಅನ್ನಪ್ಪ. ನಮ್ಮ ಯಾಪಲ್ದಾಗ ಮುದುರ ಅಂದೆ. ಮಕ್ಕ ಒರಿಯರೇ ಸೇರ ಆತ ನಮ್ಮಂದು ನಮಸ್ಕಾರ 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 ಹಿರಿಯರ ಮೇರೆ ಯಾನು ಪಸಬ್ಬೆ ಅದೇ. ಇದೇನು ಪಸಬ್ಬೆ ಇಂಜಲ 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 ಸಭೆ ಕೊಡ ಇದು ಬಸಪ್ಪನ ಯಾಕೆ ಬಸಪ್ಪೆ ನನ್ನ ಅಂದ ಜಾಸ್ತಿ ಕೆಲವು ಮಕ್ಕಳಿಗೆ ಏರು ಪಸಬ್ಬೆ ಎಂದೇ ಗೊತ್ತಾ ಪೂಜಿ ಅದೇ. ಈಟೆ ಮಾಡ್ಬಿಡಿ ಇಡೇ ಪೊಸಬೆಯಿಂದ ಅನ್ನೊಂದು ಇದೆ ಇಡೇ ಪೊಸಬೆಯಿಂದ ಅಂಡ ಚೆಂಡು ತಗೊಳಕ್ಕು ಸೀದಾ ಬೈತೋಯ ಆ. ಈ ತುಂಬು ಬತ್ತು ತುಪ್ಪಡು ಜಿಡ್ಡ ಬರೆ ಇದು ಚೆಂಡು ತೂನಗ ಆವುಂದಾಂಡು ಅಂಚಾದ ಚೆಂಟಿ ಮಾರಿಗೆ ಗೊಪ್ಪೆರೆ ಅಂದು ಬತ್ತೇನು ಬನ್ನಗ ನಿಕಲ್ ತೋಜೊಂದುಳ್ಳರು ಅಂಚಾದ ನಿಕಲ್ ದಯನ್ನ ಒಂಜಿ ಭಿನ್ನಯ ಉಂಡು ನಿಕಲ್ ಗೊಬ್ಬು ಅರತ ಅದಂದು. ನಿಕಲ್ನ ಒಟ್ಟಿಗೆ ಯಾನ್ಲ ಗೊಬ್ಬೋಡ ಚೆಂಡು ಮಲ್ಲಂಗಿ ಗೊರಿಬೂದ ಅಲ್ಲ ಮನಸ್ಸಿನ ಗಂಟುದ ಬಾಗಿಲು ಮಲ್ಲಂಗಿ ಗೊಬ್ಬರ ಗೊಪ್ಪುದ ಸಿಲುಕು ಮಲ್ಲರು ಬಲ್ಲಾಗು ಪೂಜ ಬಲ್ಲಾನು ಬಾಲೆ ಕೇಳ ಗಂಟುದ ಬಾನು ದಾನಿಗೆ ಉರ್ಲ ಕಟ್ಟದ ಜವಳಿ ಹೊರ್ಲಗಟ್ಟದ ಜವಣ್ಣಿ ಎಂಕ್ಲೆಗ ಮೊಸರಜ್ಜಿ ನೇಲಿ ಹಾಕಲು ಏರು ನೀಲಿ ನಿಕ್ಕಲು ಒಯ್ಟಿ ಮಲ್ಲಕ್ಕಳು ನಮ್ಮನ್ನ ಮಲ್ಲಕ್ಕಳು ಮಲ್ಲ ಆಯರ್ದ ಬಡಿ ಜೂಡು ಬಣಿ ಅಬ್ಬರ ಬೊಕ ಪ್ರಾಯೋಡು ಮಿತ್ತು ಪ್ರಾಯೋಡು ಬಿತ್ತಿ ಅಂದೆ ಪಣವಡು ತಿರ್ತಿ ಆ ಪಣವುಡು ತಿರ್ತ ಪಣವಡಿ ಅನ್ಕೊಂಡು ತಿರ್ತಿ ಕೆಲವು ದಕ್ಕನ ಪಣವು ಎದುರು ಗೊತ್ತೇ ಅಪ್ಪುಜಿ ಅಂಚ ಪಣವು ಏತಿ ಹೆಚ್ಚಾಂಡಲ್ಲ ಪಣವುಡ್ದು ನಮ್ಮ ತಿರ್ತಿ ಆ ಪಣವುಡ್ತು ನಮ್ಮ ತಿರ್ತೆ ಕೆಲವರು ಪಣವುಡ್ದು ಮಿತ್ತು ಹೋಗಿ ಮಿತ್ತು ಒಪ್ಪೇರು ನಮ್ಮ ಪಣವುಡ್ದು ಮಿತ್ತು ಹೋಗುಜ ಪಣವುಡ್ದು ತಿರ್ತಿ ತಿರ್ತೆ ಅವು ಗೊಬ್ಬುತು ನಾ ಗೊತ್ತಾಪ ಗೊತ್ತಾಗ್ಜ ಅಂದಂದೆ ಅಣ್ಣ ನಿನ್ನನ್ಸುನಾಗ ತೋಜುಡು ದಾನಿ ಈ ಪಂಡ ಈ ಊರುಗು ಪಸತ್ತಿ ಅಂದೆ ತೂಪನ ದೇಕಿಗೆ ಎಂಕುಳ್ಳೆಗಿಲ್ಲ ಈ ಪಸತ್ತಿ ಅಂದೆ ಅಂಡ ಪುರ್ಲುದ ಒಂಜು ಮೋಣೆ ಮೋಣೆ. ಎಟ್ಟ ಚಂದ್ರ ಲೆಕ್ಕೊಂಡು ಆವಾಡು ಒಂದು ಪುಣ್ಣವೆದ ಜೇಸಲ ಕಾರೋಳ ಒಂದುಲ್ಲ ಆವಾಡು ಆವಾಡು ಬರ್ರ ಕಟ್ಟಿದ ಮೋಣೆ ದಯ ತೋಜ್ಜ ದಯ ತೋಜುಂಡು ಅಂಜಾದ ದಯಾನಂದೆ ಅಂದಲ ಲೆಪ್ಪೊಲಿ ನೀನು ಅಂದಪ್ಪಳಿ ಅಂದಂದೆ ಬರ್ರ ಕಟ್ಟಿ ಏನು ಕೂರುಜಿ ಕೂರೆ, ಕೂರೆ. ಪಿಲಿ ತೆಲಕ್ಕ ಕೂರುಜಿ ಕೂರೆ. ಪಿಲಿ ಕೂರತ್ತು ಇವಂತ ಉರತ್ತಲ ಉರತ್ತಲ ಕಲಕ್ಕೊಡಿ ಮೋಡದ ಒಂಜಿ ಪ್ರಾವೀಣ್ಯ ತೋಜ್ಜ ತೋಜು. ಒಂಜಿ ಪ್ರವೀಣ ಲೆಕ್ಕ ತೋಜ್ಜ ಅನ್ನವಂತೆ ಬರಡು ಆ. ಅಂಡ ಪನೇ ಈ ಒಂದು ಜೆಪ್ಪುಡ ಪೊರ್ತು ಮಾತ ಸರಿ ಜೆಪ್ಪುಡು ಕುಡ್ಕೆ ಅಂಚ ಆ ರಾವೆ ಹೆಚ್ಚಿನ ದಾಯ ಗೊತ್ತುಂಡ ಕಣ್ಣು ಪೊಕ್ಕಳ ಉಳೆ ಪೋದ ಆ ಮೋಣದ ದೇಕಿ ಬರುವಂತೆ ಕಳೆಗುಂದು ಅಂಚ ಅನನ. ಆವಡು ಆವಡು ಅನುಭವ ಮಾತು ಅಂತ ಪೊರ್ಲು ತಿನ್ನೋಡು ಆ ಮೋಣೆ ಪೊರ್ತುಗು ಸರಿಯಾದ ತಿನ್ನೋಡು ಪೊರ್ತುಗು ಸರಿ ಅದು ಜೆಪ್ಪುಡು ಜೆಪ್ಪುಡು. ಪೊರ್ತುಗು ಸರಿ ಅದು ಲಕ್ಕೋಡು ಲಕ್ಕೋಡು. ಆ ಮಲ್ಪುನ ಕಾರ್ಯಗಳು ಕೂಡ ಪೊರ್ತು ಮಲ್ಪುಡು ಆವಡು. ಈ ಮಲ್ಪು ಏನಂತೆ ಈ ಪಂಡಿಗೆ ಕಾರ್ಯ ಮಲ್ಪೊಡು ಕಾರ್ಯ ಮಲ್ಪುಡು ಕಾರ್ಯ ಒಯ್ತ ಕಾರ್ಯ ಮಾಡ ಕಾರ್ಯ ಮಲ್ಪ ಅಂದ ಓ ಮಿತ್ರ ಕಾರ್ಯ ಮಲ್ಕೊಡೋದು ನಿಕ್ಕು ಬನ್ನಿ ಅಂದಾಜ ಕಾರ್ಯ ಬಂದ
ಅತ್ತ ಕಾರ್ಯ ಹೊತ್ತು ಬಂದಾಗ ನೀ ಕೊಂಚ ಮಂಡ್ಯ ಪೋಪುಜ ಮರ ಪಿರಾನ್ಪ ಯಾನು ಪಿಲ್ಕೂರ್ದ ಪಿಲಿ ಇಂದು ಅಂಚತ್ ಅಂಚತ್ತು ಏರು ಒಯ್ನು ಒತ್ತುದು ಮನ್ಪೇನ ನಮ್ಮ ఆయన ಒತ್ತಂದ ಲೆಕ್ಕ ನಮ್ಮ ಬರಿಕ ಬಿಡು ಆತಿ ಅಪ್ಪಗ ಬಕ್ಕಾಗ ಒತ್ತೇರ ಓಡೆ ಒತ್ತು ಒತ್ತೇರ ಹೆಚ್ಚ ಬಾರ ಬಲ್ಲಿ ಅವ ಐತಾತಿಗೆ ಸೀಂತು ನಾವು ಸರಿ ಒತ್ತೋಡು ಇದಿನಾಡಿಗೆ ಸೀಂತು ಅವಡಿ ಅವಡಿ ಪೊರ್ಲುದ ಮೋನೆ ನಿನ್ನ ಫಲ ಬಿಜ್ಜಿ ಒಲ್ತು ಬತ್ತ ಊರೋಳು ಅಮ್ಮೇರು ಅಪ್ಪೇರು ಈ ಪಳಪು ಬನ್ನುವಣ పత్ని జోకులు నేత జోకులు పరబని జోకులే జోకులు అది ఫుల్లీ ఆతుందా పక్క వెన్యాన్ పుణ్యాని నానల ఇర్యాకులిಗೆ ಮಾರಾಯ ತುಕ ಅಣ್ಣ ಏತು ಮಾತ ಬರ್ಪುಂಡ ಐಕ ನಂಗೆ ಎದುರುಗದಾಲ ಕೊರಿಯರ್ ಆಪುಂಡ ತೂಕ ಮನಿ ಪೋಚ್ ಇರ್ಯಾಯ ಪಂಡೆಂಚಿನ ಎಂಚಿನ ಎನರ್ತು ಮಲ್ಲಾರ ಇರೇರ್ದು ಮಲ್ಲಾರ ಅಂಚ ಜೋಕುಲು ಬಾಲೆಲು ಪುರಾದಿ ಹಿರಿಮೆತ್ತು ಎನ್ನ ಎದುರುಡು ಎನರ್ದು ಏತೋ ಮಲ್ಲಕುಲು ನಿಕಲು ಇನಿ ನಿಕಲು ಗೊಪ್ಪುದ ಕಲಟು ಉಪ್ಪು ನೆನು ಚೂನಗ ಎಂಕಲ ಬಾರಿ ಖುಷಿ ಅವನು ಗೊಪ್ಪುನ ನಿಕಲೊಟ್ಟಿಗೆ ಗೊಪ್ಪುಡು ಅಂದು ಎನ್ನ ಉಳೈಡೆತ್ತನ ಚಿತ್ರ ಒಂಜಿ ಪ್ರೌಢಿಮೆ ಹೋಗುಂಡ ಅವೇ ನೀನು ಪ್ರದರ್ಶನ ಮಾಡ್ತಾರೆ ಅವಕಾಶ ಅಂದು ತೆರಿಯೊಂದು ಬತ್ತೆ ಪ್ರತಿಭೆಗೆ ಅವಕಾಶ ಅತ್ತ ಪ್ರತಿಭೆಗೆ ಅವಕಾಶ ಅಂಚ ಅದು ಏನು ಚೆಟ್ಟು ಗೊಪ್ಪುಡು ಒಂದು ನಿಕಲ್ ಎದುರು ಪಣ್ಣ ನಿಕಲ್ ಪಣ್ಣು ಬಾಲೆ ಬಾಲೆಂದ ದಾನೆ ಗೊಪ್ಪುಗು ಬಾಲೆ ಅಂದುಂಡ ಗೊಪ್ಪುಗು ಬಾಲೆ ಜಾಣೊಂಜಿ ಸಮಾನ ತೆರಿನ ಕುಳಿಂಜಿ ಪಾತಿರ ಪಂತೇರಿ ಬಾಲೆ ಪಂಡಲ ಗಿಣ್ಣಿ ಪಂಡಂಡಲ ಯುಕ್ತವಾಯಿನ ಪಾತಿರನ್ನು ನಮಕ್ಕೆ ನೋಡಿಗೆ ಅತ್ತ ಪ್ರಾಯವೂ ಒಂದು ಮುಖ್ಯ ಯಾನು ಬುಳೈನ ಆ ಬುಳೆಚ್ಚಿಲು ಎಂಕ ತಿಕ್ಕನ ಚಿತ್ತನ ಸಂಸ್ಕಾರ ಒಳಚಿಲ್ಲ ಒಳಚಿಲ್ವಂಡ ಒಳಚಿಲತ್ತು ಬ್ರಹ್ಮಾವರ ಬ್ರಹ್ಮನವರ ಬ್ರಹ್ಮನವರ ಬುಳೆಚ್ಚಿಲ್ ಅತ್ತೆ ಬುಳೆಚ್ಚಿಲ್ ಅಂಚ ಮಿತ್ವತ್ತೀನಿ ಎಂಕ್ಲೆ ಪುರಾವು ಎಲ್ಲೆಲ್ಲ ಶಬ್ದಲು ಮಂಡೆ ಅನ್ನೊಂದು ನಿಕ್ಲ ಐತೆ ಪುರ ತಿರ್ಗೊಂದು ಪುಣಕಲ ಅತ್ತ ಪಣ್ಣ ನಿಕ್ಲು ಪನ್ಪುಣ ಬೇತೆ ಬೇತೆ ಊರೋಡು ತಿರ್ಗುಣಕಲ ಅದ ಇನಿ ಅಕ್ಕಳು ಕೊರ್ನ ಸಂಸ್ಕಾರ ಏನನ್ನು ಈ ರೀತಿಯಾದ ಬುಳೆಪದಂಡಿ ಒಂಜಿನ ತೂನಗ ಅವು ಬೋಡು ಪಡ್ಪಿರಿಕ ಹಠಯೋಗ ಅಂದು ಪನ್ಪೆ ಎಂಕ್ ನಿಕ್ಲು ಗೊಪ್ಪಡಕ್ಕೆ ಗೊಪ್ಪಡು ಅಂತ ತೋಜೊಂದುಂಡು ಅಂಚಾದ ಎಂಕೊಂಜಿ ಪ್ರೋತ್ಸಾಹ ಕೊರ್ದು ಏನನಂಜು ಗೊಪ್ಪುಲೆಕ್ಕ ಮಲ್ಪವುನ ಬೇಲೆನು ಪುಡ್ದು ನಿಕ್ಲು ಹಿಂಕರಿ ತೊಂದುಳ್ಳಾರೆ ನಿಕ್ಲು ಉಪೇಕ್ಷೆ ಮಲ್ತೊಂದುಳ್ಳಾರೆ ತಮಾಸು ಮಲ್ತೊಂದುಳ್ಳಾರೆ ಇದು ಪೂರ ಸರಿಯತ್ತೆ ಅಂಚಾದ ಎನ್ನ ಹಿನ್ನೆಲೆದಾದ ಅಂದು ಬುರ್ಚಿ ಎನ್ನ ಅಪ್ಪೆಮ್ಮೆ ಏರು ಪಡ್ಪುಣ ಬರಿ ಕುಪ್ಪಾಡೆ ನಿಕ್ಲೆನ್ ಈ ಅಂಕದ ಕಲಟ್ಟು ತಂಕದ ಪಣ್ಣ ಅಂಕ ಪಣ್ಣ ಪೆಟ್ಟಂದತ್ತು ಗೊಪ್ಪುದ ಕಲಟ್ಟು ತಂಕದ ಗೆಲ್ತದೆ ನಿಕ್ಲಾದ ಪ್ರಾಮಾಣಿಕ
ಪ್ರಾಮಾಣಿಕವಾದ ಎನ್ನ ಅಪ್ಪೆಮ್ಮೆಯರು ಎಂದು ನಿಕ್ಕಲಾದಕ್ಕೇನು ಲೆಕ್ಕ ಮಲ್ಪೆ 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 ಎಲ್ಲ ಬಾಲೆ ಈ ನನಲ ಎಲ್ಲ ಬಾಲೆ ಸಮ ಬೀಳರ್ದೇರ್ತೆ ಅಬ್ಬಿ ಮಾಡ್ರ ಎಂಚಿನ ಮಾರ ಈ ಒಂಜಿ ಎಂಕಿನ ಎದುರು ಗೊಬ್ಬರ ಉಂಡ ದಾಯಬಲ್ಲಿ ಬಗ ಎಂಚಿನ ಈ ಗೊಬ್ಬನ ಎಂಕಿನ ಒಂಜಿ ಎದುರು ಒಂಜಿ ತೂಲೆ ಎಂಕೆ ಉಳ್ಳ ಎಂಕಿನ ಒಂಜಿ ಗೊಬ್ಬರ ನಿಕ್ಕೊಂದು ಸಾಮಾನ್ ಅಯ್ಯೋ ಪುಣ್ಯಾತ್ಮ ತಾನೆ ತಾರೆ ಫಲ ಕೊರೊಂಡ ಏತು ವರ್ಷ ಬೋಡು ಒಂಜಿ 5 ವರ್ಷ ಬೋಡು 5 ವರ್ಷ ಬಾರೆ ಫಲ ಕೊರೊಂಡ ಏತು ವರ್ಷ ಒಂಜಿ ಆಜಿ ತಿಂಗಳು ಯಾವುದು ಅಂದ ಅತ್ತ ಒಂದು ಬಾರೆದ ಫಲ ಅಂದ ಅಂಚ ಬಂಗಿ ಅಂಚ ಬಾರೆ ಆಚೆ ತಿಂಗಳು ಫಲ ಬತ್ತನೆ ಎನ್ಮ ತಿಂಗಳು ಪತಿಂಗೊಲನ ಪೋಪು ಅಂದಂದು ತಾರೆ ಒಂಜಿ 10 ನೂತು ಮುಟ್ಟ ಒರಿಯುಜ ಅಂಚ ಒರಿಯೋಡು ಉಳೆಚ್ಚಿಲು ಮುಖ್ಯತ್ತು ಫಲ ಮುಖ್ಯ ಎಂಕ್ಲ ಈ ಚೆಂಡಿದ ಗೊಬ್ಬು ಬರ್ಚಿ ನಿಕ್ಕ ಉಪುರ ಹಾಕಿ ಬೇತವ ಅಂದುಂಡ ತಂಚ ಇಂಚ ಪುರ ಕುಟ್ಟಿದಂಡೆ ಅತನ ಗೋಳಿ ಗೊಬ್ಬ ಅತನ ಪಲ್ಲೆ ಗೊಬ್ಬುಜಿ ಅತನ ಬಚ್ಚೆ ಗೊಬ್ಬ ಜಿಲೇಬಿ ಜಿಲೇಬಿ ಅವೇ ಚಿಲ್ಕೋಪಲ್ಕೋ ಯಾನು ಗೊಬ್ಬುಣ ನಿಕ್ಕೊಳ್ಳೊಟ್ಟಿಗೆ ಚೆಂಡೆ ಇಜಿನ ಮರ ಕೋತಿ ಗೊಬ್ಬಗ ಈ ಎಂಕಲು ಮರ ಪೈ ಕೋತಿ ಅವಾಪುಜಿ ಎಂಕ ಮಂಗ್ಯಾರ ಮನಸ್ಸಿ ಎಂಚಿನಪ್ಪ ನಂಬಿಯ ನಮ್ಮಟ್ಟು ಗೊಬ್ಬಗೆ ಇಪ್ಪಳಗ ಯಾನು ಮಂಗ್ಯಾಡ ಯಾನು ಮಂಗೆ ಯಾನು ಓಟೆ ಮಂಗೆ ಯಾನು ಮಂಗೆ ಗೊಬ್ಬರ ಯಾನು ಮಂಗೆ ಅಪ್ಪುಜಿ ಯಾನು ಯಾಪಲ್ಲೊಂಜಿ ನಿಪುಣತೆ ತುಪ್ಪ ಈ ಕಡ್ಬಂಡ ಗೊಬ್ಬರ ಎಲ್ಲಿ ಹಾಕೊಂಡೊಟ್ಟಿಗೆ ಮಲ್ಲಕ್ಲೆ ಗೊಬ್ಬುಳಿಂದ ಯಾವ ಎಂಕಲ್ ಲೆಕ್ಕ ಅಂತ ನಕ್ಲತ್ತು ಪನಿ ಗಂಟೆ ಮೇಲೆ ಲೆಕ್ಕದ ಪ್ರಾಯಗೂ ಬತ್ತ ನಕ್ಲೆ ಬೊಕ್ಕೋರೆಡ ಗೊಬ್ಬರ ಅಕ್ಕಳೆಗಾಂಡ ಜೋಕುಲೊಟ್ಟಿಗೆ ತಾನು ಒಂದು ನಡ್ತೋ ಒಂದು ಗಂಟೆ ಆಡಾದ್ಬೋದು ಗೊಬ್ಬರ ಎಂಕಳೆಗಳ ನಿಕ್ಕಿಲ್ಲ ಸಮ ಬರುವ ಬೊಚ್ಚಿ ಬೇರೆ ಯಜಮಾನ್ರೆ ಬೊಚ್ಚಿ ಅತಿ ಅಂತ ಅನ್ಕೊಂಡು ಯಾರು ಬರ್ಬಿಡ ಹೆಚ್ಚಿನ ಗೊತ್ತುಂಡ ಕಣ್ಣಾರೆ ಕಂಡರು ಪರಂಬರಿಸಿ ನೋಡು ಪರಂಬರಿಸಿ ನೋಡು ಅಂಬರಿಸ್ಬೋತೆ ನಾನು ಪರಂಬರಿಸಿ ಸರಿಯಾದ ತೂಲ ಅಂಚಾದು ಏನಡ ಗೊಪ್ಪುಲೆ 5 ಪುಕ್ಕ ಪಳ್ಳೆ ಯಜಮಾನ್ರೆ ಮಂದಗಟ್ಟಿಂದ ಮಂದಗ ತಾಂಡ ಆಪುನಿ ಇರ್ರಿ ಬೊಚ್ಚಿ ಒಯ್ಕದ ಅಂಟವನು ಮಂಡೆ ಬಕ ಎಂಚಿನ ಈ ಜನ ನಮ್ಮ ಮಂಡೆಗಿಂದು ಬಂಡೆ ಅವೇ ಮಂಡೆಗಟ್ಟಿ ಬಂಡೆ ಈ ಮಂಡೆ ತಾಂಟವ ಚಿನ್ನ ತೂಕ ಈ ಬಂಡೆನ ಈ ಸರ್ತಿ ಪುಡಪ್ಪೆರೆ ಆಪುಂಡ ದಾಯ ಪಕ್ಕಡಿ ಎಂಕಲ ಕೈದು ಮಾತ ಪಕ್ಕಡಿದ್ದ ಒಂದು ಗೊಪ್ಪುಡಿ ಪೋಪು ನಂದ ಯಾನು ಏನನ್ನು ಗೊಬ್ಬರ ನಿಕ್ಕಲು ಸೇರೈತೆ ಅನ್ನ ನಿಕ್ಕಲೆಲ್ಲ ಗೊಬ್ಬರ ಚಿಕ್ಕ ಅಂತಲಕ್ಕನೆ ನಮ್ಮ ಗೊತ್ತಿಲ್ಲ ಅವು ಎಂಚಂದ ಆಯ್ತು ನಿಯಮ ಬರಾಡಿಚ್ಚಿ ಅಯ್ಯೋ ಅವು ಸರಿ ಗೊಬ್ಬು ಯಾರು ಕೇಳಿ ಬರಾಡಿ ಇದೆ ಕೈ ಪಗರ್ನ ಮಾತ್ರ ಗೆಂದು ಕೈ ಪಗಾರ್ದೇನ್ರಿ ಆಯ್ತು ಪತ್ತೆರೆ ಒತ್ತುಚ್ಚಿ ನಿನ್ನ ಬಿರ್ಸದಿಗೆ ಅನ್ನರೆ ಯಜಮಾನ್ರೆ ಇರ್ ಗೆಂದಿನ ಹತ್ತು ಎಂಕುಲ್ ಗೆಲ್ಪೈ ಅವೆಂಚ ಇರ್ ಗೆಂದಿನ ಬಿರ್ಸತ್ತಿಗೆ ತಲ ಬರ್ಚಿ ಬಿರ್ಸತ್ತಿಗೆ ಎಂಕುಲ್ ಪುರ್ತುಗಾರ ನೆಂಕಲ
ಗೊಬ್ಬುದೆ ನಾನು ಗೊಬ್ಬಗ ನಂಚಾನ ದುಃಖ ಇದು ಮೋಸದ ಆಟ. ಈ ಆಟಕ್ಕೆ ನನ್ನ ವಿದಾಯ. ಆಯ ಉಂಟು ಸೋತುದೆ ಇತ್ತೆ ಜಾರ್ಸವಣೆ ಇತ್ತೆ ಈ ಗೆಂದ್ಯ ನೇಪನ್ಕ ನಿನ್ನ ಖುಷಿನ ಪಟ್ಟೆರು ನಿನ್ನ ನಾಲ್ ಜವಣಿಯರ ಅಂಡಲ ಅಡಿಕೆ ಉಳ್ಳೆರ ನಾಲ್ ಜವಣಿಯರು ಬುಡ್ಚಿ ಒಂಜಿ ರಡ್ಡು ನಿರಾಕಾರ ಅಂಡಲ ಹಾಗೆ ಜನ ಜನ ಉಳ್ಳೇರಿ ಎಂಕುಲು ಇನಿ ಮಾತ್ರ ಅದೇ ರಡ್ಡು ಜನ ಬೈದಿ ಏತ್ ಮಾತ ನಿನ್ನೊಟ್ಟಿಗೆ ಜನ ಏತ್ ನಮ್ಮ ಪೊಂಜೋಕುಲು ಪೊಂಜೋಕುಳು ಎಂಕುಲೊಟ್ಟಿಗೆ ಏತ್ ಪೊಣ್ಣಲು ವೆಂಕಮ್ಮ ಸಂಕಮ್ಮ ನಾಗಮ್ಮ ನೀಲಮ್ಮ ರಾಜಮ್ಮ ಗೌರಮ್ಮ ತೇಜಮ್ಮ ಜನಮ್ಮ ಕವಿತಾ ಸವಿತಾ ಮಮತ ನಮಿತ ನಿಶ್ಮಿತ ಸುಸ್ಮಿತ ರಶ್ಮಿತ ಅರ್ಪಿತ ಗೀತಾ ಸೀತಾ ಸುನಿತ ವನಿತ ಚಂದ್ರಿಕಾ ಮಲ್ಲಿಕಾ ಸುರೇಖ ಸಾಲಿಕಾ ಕಾವ್ಯ ಶ್ರಾವ್ಯ ರಮ್ಯ ಸೌಮ್ಯ ಅಶ್ವಿನಿ ಪದ್ಮಿನಿ ಬಾಲಿ ಶಾಲಿನಿ ಶಾಲಿನಿ ಕಮಲಕ್ಷಿ ಜಯಲಕ್ಷ್ಮಿ ಲಕ್ಷ್ಮಿ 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 ಕನ್ಯಾ ಸುಕನ್ಯಾ ಸುಕನ್ಯಾ ಶೀಲ ಮಾಲ ಜಾಲ ರಾಲ ಕೋಲ ಯಾವ ಉಂಟಾವ ನನ್ನ ಬೇಕು ಕೋಲ ಕೊಡ್ತಲ್ಲ ಅಕ್ಕ ಗುರ್ತದ ನಿಕ್ಕಲಾಗ ಒಂಜಾಡಲ ಪುದರ್ ಗೊತ್ತಾಡ ನಿನ್ನ ಗುರ್ತದ ಒಂಜಾಂಡಲ ಉಂಡ ಇತ್ತ ಪಂಜನ ಕೆಲ ಬಂದ ಸುಖ ಅಂಜನ ಕ್ಲಿಯರ್ ಉಳ್ಳೇರಿ ಪಮಣ ಪಸಂಕ ನೀವು ಚಂದ್ರ ಬೈದೇಕ ವಿದ್ಯಾಪ ಆತೇವು ಅವು ಮಸ್ತ್ ಉಳ್ಳಿ ರೈಕ ಬನ್ನಿ ಎಲ್ಲ ಆಚಾರ ಮುಗಿನಾಗ ಜಾಸ್ತಿ ಬಣ್ಣ ಹಾಕಿ ಬತ್ತ ರಾಶಿ ಉರ್ನೆ ಎಂಕ್ಲೇ ಬಂಗ ಅಂತೂ ತಿಂಜ ಜನ ನಿಕ್ಕಲಾಗುಳ್ಳೇರಿ ಆಯ್ಕೆದಾನೆ ಹೊಡಿತೆ ನಿಕ್ಕಿಯರು ರಡ್ಡು ಪುದಾರ್ ಬಣ್ಣ ಹೆಚ್ಚು ನಿನ್ನ ಅಪ್ಪಮ್ಮನ ಒಂಜಿ ಪುದಾರ್ ಬಣ್ಣ ಎಂಕ್ಲಾಗಿ ಲೆಪ್ಪರೆ ಅಮ್ಮೆ ನಿಕ್ಕ ಆಧಾರ ಉಂಡೆ ಆಧಾರ ಉಂಡ ನಿಕ್ಕಲಾಗೆ ಎಂಕ್ಲಾಗುಂಡು ಅಮ್ಮೆ ಆಯಗ್ಲ ಅಮ್ಮೆಂಡು ಎಂಕ್ಲ ಅಮ್ಮೆಂಡು ನಿಕ್ಕ ಅಮ್ಮೆಂಡ ಮಗ ಅಮ್ಮೆಗಳ ಅಮ್ಮೆ ಅಪ್ಪೆಗಳ ಅಮ್ಮೆಂಡು ನಿಕ್ಕ ಅಮ್ಮೆಂಡು ಅರ ಅಪ್ಪೆಗುಂಡ ಅರ ಅಮ್ಮಗುಂಡ ನಿಕ್ಕೇರುಂಡು ಆದರೆ ಊರ್ನಿದೆ ಅಂದೈನ ಬಣ್ಣ ನಿಂಚೆ ಮಂಡಗಂತ ಹೊಟ್ರೆ ನನ್ನ ಬಗ್ಗೆ ನಾವೆಲ್ಲ ತಗೊಂಡ ಅದೇ ಬಡಿ ಪೊರ್ಲುಡು ಈ ಚೆಂಡದ ಕಂಡೋಡು ಗೊಪ್ಪಿಯೇ ಚೆಂಟಿ ಮಾರಡು ಗೊಪ್ಪುನೇನು ತೂತು ಮಾತೆಲ್ಲ ಖುಷಿ ಪಡೆಯರು ಅನಾಯಾನ ಎಟ್ಟೆ ಗೊಪ್ಪುದಾಯೆ ಪಡೆದು ಅಭಿಮಾನುಡು ಅಭಿನಂದನೆ ಮಲ್ಪುಡ ಆಯ್ನಾಕಲು ಇನಿಯನನ್ನು ನಿಂದನೆ ಮಲ್ತೇರಿ ದಾಲ ವಿಷಯ ತಿಕ್ಕ ಜಕ್ಲಿಗೆ ಯಾರು ನಿನ್ನ ಅಮ್ಮೆ ಯಾರು ನಿನ್ನ ಕೆಲಸ ಕೆಲ್ದಕ್ಕಳು ವಾ ನಾಳೈದು ಯಾನ ಪನ್ನಡೆ ತೊಟ್ಟಿಲಿರ್ದು ಬೂರ್ನ ಬಾಲೆ ಯಾನು ಸುತ್ತಮುತ್ತದ ಪರಿಸರದ ವಿಷಯ ಇಂಕು ಗೊತ್ತುಜ್ಜಿ ಒಂಜಾತ ದಾದಾಂಡಲ ಕೇಂದ್ರ ತಿತ್ತೆ ನಾನಪ್ಪೆ ಜೋಗುಳ ಪಾಟ್ನಾಗ ಮಾತ್ರ ಗೊತ್ತಿತ್ತು ನಿಂಕೆ ಅವು ಬುಡ್ತಾನೆ ಬೇತೆ ದಾದ ಗೊತ್ತು ನಿಂಕೆ ಅಪ್ಪೆ ಪಾಡುನ ಲಾಲಿ ಅವೆಟ್ಟೆ ಕೇಳಂಚಿತ್ತನ ವಿಷಯ ಬುಟ್ಟ ಬೇತೆ ದಾದ ಉಂಡಿಯನಡ ಆ ಕುಲಂಜಿ ನಿಜ ಪಾತ್ರ ಪಂಡರು ಇನಿ ಮುಕುಲು ಎಲ್ಲ ಬೇತಕ್ಕಳು ಎಲ್ಲಂಜಿ ಲೋಕದಕ್ಕಳು ಏರು ಪಾಮಕುರ ಕುಮಾರನ ಅಮ್ಮೆ ಚಂದಿ ಬಾಲೆಂದೇ ಪಂಪಿನತ್ತೆ ಒರಿಯನ ಪುದರದ ಪಿರ ಉಡ್ದು ఆయన అప్పెమ్మన కొడుగు ఎప్పుడు వరియన తాతనిద పిరవుడుతూ ఆయన అప్పెమ్మಗೆ ಗೌರವ ಒಪ್ಪುಡು ಯಾನ್ ಈತ ಮಾತ ಬೆಂದೆಂದಾಡ ಯಾನ್ ಈತ ಗುಬ್ಬಿಯಂದಾಡ ಎನ್ನ ಪುಗರ್ತೆ ಎನ್ನ ಅಪ್ಪೆರಿಗೆ ಸೇರೋಡು ಚಾ ಅಂಚನೆ ಏರೆನ್ನ ಅಮ್ಮೇಲೆ ಇನಿ ಮುಟ್ಟ ಅಪ್ಪೆರ್ರಿಗೆ ಎಂದಿಜಿ ಯಾನು ಕಾಲ ಬಂದಾಗ ಪಟ್ಪಿನ ವಿಶ್ವಾಸ ಅಂಚಾದ ಪೊರ್ತುಗೆ ಪುಣತ್ತು ಅಪ್ಪೆನ್ನ ಕೈತರೆ ಹೋದು ಈ ವಿಷಯಕ್ಕೆ ಸ್ಪಷ್ಟೀಕರಣ ತಿಕ್ಕೊಡು ಪೆಣಳಿಗೆ ಹರೆ ಕಂತ
ಬಾಕಿ ಮಾರು ಕಂಡೋಡು ಜೋಕು ನೋಟುಡು ಗೊಬ್ಬುದು ಗೆಂದುದ ಬರ್ಪೆಂದಿದೆ ಭಾರಿ ಉಲ್ಲಾಸಡು ಪೋತನ ಮಗಂದು ಅಂದಪ್ಪರೆ ಮುಡು ಮೂಜಾದಿತ್ತು ನಿನಗೆ ಬೋನಗ ಇತ್ತೆ ವಾ ಕೋಡಿಡು ಭತ್ತ ಅಂದ್ರೆ ಎಂಕೆ ಗೊತ್ತಾಯಿಜಿ ಮೂಲ ಭತ್ತದ ಅಪ್ಪೇರ ಅಂದಿನಲ್ಲಿ ಪುನಃ ಗೊತ್ತು ಎನ್ನಕ್ಕೆ ಕಣ್ಣದಿಟ್ಟಿ ಮತ್ತು ಪುನಃ ಬಾಕಿ ಬಾರು ಕಂಡೋಡಿ ಹೋಲ್ ಕೊಟ್ಟು ತಪ್ಪದು ಎಂಚಿನ ಹಣ್ಣು ಮಗ ಅತ್ತೆ ಅಕ್ಕಲು ಗೆಂದಿ ಎರಡಲ್ಲ ಅಕ್ಕಲೇನು ಸೋಪ ಅದು ಯಾನು ಬರ್ಪೇನಿ ಪಂದು ಪೋತನ ಆಯ್ತಾ ನಾನೆಂದು ಸೋತನ ಮೋನೆ ದಾದಾಂಗ ಮಗ ಎಂಕ ಬೇಜಾರಾಪುಡು ಎಂಕ ಬೇನೆ ಆಪುಡು ಮನಸ್ಸಿಗೆ ಬಂಡರೆ ರಟ್ಟ ಅಪ್ಪೆರ್ಲು ನಿಕ್ಕಿ ಮೈಸಗೆ ಪಾರ್ವತಿನ ಬಾಲೆಗಿ ಅಂದೆ ಏಪಲ ನಿನ್ನ ಬದುಕು ಬಂಗಾರ ಅವಡು ನಿನ್ನ ಪುಳ ಸಿರಿಟ್ಟೆ ತೋಜಡು ಕೀರ್ತಿದ ಐಸಿರ ಅಂದೆ ಓ ಕೇಡು ತಾಂಕಿ ಅಂಕಲ್ ಈರ್ನ ಆಶೀರ್ವಾದ ಪಡೆ ಒಂದು ಪೋಯೆ ಆ ಚೆಂಡದ ಕಂಡೊಡು ಗೊಬ್ಬಿಯೇ ಗೊಬ್ಬಡಕ್ಕలను ಪೂರ ಸೋಪಾಯೆ ಸೋಪಾಯ ನಮಗ ಸೋಪಾಯೆ ಬಾರಿ ಎಡ್ಡಂಡಿ ಅಣ್ಣ ಒಂಜಿ ವಿಷಯ ಈರು ಏನನ್ನು ಸೋಪಾಯರಮ್ಮ ಯಾನು ಸೋಪಾಯಿನ ಎಕ್ಕಡೆ ನಿನ್ನ ಪಾತ್ರಗೂ ಯಾನೇ ಸೋತದು ಪೋಲ ಮಗಂದು ಕಡಪುಡ್ದು ನಾಲು ಯಾನೇ ಅಪ್ಪ ಗೆಂದರೆ ನಿನ್ನೆದು ಅಣ್ಣ ಇಂಚ ಮಲ್ಪೆರ ಬಲ್ಲಿ ಈ ಲೋಕಡು ಒಂಜಿ ಬಾಲೆಗ ಅಮ್ಮ ಅಂದು ಏರ್ಲ ಕಲ್ಪ ಹೊಡೆದಿಚ್ಚಿ ಆ ಬಾಲೆ ಬುಳಿಪುಡು ಲೆಪ್ಪುನಿ ಅಮ್ಮ ಅಮ್ಮ ಪನ್ಪುನ ಸ್ವರ ಅಂಬಲ್ ನಿನ್ನ ಅಪ್ಪೆ ಅಂದು ಪಣ ಹೊಡೆದಿಚ್ಚಿ ಅಣ್ಣ ಅಮ್ಮೆ ಆಯ ನಿನ್ನ ಅಮ್ಮೆಯಿಂದ ಅಪ್ಪೆ ಪನ್ಪಲೆ ಅವು ಅಪ್ಪೆನ ಕರ್ತವ್ಯ ಬಾಲೆಗೆ ಸುರುಟೆ ಎಮ್ಗೆ ನಿನ್ನ ಅಮ್ಮೆಯಿಂದ ಪಂಡಿಜಿನ ಅಪ್ಪೆಗೆ ಅಪವಾದದ ಬೇತ ಸಾಧ್ಯ ಅಪ್ಪು ಅತ್ತೆ ಇದು ಎನ್ನ ಅಮ್ಮೆ ಇಂಚಿನಾಯೆ ಈತ್ ಸಮಯಡಿರು ಪಂಡರ ಚಿನಸು ಕೊರಿಯರು ನೀತಿ ಪಂಡರು ಬುದ್ಧಿ ಕಲ್ಪಾಯರು ಸಂಸ್ಕಾರ ಕೊರಿಯರು ಸಂಸ್ಕೃತಿನ ಕಲ್ಪಾಯರು ಅದ ಇಂಚಿನಾರ್ ನಮಗೆ ಈ ಬಾಲೆ ಅಂದು ಬುದ್ಧಿ ಪಾತ್ರ ಇನಿ ಮುಟ್ಟ ಪಂತಜರು ಇದು ಎನ್ನ ಬದುಕಿಗೆ ಬಂಗಾರದ ಚೂರಿಯಾದ ಕುತ್ತಿನ ಒವ್ವೇ ಪ್ರಶ್ನೆ ಅಕ್ಕಲ್ದ ಗೆಂದನ ಪೊರ್ತುಡು ಅಕ್ಕಲು ಕೆನ್ನ ಪ್ರಶ್ನೆದಾದ ಗೊತ್ತುಂಡೆ ಏರಿಗೆ ನಿನ್ನ ಅಮ್ಮೆ ಅಮ್ಮೆ ಇಚ್ಚಂದಿನ ಬಾಲೆ ಈ ತಾತ ಮಲ್ತನ ದಾನೆ ಅಂಚಾದು ಪುನಗ ಇನಿ ಬಿಸಿಲುದು ಬೇಜಾತು ಕೇಳುದಿಲ್ಲ ಏನಮ್ಮ ಎನ್ನ ಅಮ್ಮೆ ತಾಯಿ ಇಚ್ಚ ಪಟ್ಪೇರು ಪಾರ್ವತಿಯಪ್ಪಿನ ಬಾಲೆ ಅಮ್ಮೆ ಏರಿನ್ನಿ ಆ ಸಂಸ್ಕಾರ ಇಜ್ಜಂದ್ರ ಎಂದುಂಬತ್ತನೆ ಬಂತೆತ್ತನಿ ಅತ್ತ ಆ ಜೋಕುಲು ಅಕ್ಕಲು ಕೇನ್ವೀರ್ ಪಂಡ ಅವು ಇರುಮರ್ಲೇರು ಮಗ ಅಖಿಲಕ್ಕೆ ಬುದ್ಧಿದ ಸಂತಾನ ಇಜ್ಜಿ ಎರಡ ವಾರೀತಿ ಪಾತ್ರೋಡೆಂದು ಗೊತ್ತಿಜ್ಜಿ ಸರಿ ತಕುಲಾಡಲಾವಮ್ಮ ಮರ್ಲೆರ್ನ ಕೈಗೆ ತಿಕ್ಕೆರೆ ಬಲ್ಲಿ ಖಂಡಿತ ತಿಕ್ಕೆರೆ ಬಲ್ಲಿ ಎಲ್ಲ ಸಾವಿರ ಜಂಟ ಪಂಪಿರಮ್ಮ ಐಕೇನ್ ಪಂಡ ಅಂಚಿನ ಕಲ್ಲು ಕೂಟ ಬೊಡ್ಚಿ ಮಗ ಅಕ್ಕಲ ಕೂಟಡು ಪನೋಡ ಇಚ್ಚಿನಾರ್ ನಮಗೆ ಆನಂದ ಪಂಪುನಂಚಿನ ಎದೆಗಾರಿಕೆ ನಿಕ್ಕೆಲ ಉಂಡು ವಿಷಯಲ ಉಂಡು ಓಡುಂಡು ಏರ್ ನಮಗೆ ಆನು ಈ ಎನ್ನಮಗೆ ಆತ ಯಾವ ಜಂಕ್ ಬೊಕ ಈರ ಅಪ್ಪೆರು ಯಾನು ಪಾರ್ವತಮ್ಮ ನಮಗೆ ಅಂದು ಅಮ್ಮೆ ಎರ್ದು ಕೇಳುಜಿರಾ ಬಾಲೆ
ಈ ಲೋಕೊಡು ಸತ್ಯ ಒಂದು ಬಂದು ಕೇಂಡ ಅವು ಅಪ್ಪೆ ಅಪಗಂಡ ಅಮ್ಮೆ ಬಂಡ ಏರು ಅವು ನಂಬಿಕೆ ಸತ್ಯ ಬಂಡ ಅವು ಏಪಲ ಮಾಜಂದಿನ ಲೋಕೊಡು ಏಪಲ ಶಾಶ್ವತವಾದ ಉಪ್ಪುನ ಅಪ್ಪೆ ಬೊಕ್ಕ ಬಾಲದ ಸಂಬಂಧ ಬಂದು ಅವು ಸತ್ಯ ಬಾಲೆಗೆ ಇಂಚಿನಾಲೆ ಅಪ್ಪೆ ಬಂದು ಏರ್ಲ ಪಂಡು ಕೊರಡು ಬಂದಿಜ್ಜಿ ಕರ್ಲ ಸಂಬಂಧ ಮೋನೆ ತುಯಿನದನೆ ಗೊತ್ತಾಪುಡು ಅವು ಎನ್ನ ಅಪ್ಪೆ ಅತ್ತ ಅಪ್ಪೆಗ್ಲ ಅಂಚೇನೆ ಇಂದು ತನ್ನ ಬಾಲೆ ಬಂದು ಗೊತ್ತಾಪುಡು 10 ಜೋಕುಲ್ನ ನಡುಟು ತನ್ನ ಬಾಲೆನ ಎಪ್ಪಂಡಲ ಅವು ತನ್ನ ಬಾಲೆಂದು ಹೃದಯಾಲೆಗೆ ಪನ್ಪಾವುಡು ಅಂದ ಆ ಅಪ್ಪೆನೆ ಇಂಚಿನಾಯನೆ ನಿನ್ನ ಅಮ್ಮೆ ಪಂಡು ಪಂಡ ಉಂಡತ್ತ ಅವು ನಂಬಿಕೆ ಬಂದು ಕೊರ್ಪುನ ಇರ್ವೇರು ಅಪ್ಪೆರ್ಲೆ ಇತ್ತದಲ್ಲ ಎಂಕ ಅಮ್ಮೆ ಏರೆಂದು ಗೊತ್ತಾಯಿಜೆ ಉಳ್ಳೇರು ಮಗ ನಿಕ್ಕ ಅಮ್ಮೇರಿ ಏರಿ ಈ ಲೋಕುಡು ಅಮ್ಮೆ ಇಜ್ಜಂತೆ ವಾ ಶಿಶುಲ ಪುಟ್ಟರಿಗೆ ಸಾಧ್ಯ ಇಜ್ಜಿ ಅಂದ ನಿನ್ನ ಅಮ್ಮೇರಿ ಏರು ಗೊತ್ತುಂಡ ಲೋಕಬಾರಿ ಈಶ್ವರ ದೇವೇರು ಸೋಮನಾಥ ದೇವೇರು ಮಹಾಲಿಂಗೇಶ್ವರೇ ಹೊಳ್ಳಿ ಮಾಡದ ಗುರ್ಕಾರೆ ಸದಾಶಿವೆ ಸೋಮನಾಥೆ ಆದಿನಾಥೆ ಏತು ಪುದರುಂಡ ಲೋಕನಾಥೆ ವಿಶ್ವನಾಥೆ ಎನ್ನ ದೇವರು ನಿನ್ನ ದೇವರು ಎನ್ನ ಅಮ್ಮೇರು ಮಗ ಅರ್ನ ಬಾಲೆ ಅಂಡ ಈತ ನೇಟ ಆರೇನೆ ಈ ಮುಲ್ಪ ತುಯಿಜ ಅಂಚಾದ ಅರು ಆರೊಂಜಿ ಮಲ್ಲ ಕಜ್ಜೊಗು ಬೋತೇರು ಮಗ ಅದ ಲೋಕೊಡು ಋಷಿಕಲ್ಲ ಒಂಜಿ ಓಲೆ ಬತ್ತುಂಡು ಎಂಕ್ಲೆಗ್ ಆಸುರ ಬಿದೆಕಲ್ನ ಉಪದ್ರ ಶುರುವಾತುಂಡು ಆ ಆಸುರ ಬಿದೆಲ್ನ ಕೆಡ್ದು ಎಂಕ್ಲೆಗ್ ಶಾಂತಿ ಒದಗ ಒಡು ಪಂಡದು ಆ ಋಷಿಕಲು ಬರೆಯಿನಂಚಿನ ಓಲೆದ ಒಕ್ಕಡೆ ಓದುದು ದಂಡ ಜೈಪೇರ್ಗಿಂದು ಬೋತೇರು ಕೆರಿಯರೆಗೆ ದಂಡ ಜೈಪೇರೆ ಅಂದು ಓದುದಿಂಜ ಸಮಯ ನೋಡ ಓದುದಿಂಜ ಸಮಯ ಪೋನಗೊಂಜಿ ಪಾತೆರ ಬಂತೇರಿ ಒಂಜಿ ವರ್ಷದ ದಂಡ ಲಡ ಅಂಕಾಂಡ ಅವಿನ ಆಜಿ ತಿಂಗೊಲುಗು ಮುಗಿತದು ಬರ್ಪೆ ಆಜಿ ತಿಂಗೊಲಂಡ ಮೂಜಿ ತಿಂಗೊಲಂಡ ಮೂಜಿ ಗಳಿಗೆಗು ಮುಗಿತದು ಬರ್ಪೆ ಅಂದದು ಪಾತೆರ ಕೊಡ್ದು ಪೋತೇರು ಮಗ ನಾನ ಇನಿಯ ಎಲ್ಲೆನ ಬರುವೇರು ಅರೆ ನ ಮೋನೆ ತೂದು ನಿನ್ನ ಈ ಬೇಜಾರು ಮಾತ ಮದೆ ಪೊಲಿ ಅಕ್ಕಲೆ ಗುಂಜಿ ಉತ್ತರ ಕೊಡಲಿ ಅಂತೂ ಯಾನೇ ಈಶ್ವರ ದೇವರನ್ನ ಬಾಳೆ ಅಲ್ಪ ಇಪ್ಪುಣಕ್ಲಿ ಏರಿಂದ ಕೆಂಡ ಅಜಪತ್ತಾಜಿ ಕೋಟಿ ರಕ್ಕಸೇರು ಅಂಚಿರ್ತಿತ್ತನಕ್ಕಲು 33 ಕೋಟಿ ದೇವತೆಗಳಿಗೆ ಅಕ್ಕಲ್ ದಾಳ ಪಂಥಜೇರಿ ಗೊತ್ತಿಯರು ಸೋತ್ಯರು ಪೋಯರು ಎಡ್ಡೆ ಮನಸ್ಸಾಗ್ಲದು ಅನ್ನ ಮುಕ್ಕಳು ಹೊಚ್ಚಂದಿನ ಪಂಡೇರಿ ಪುರ ಕುಚ್ಚರದ ಬಾತೆರಕಲ್ಲ ಬಾಯಿಡುಪುನ ಅಂಚಿತ್ತನಕ್ಕಲಿ ಎಲ್ಲ ಒಡಿಯರ್ ನಾಡ ಲೋಕಮಾರಕ ಎಡ್ಡೆ ಬಿಲೆತ್ತ ಗಿಡೆಟ್ಟಿ ಇತ್ತನ ಕಲೆನ ದಾನೆ ಮಲ್ಪಡು ಪೊರಿತ್ತು ದೆಪ್ಪಡು ಅಪ್ಪಗ ಎಡ್ಡೆ ಬುದೆ ಒರಿಯುಂಡು ಅವು ಅಂಚಾದ ಮುಕ್ಕಳು ಒರಿಯರ ಬಲ್ಲಿ ಎನ್ನಪ್ಪಾಜಿಲ ಲೋಕಗೂ ದಂಡಿದತ್ತೊಂದು ಪೊತ್ತೊಂದು ದಯಗಿ ಹೊಚ್ಚೊಂದು ನಕಲೆನಿಗೆ ದೆಪ್ಪೆರೆ ಇಂಚಿತ್ತನ ಅಯೋಗ್ಯರು ಅನ್ಯಾಯಗಾರರು ಮುಕ್ಕುಳ ಸಂತಾನ ಎಲ್ಲ ಒರಿ ನಡ ಲೋಕಗೂ ಭಾರ ಭೂಮಿಗೆ ದಿನ ಅಂಚಾದಕಲಿನ ಪೂರ ತರೆ ಕಾಡ್ತದೆ ಭೂಮಿಯ ಪೆನ ಮರ್ಕೆಲೆಡು ರಣದೇವ ತೆಲುಗು ನೆತ್ತದ ಒಕ್ಕುಳಿ ಕೊರ್ಪೆ ಆಶೀರ್ವಾದ ಅಮ್ಮೆರುಳ್ಳೇರು ಮಗ ಅಮ್ಮೆರ ಅವಳು ಮಗೆ ಮೂಲು ಅಮ್ಮೆ ಮಗೆ ಈರುವೆರು ಸೇರಿದು ಲೋಕದ ಧರ್ಮದ ರಕ್ಷಣೆಗೆ ದುಷ್ಟರೇನೆ
ಮೋನೇನಾ ಅಯ್ಯೋ ಎನ್ನ ಮೋನೆದಾನೆ ನೈಂದ ಮೋನೆನಾ ಅತ್ತೆ ನಾಯ್ದ ಮೋನೆದ ಲೆಕ್ಕ ಇಚ್ಚಿ ನಿನ್ನ ಮೋನೆ ಮುದಲೆದ ಮೋನೆದ ಲೆಕ್ಕ ಉಂಡು ಅವು ಹತ್ತು ಪ್ರಶ್ನೆ ಆಧಾರ್ ಕೊನತನ ದಿನ್ನೋಡು ಬತ್ತತ್ತ ದಿನೇಶ ದಿನ್ನೋಡು ಮಲ್ಲ ಜನ ತಲಕ ರಡ್ಡು ಸುತ್ತು ಸರಿ ದಿನ್ನೋಡು ಬತ್ತತ್ತ ಅಮ್ಮೆ ಏರಂದು ಗೊತ್ತು ಜಿನ್ನ ಮಿತ್ತು ತುಪ್ಪನಿಗೆ ಏರ್ ಮಿತ್ತು ತುನ್ನ ಇನ್ನ ತಾರ ದಿನೇಶ ಪಂಡ ನೇಸರ್ ದೇವೇರ್ ಅಂಚದ ನೇಸರ್ ದೇವರನ ಜೋಕುಳು ದಿನೇಶ ಎಂದು ಪಂಡ ತಪ್ಪತ್ತ ಅಂದ್ರೆ ಈ ಅವ್ವ ಆಯರ ಸತ್ಯ ಇಚ್ಚಿ ದಾಯೇ ಅಪ್ಪೆಮ್ಮನ ಆಧಾರ ಬಂತೈ ಅಂಚಾದಿ ಇನಿ ನಿಕ್ಲು ಮಲ್ಪುನ ಬೇಳೆ ಲೋಕಬಾರಿ ಮಂದಿಗೆ ಅನ್ಯಾಯ ಧರ್ಮಗೂ ತಡೆ ಯಾಗ ಯಜ್ಞಾದಿಲೆಗೆ ತಡೆ ಬೆರನೆರೆಗೆ ಅನ್ಯಾಯ ನಿಖಲ್ ನಂಚಿನ ನಕಲ್ನ ತರೇನಿ ಚೆಂತಿ ಮಾರದ ಈ ಕಂಡೋಡು ಕರ್ತದು ಚೆಂಡು ಪಂತೆ ಎನ್ನ ತರ ಕರ್ತದಿ ಪಿರ ಪೋಪು ನಂದ ಪೋಪೆದ್ದೆ ಬತ್ತಿನ ಪೋಪು ನಿಗಂಟ ಎಕಡೆ ಚೆಂಡು ಗೊಬ್ಬೆತ್ತನ ಅಪ್ಪಗೆ ಈ ಸೋತತ್ತ ಸೋತದ್ದು ನತ್ತೆ ಎಂಕುಲು ಸೋತಿಲಕ ಒಂಜಿ ಅಭಿನಯ ಮಂತಿನ ತಲೆ ತಿರ್ಗಡು ಅಂದ ನಿಕ್ಕು ಅಂದ ತಲೆ ತಿರ್ಗದು ಮರ್ಕಾಂಡು ಪಡೆದು ಅಪ್ಪದಾಡ ಪಂಡನೈ ಎಂಚ ಮರ್ಕಮೆ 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 ಅಂದೆ ಮರ್ಕಂಬೆ ಮರ್ಕಂಬೆ ಅಂದ ಇನ್ನು ಮರ್ಕತ್ತು ನಿನ್ನ ಈ ಅಂಗಲಪ್ಪದ ಮರ್ಕಣ ಜಪ್ಪು ಬಾರಿ ತರದರ್ತು ಬರೋದಿಲ್ಲ ಅಂದಿ ಎನ್ನೊಟ್ಟಿಗಿದ್ರೆ ಎನ್ನ ಇನ್ನೇನು ಬೆರಿತು ಬತ್ತು ಬತ್ತ ನಾನೇ ಕತ್ತಿ ಸರ್ತ ಬತ್ತಿ ಕೂಡಲೇ ಊರು ಪುರ ನಿನ್ನಂತದ್ದು ಬಲಿಪುಳುಂದು ಎನ್ನಿದಾನ ನಾನೇ ಮತ್ತೆ ನಿಕ್ಕಳು ಕೊಪ್ಪುದ ಕಲ ಸೋತನು ನಿಕಲಿ ಅಮ್ಮಿಕ್ಕೆಂದು ಬಾಳೆಂದು ಹಿಂಕರಿತಾರೆ ಈಗ ನಾನು ಉಂಡ ನಿಕ್ಕ ಉಂಟು ಏರಿಯ ಲೋಕಬಾರಿ ಮುಂದೆನು ಕಾಪುನ ಈಶ್ವರ ದೇವರ ನಮಗೆ ಬಾಮಲ್ ಬಾಮುಲ್ಲ ಬಾಮ ಕುಮಾರೇ ನಿನ್ನ ಬುದರೆ ಈಶ್ವರ ದೇವರೇ ನಿನ್ನ ಅಮ್ಮೇರ ಅಂದು ಆಧಾರ ಉಂಡು ಈಶ್ವರ ದೇವರ ನಿನ್ನ ಅಮ್ಮೇರಿ ಆಧಾರವ ಉಂಡು ಪೆಟ್ಟಿಡು ತುಪಾದೆ ಅತ್ತೇನಾ ಎನ್ನ ಅಮ್ಮೇರಿ ಏರಿಂದಕೇನಿ ಯಾನು ಬಂತೆ ಅರೆಗೇತು ಪುದರ್ ಬೋಡು ಯಾನು ಬಂತೆ ತುಕ ನಿನ್ನ ಅಮ್ಮೇರ ಬೇತ ಪುದರ್ ಬಂಡು ಸೋಮಶೇಖರ ಚಂದ್ರಶೇಖರ ಈಶ್ವರೇ ವಿಶ್ವನಾಥೆ ಲೋಕನಾಥೆ ಭೂನಾಥೆ ಕೈಲಾಸನಾಥೆ ಭೀಮೇಶ್ವರೇ ಲೋಕೇಶ್ವರೇ ನಲ್ಲ ಒಡೆಯವ ಮಾತ ಈಶ್ವರ ಸೇರ್ಸಾಯ ಕೂಡಲೇ ನಿನ್ನ ಅಮ್ಮೆ ಅಂದು ಎನ್ನೊಮ್ಮೆರೆ ಯಾರು ಗೊತ್ತುನ ಮಾಧವಿ ಕೆ
ಕೇಶವಿ ಅಚ್ಯುತೆ ನಾರಾಯಣ ಗೋವಿಂದ ಮುರಾರಿ ನನದಾದ ಬೋರ್ಡ್ ನನ್ನ ನಿಕ್ಕ ಎನ್ನ ಕತ್ತಿಯಾರಿ ಅತ ತೂಕ ಸಾಲ ಜನ ಇದ್ದೇರಿ ಮಾತೆಲ್ಲ ಕೆರ್ತೆ ಇಂಚಿನ ದುಷ್ಟ ಪಿಂಡಳು ಏಪಲ ಉಪ್ಪರ ಬಲ್ಲಿಂದು ದಂಡ ಪಿಂಡಲೇನ ದೆತ್ತೊಂದಲ್ಲ ಒಂಜಿ ಪಿಂಡ ಬಲಿತೊಂದುಂಡು ಒಂದು ಒಂಜಿ ವರಿನ ನಾನು ಈ ಕಂದಡಿ ಯಾತಿ ಏಪಲ ವರಿಯರ ಬಲ್ಲಿ ಬಲಿಪೆ ಒಡೆ ತುಪ್ಪೆ ಆಯನ ಬೆರಿಪತ್ತೊಂದು ಪೋಡ್ಪೆ ಕ್ಷೇಮನು ಕೊರ್ದು ನನ್ನ ಕೈಲಾಸಂಚಿ ಪೋಯಿ ಎಂದು ಬತ್ತೆ ತೋಜಿನಂಚಿನ ಖಂಡದ ಬರಿ ಬೀಜುನಂಚಿನ ಗಾಳಿ ವಿಶಾಲವಾದಿಪ್ಪುನಂಚಿತ್ತಿನ ಈ ಒಂಜಿ ಗೋಳಿದ ಮರ ನೆತ್ತ ಅಡಿಟ್ಟು ಕಟ್ಟದ ಮಿತ್ತಿ ಒಂಜಿ ಅರಗಳಿಯ ಕುಳಿದು ಆಯಾಸ ಪರಿಹಾರ ಮಲ್ತೊಂದು ಬೇತುಕ್ಕ ಹಿರಿಯರೆಂದು ಗೊತ್ತುಜಿ ಈ ಏರನ್ ಲೆಪ್ಪು ಒಟ್ಟಾಸಿ ವರ ಪಿರತು ಪವರ ದುಂಬುದು ಬೆರಿವತ್ತೊಂದು ಬರೋದಿಲ್ಲ ದೇವರ ಇದು ದೇವರೆಂದು ಗೊತ್ತಿಜ್ಜಿ ಯಾನೇರೆಂದು ಗೊತ್ತಿಜ್ಜಿ ಹಿರಿಯರೆಂದು ಗೊತ್ತಿಜ್ಜಿ ದಿಕ್ಕು ದಾನೇ ನಿತ್ತೆ ಅದು ಹಿರಿಯಂತೂರ ಕೊಂಚ ಓರು ದೇವರ ಲೆಕ್ಕ ತೋಜುನು ಅದೇ ದೇವರೇ ಇನ್ನ ಕಾರು ಪುಟ್ಟಾಡುವೆ ಇನ್ನ ಕಾರು ಪುಟ್ಟಾಡುವೆ ಏರಾಯನ ಶರಣಾದ ಬತ್ತೇನೋ ಆಯನ ಕಾಪುರಂಚಿತನ ದೇವರೇ ಅಂದಿಯಾನು ಕೋಡಿನಾಗತ್ತೆಜ್ಜಿ ಏರಡ ಕಷ್ಟ ಬತ್ತನು ದಾನಾಂಡು ದಾದಾವಣಿಕ್ ಆಯ ಒಂಜಿ ಹುಡುಗಿ ಒಂಜಿ ಎಲ್ಲೇ ಹುಡುಗಿ ನೀರಿ ಲೋಕದುಳ್ಳ ಬಾರಿ ಪ್ರಾಣ ಸಂಕಟ ಹಸುರ ಜೋಕುಲು ಏಪಲ್ಲರ ಕರೆ ಕಂಡೋಡು ಚೆಂಡುಗೊ ಬಂದಿತ್ತ ಸ್ವಾಮಿ ಎಂಕುಲೇ ಗೊಬ್ಬನ ತಂದ ಬೊಕ್ಕರಿಯನ್ನು ಕೂಡ ಅವನ ಕಟ್ಟಿದ್ದಿ ಇನ್ನು ಎಂಕುಲು ಗೊಬ್ಬನ ಕೊಡ್ತು ಎರಾವರಿ ಬತ್ತಿ ಬೊಕ್ಕ ಗೊತ್ತಾಂಡು ಬಾಮುಳ್ಳ ಕುಮಾರಿಗೆ ಅಂಚ ಎಂಕುಲೆಗಳ ಸರಿದಮ ಪೋವಂದು ಈ ಎಂಕುಲೊಟ್ಟಿಗೆ ಗೊಬ್ಬರ ಬಲ್ಲಿಂದ ಎಂಕುಲು ಪನಿ ಪಾತೆರ ಒರಿಯರೇಗ ಪಾತೆರ ನಿಕ್ಕ ಅಪ್ಪೇಜಿ ಚೂರು ಇನಿಕ್ಕಿರ್ತ ಅವೇ ಕೋಪರದ ಅನ್ನ ಆನಿದ ಚೆಂಡಿದ ಕಾಲಟ್ಟು ಬೊಕ್ಕಲ ಚೆಂಡು ಗೊಬ್ಬ ಎಂಕುಲೆಗ ಆಯನೊಟ್ಟಿಗೆ ಗೊಬ್ಬರ ಹಚ್ಚಿ ಕೈ ಸೋತ ಎಂಕುಲು ಪೋಯ ತಿರುಗಿದು ಕೂಡ ಎಂಕುಲ ಲಡೈಗೆ ಬತ್ತೆ ಸ್ವಾಮಿ ಲಡೈಗೆ ಬರ್ತದೆ ಎನ್ನೋ ಒಟ್ಟಿಗೆ ಇನ್ನನಕ್ಕಲು ಓಡೆ ಪೋತೆರೆಂದು ಗೊತ್ತಿದ್ದಿ ಯಾನೊರು ಜೀವನ ಕೈಟ ಬತ್ತೊಂದು ಬದುಕಂಡ ಪೆಜ್ಜಿ ದಿನಪೆಂದು ಪಾರ್ವೈದೆ ಎನ್ನ ಜೀವನ ಹೊರ್ತದೆ ಪುಣ್ಯ ಕಟ್ಟೋಲ್ಲೇ ದೇವರೇ ಅಭಯ ಕೊಡ್ತಾತನ ಯಾರು ಪೋಡಿನಾಗತ್ತೆಜ್ಜಿ
ಇಂದ ಮದೆಟ್ಟು ಉಂಟಲ್ಲ ಬರ್ಪುಣ ಹಿಡಿದು ನಿಕ್ಕ ದಾಲ ತೊಂದರೆ ಅವನ್ಲಕ್ಕೆ ಯಾನ ಕಾತು ಬರ್ಪ ಓಡಿಪೋಯಿ ಎಂದು ಬತ್ತನಾಡ ತೋಜನ್ನು ಓಲ್ ಪೊಂಜಿ ಗೋಳಿದ ಮರ ಆಯ್ತ ಇಡಟ್ಟು ಪೊಕ್ಕುಲೆಕ್ಕ ತೋಜಂದಿತ್ತೆ ಸೀದಾ ತುಂಬ ಬತ್ತ ತುಯ್ಯಿ ಕೂಳುಳ್ಳನ ತೆಗೆದು ಕುಳ್ದನ ಕೈ ಚಿತ್ತನ ಕತ್ತಿಡಿ ನಿನ್ನ ತಾರೆ ಅವಸರ ದಯಪಂಡ ಜೋಕಲ್ನ ಕೈಟ್ ಕತ್ತಿ ಬರೋ ದಾದ ಆ ಒಂದು ಪನಿಯರ ಸಾಧ್ಯ ಒಂಜಿ ಬಾಲಯ ನನ್ನ ಗಿಡ ತಂದು ಬರೋದು ನನ್ನ ಕಾಪೋಡು ಒಂದು ಪಂಡಿ ಅಂಚಾದಿಪುರ ಎನನ ದಾಂಟದ ಬೊಕ್ಕ ఆయన ಕಡಪೆರ ಪೋಡು ಇಂದ ಬಾಲೆ ಆಯೆ ಪೋಡಿದ್ದು ಗಡ ಗಡ ನಡುಗೊಂದುಲ್ಲ ಈ ಕೋಪಡು ನಡುಗೊಂದುಲ್ಲ ಇಂದ ಅಮಸನ ಮಲ್ಪೊಚ್ಚಿ ದಾಯಿಗೆ ಇಂಚಿನ ಬೇಲೆ ಮಲ್ಪೊಂದು ಸರಿ ಹತ್ತು ಮಗ ಓವು ಸರಿ ಓವು ತಪ್ಪು ನಿಂಗೆ ಗೊತ್ತುಂಡು ಪರಿತೊಂದು ನೀರು ಚಂದ್ರ ಧಾರಾನೆ ಕುಚ್ಚುಳು ಸುತ್ತೊಂದುಲ್ಲ ಭಸ್ಮ ಲೇಪನ ವಿಶೇಷವಾಯಿನ ವ್ಯಕ್ತಿತ್ವ ತೂನಗ ಗೌರವನಿ ನಡ ಪುಟ್ಟೊಂದುಂಡು ನಿನ್ನರ ರಚನೆ ಪಡೆಪುನ ಇಮ್ಮೆ ಎಡ್ಡೆಂದ ನಾಯಿ ಎಂದು ಎನ್ನಿಯೊಚ್ಚಿ ಅಸುರ ಕುಲೊಟ್ಟು ಪುಟ್ಟು ನಾಯಿ ಕೊಡ್ಚಂದಿನ ಮಲ್ಪು ನಾಯಿ ಈ ಲೋಕಡು ಕಂದಡಿನ ಏರ್ಲ ಒರಿಪುಜೆ ಐಕ ಪೇರು ಮೈಪುಜೆ ಐನು ಒರಿತಂದಾಂಡ ಇನಿ ಬದುಕು ಎಲ್ಲ ಏರು ಬದುಕೈನ ಆಯಗೆ ತುಕೊಡಪ್ಪು ಅಂಚಾದು ಇಂದಿನ ಚಿತ್ರ ಮುದಲೇ ಜಾತಿದಾಯೆ ಏಪ್ಪ ನಿಂಗು ಎಂದು ಗೊತ್ತಾಪುಜಿ ಇನಿ ನೀರು ಮಿತ್ತ ಬತ್ತ ನೆಲಟ್ಟು ಬುರ್ಲೆ ಕಾತೆ ನೀರಿಗೆ ಜತ್ತೇನಾ ಕಾರ್ಡ್ ಪತಿಯಲ್ಲ ನಮನಿ ನೀರು ಒಯ್ಪೆ ಅಂಚಿತ್ತನ ರಕ್ಕಸೆ ಇಂದಿನ ತರ ಕಲ್ಪನೆ ಬುಡ್ಪುಜಿ ಈ ತಡೆ ಬರ್ತಿ ಬುಡು ಸಾಧೆ ಬುಡು ಸರಿ ಆಯ್ತು ಸರಿ ಆಯ್ತು ಯಾರ ಬುಡೆ ಬುಡ್ಚಿನ ಯಾರ ಬುಡೆ ಯಾರು ಸಾರದ ಬಂಪೆ ಗಾಯನ ಬಣ್ಣಂಡ ಆ ಪೇರು ಮಾಹಿತಿ ನಾವು ಉಚ್ಚು ಕೊಡಪ್ಪು ಕಂದಡಿ ಮಾತ್ರ ಕೊಡಪ್ಪನೆ ಆಯ್ನ ಕಟ್ಟಿ ತೆಪ್ಪುಲೆ ಆಗ ಕಟ್ಟಿ ಕೊಡ್ತು ಬರಪಾರ ಕಲ್ಪುಲೆ ಬಾಲೆ ಇಲ್ಲಿ
ಅಂದ ಇಂದ? ಪಂಪನಿ ಕಟ್ಟಿ ಕಟ್ಟಿ ಕೊಡ್ಲಿ. ಕಲ್ಲ ನಾಗರ ಕಂಡರೆ ಹಾಲೆರ ಎಂಬರಯ್ಯ, ನಿಜದ ನಾಗರ ಕಂಡರೆ ಕೊಳ್ಳೆಂಬರಯ್ಯ. ಊರೆಲ್ಲ ಹಾಳತ್ತೀಯ ದಯಪಂಡ ಕಶ್ಯಪ ಬ್ರಹ್ಮಗೆ ಪುಟ್ಟದು ನಿಧಾನವಿರ್ಲ ದೇವತೆ ನಗುಲ್ಲ ಕೆಲವರಿಗೆ ಎಡ್ಡಂತ ನಗ್ಲತ್ತೀರಿ ಕೆಲವರು ಬೊಡ್ಚಾದ ನಗ್ಲ ಅಂಚಾಣ ಒಂಜಿ ವಿಷಯ ಕುಕ್ಕು ಎಟ್ಟೆಂದು ನಾನೇ ಮುರಿಯಾಯಿನ ಕುಕ್ಕುನಿ ಯಾರಲ್ಲ ತಿನ್ಪುಜೆ ಅರ್ಥ ಈ ಅರ್ಥ ಮೂರ್ತಿ ಇಂಚಾತಿ ಮಲೆ ದನಿಕ್ಕೆ ಸಾರದ ಪನ್ಪೆ ದಯಪಂಡ ಯಾನ ಪಾತರ ಕೊರ್ದಾತನ ಪ್ರಾಣ ಒರಿಪೆ ಅಂಚಾದಿಪ್ಪನ ಆಯ್ದ ಎಂಚಿನ ತಪ್ಪಾತಂಡಿ ಐನಿ ವಿಚಾರಿಸದ ಐಕಾಪನ ಶಿಕ್ಷಣ ರಕ್ಷಣಾ ಕೊರಿಯರ ಯಾನುಲ್ಲೆ ಜನನೊಂಜಿ ಮಲ್ಲ ಜನ ಈ ಪಂಡತ್ತ ಯಾನ ಇತ್ಯರ್ಥ ಅಲ್ಪೆ ಅಂಚಾದಿಪ್ಪನ ಕೋಪದ ಕೈಟಿ ಕತ್ತಿನ ಕೊರಿಯನ್ನ ಅಣ್ಣ ಯಾನು ಬುಡುವೆ ಅಂದೆನ್ನಿ ಹೆಚ್ಚಿ ಯಾನು ಚದಿಪತ್ತು ದಾತನು ಚದಿನು ಬುಡಯ ಜೀವನ ಅಂಡಲ್ಲ ಬುಡುವೆ ಅಂದ ಇಂಗ್ಯಾನ ಜೀವನು ದೆಪ್ಪಂದೆ ಖಂಡಿತ ಬುಡಯ ಅವೇ ತೋರಕ್ಕ ಸೆರೆನಿ ಕೆರ್ತೆ ಒರಿಜಿನಾಯ ಇಂಬ್ಯೆ ಇಂದು ಒಂಜಿ ಪುಳಿ ತಿಕ್ಕಳೆಯಾವು ಪೂರ ಹಾಳಾವು ಕೂರುಂಡತ್ತ ಇಂದು ಕೂರುನು ಎಂಚಿನ ಇಂದು ಕೂರುನು ನರಮ್ಮನಿ ಅತ್ತು ಇಂದು ಪಿಲಿ ಕೂರುನುಂದಾಡ ಅವು ಬುಕ್ಕ ಏನೇನಲ್ಲ ದೆಪ್ಪೆರಂದಾಜಿ ಮಲ್ಪುಂದತ್ತ ಇಂಬ್ಯಾನು ಕಡತ ಪಾತ್ರ ಬರೋಂಗಿಲ್ಲ ಮೂಜಿ ಸರ್ತಿ ಪನ್ಪೆಯಾನು ಮೂಜಿ ಪಜ್ಜದ ಅವಕಾಶ ಕೊರುವೆ ನಿಕ್ಕಿ ಮೂಜನ ಪಜ್ಜೆ ದಾಟದ ಬತ್ತನಾಡ ತನ ಕರ್ಪೆ ಒಂಜೇ ಬರ್ತಾರ ಒಂಜಿ ಕೊಡೋದು ಒಂಜಿ ಕಟ್ಟೆಡುಕೊಳ್ಳಲ್ಲ ಅದೇ ಸಮಾಧಾನ ಹಾಕುನಾಗ ನಿಕ್ ಕಟ್ಟೆ ಎಂಕ ಈಯ ಕಟ್ಟೆ ಪೂಜೆ ಮಲ್ಪಡೆ ಕಮಲ್ಪೆ ಮೂಜಿ ಪಾತೆರ ಮೂಜಿ ಪಜ್ಜದ ಅವಕಾಶ ಕೊರುವೆ ಮೂಜನ ಪಜ್ಜೆ ದಾಟದ ತುಂಬು ಬತ್ತನಾಡ ಎನ್ನ ಪಾತೆರ ಮೀರಿಯನಾಡ ಕೈಟಿತ್ರ ತ್ರಿಶೂಲ ತರಟಾರ ಯುವಾ ಕಾರಣಗಳ ಪಾಡ್ಯು ನಾಯ ಯಾನತ್ತು ಮೂಜಿ ಪತ್ಯನು ತಾಂಟುನಲ್ಪ ಮೂಜಿ ಮೂರ್ತಿಲೇ ತಡೆಯರ್ನಲ ಎನ್ನ ತರ್ರೆ ಪೋಂಡಲ ಯಾನು ಚದಿ ಬುಡಯ ಅಂಚಾದ ಈರ್ ಪನ್ನ ಪಾತೆರನು ತಿರಸ್ಕಾರ ಮಲ್ತದಿ ನೇ ದೀತೆ ಒಂಜಿ ಪಜ್ಜ ನೇ ದೀತೆ ರಟ್ಟು ಪಜ್ಜ ನೇ ಕತ್ತಿ ದೆರ್ತದಾರು ತರ ಕರ್ಪರೆ ಮೂಜಿನೇ ಪಜ್ಜ ಹೆಂಚಿನಾದ ಬೋಡು
ಮಗನ ಸಾವನು ತೂದು ಕರದು ಕಣನೀರಾದು ಕಣ್ಣಿಡು ಜತ್ತೊಂದುಂಡು ಅಂಡ ಹಿರ್ನ ಉಡಲು ರವೇತು ಕಲ್ಲದೆ ಲೆಕ್ಕ ಕಠಿಣ ಅದು ಕೊಂಡು ಬಂದ್ಲೆಗೆ ಅಂದು ಭಾಷಣ ಇರ್ನ ಕೆಕ್ಕಿಲ್ಡು ಮಾತ್ರ ಉಡಲುಡ್ಲ ಉಂಡು ಪನ್ಪುನೈಕೆ ಒಂದೇ ಸಾಕ್ಷಿ ಎನ್ನ ಮೋಕೆದ ಬಾಲೆ ಬಾಮಲ್ಲ ಕುಮಾರನು ದಾಯಗಿಂಚ ಮಲ್ತರು ಸ್ವಾಮಿ ದಾಯಗಿಂಚ ಮಲ್ತರು ಎನ್ನ ಬಾಲೆನು ದಾಯಗಿಂಚ ಮಲ್ತರು ಕೀನರಸಿಗೆ ನಡೆದ ಕಥೆ ನೀನೆ ಯಾನು ಕೇಳು ನಾನೇಕೆ ಬಾಳಿದ పొర్తు ఈ దండ్యమారి కండ బరిటిత్తు నంచిత్తನ ಅಲ ಮಲ್ಲ ಈ ಗೋಳಿದ ಮರ ತಡಿಟ್ಟು ಒಂಜರಗಳಿಗೆ ಕುಳಿದ ಆಯಾಸ ಪರಿಹಾರ ಮಲ್ಪುಗ ಅಂತ ಬಂದಾಗ ಜನಡ ಪ್ರಾಣ ಭಿಕ್ಷೆ ಬೇಡೊಂದು ಬತ್ತಿವರಿ ಹಾಗೆ ಪ್ರಾಣ ಕೊರ್ಪೆನಿಕ್ ಪಣ್ಣದ ಅಭಯ ಕೊರಿಯೇಯಾನು ಅಭಯದ ಮಾತ್ರ ಕೊರಿಮಕ್ಕೈ ಬಾಲೆ ಗಿಡ ತಂದು ಬರುತ್ತಿತ್ತೆ ಸಾರದ ಪಂಡೆ ಕೆರಡ ಪಂಡದು ಇತ್ತ ನಿನ್ನ ದುಃಖಿತದ ಪಾತೆರ ಕೆನ್ನಗೆ ಕರ್ತಾಂಡೆ ಮೈಸಗೆ ಬೊಕ್ಕೆ ಎಂಕು ಪುಟ್ಟು ನಂಚಿತ್ತನ ಬಾಲೆ ಏನ್ ಪಂಡದು ದಾನವಲ್ಪುರಿ ಬಾಲೆ ಕೈಟಿತ್ತನ ತ್ರಿಶೂಲನು ಯಾನ ಕೆಕ್ಕಲುಗಟ್ಟಿ ದಾದು ಪೋತುಡು ತರ ರಟ್ಟದುಂಡು ರುಂಡಬೇತೆ ಮುಂಡಬೇತೆ ಆತನು ಈ ಬುಲಿಪನ ಅವಶ್ಯಕತೆ ಇಜ್ಜಿ ಎಂಕಿ ಪ್ರತಿ ಒಂಜಿ ವಿಚಾರಲ್ಲ ವಿಮರ್ಶೆ ಮಲ್ಪು ನಂಚಿತ್ತನ ಆತ ವಂಚತ್ತಿ ಇಂಚಾವಡು ಬಂದು ನಿರ್ಣಯ ಕೊರ್ಪು ನಂಜಿನ ಅಧಿಕಾರ ಉಂಡು ಅಂಚಾದಿ ಬುಲಿಪನ ಅವಶ್ಯಕತೆ ಎಂಚಿನರೆ ಪಲ್ಲೆ ಎಂಕ ಎನ್ನ ಬಾಲೆ ಬೋಡೆ ಬೋಡೆ ಮೈಸಗನ ಬಾಲೆ ಬೋಡು ಎಂಕ ಬೋಡು ಆ ಬಾಲಣಿ ಆ ಬದುಕಾವೆ ಅಣ್ಣ ಪೋಯಿನಂಚಿತ್ತನ ತರೆ ಓಡೆ ಪೋತುನು ಓಡೆ ರಟ್ಟದನೆಂದು ಗೊತ್ತುಜ್ಜಿ ಅಣ್ಣ ಎಲ್ಲ ಗನಕುಲಗೇನ ಅಪ್ಪಣ ಕೊರ್ತೆ ಬಡಕಾಯಿ ಬಾಗು ತರೆಪಾಡ್ದಿತ್ತನ ಏರ್ಲಾವು ನರಮನ ತರೆ ಕಟ್ತದೆ ಕನಲ ಬಂತೇನು ಬಡಕಾಯಿ ಭಾಗವು ತರೆಪಾಡ್ಯತ್ತಿತ್ತು ನಂಚಿತ್ರ ಆನದ ತರೆ ಕಟ್ತದೆ ಕನತೇರಿ ಆ ಬಾಲೆಗೆ ಜೋಡಿಯ ಎಂಚ ನಿನ್ನ ಬಾಲೆ ಅತ್ತ ಸುಗೊಂದುಲ್ಲೆ ಸ್ವಾಮಿ
ಕೆಕ್ಕಿಲಿಡ್ದು ತಿರ್ತು ತೂನಗ ಎನ್ನ ಬಾಲೆ ಬಾಮ ಕುಮಾರಿ ಆಂಡ ಕೆಕ್ಕಿಲಿಡ್ದು ಮಿತ್ತು ತೂನಗ ಮಾತ್ರ ಎನ್ನ ಬಾಲೆ ಎತ್ತು ತುಯರ ತಡ್ಪೆದಂಚಿನ ಕೆಬಿ ಎಲ್ಯ ಕಣ್ಣು ಕೋರೆ ದಾಡೆ ಉದ್ದ ಸೊಂಡಿಲು ಹಿಂದಿನ ಮಾತ ತೂನಗ ಎನ್ನ ಬಾಮಲ್ಲ ಕುಮಾರನ ರೂಪನೇ ಒಂಜಿ ವಿಶೇಷ ಎಂದು ಈ ಲೋಕ ವಿಶೇಷವಾಯಿನ ರೂಪ ನಿಮಗೆ ಕಾಲಿ ಬಾಮ ಕುಮಾರ ಎತ್ತು ಬಾಮಲ್ಲ ಬಾಮ ಕುಮಾರಿ ಒಂಜಿ ಕತ್ತಿ ಮಂತ್ರನೈ ಕೊಂಜಿ ಬಾಮ ಅಂದಿಪ್ಪುಣು ಒಂಜಿ ನಯರ್ ಮಲ್ತನೈ ಕೊಂಜಿ ಬಾಮ ಅಂದಿಪ್ಪುಣು ಪಂಡೈ ಕೊಂಜಿ ಪೊರ್ಲು ಅಂದಿಪ್ಪುಣು ಅಂಚಾದಿಪ್ಪುನಗ ಬಾ ಮಲ್ಲ ಕುಮಾರಿ ಎಲ್ಯ ಕುಮಾರ ಎತ್ತಂದಿ ಬಾಮ ಕುಮಾರಿ ಮಲ್ಲ ಕುಮಾರಲಂದು ಬಾಮಲ್ಲ ಕುಮಾರಲಂದು ಏರಾವೆ ಅರ್ತಿ ಪಿರ್ತಿಡು ಮೇನು ತೂ ಸುಗಿಪೇರ ಹೇಗೆ ಬಾಮದ ಲೆಕ್ಕ ಬಗ್ಗದು ಬತ್ತದ ಆಶೀರ್ವಾದ ಮಲ್ಪಿ ಅತ್ತಂದಾಂಡ ಏರಾನೆ ತತ್ತದೊಡಪೇನ ಅಕ್ಕಲೆಗ ಆಯನ ಕಾರಣಿಕನು ತೊಜಪಾವನ ಚಿತ್ತನ ಒಂಜಿ ಆದಿ ಸುಗುಪುದ ದೇವಿ ರಂಬಿಯಾಪಿ ಸ್ವಾಮಿ ಆಯನ ಬಂಜಿ ತುಯ್ಯಾರ ಮಲ್ಲ ಬಂಜಿ ಗೀತ್ ಮಲ್ಲ ಬಂಜಿಗ ಎಲ್ಲ ಪುಲ್ಯಾನಗ ಗುಜ್ಜರ್ಮೆ ಎಂಚ ಸ್ವಾಮಿ ಈ ಕೊರ್ಪುನ ಕೊರ್ಪ ಆಡ ಭೂಮಂಡಲ ಜಪ್ಪುಡುಂಬಿ ಚೌತಿದ ದಿನ ಇಲ್ಲ ಪೋದು ಇಲ್ಲದ ಕುಲು ಕೊರ್ಪುನ ಚಿತ್ತನ ಓವು ಪರ್ವ ಉಂಡ ಓವು ವಿಚಾರಲುಂಡ ಅವೇನು ಪೂರಾಯ ಸ್ವೀಕಾರ ಮಲ್ತು ನನ್ನ ಬಂಜಿದಿಂಜಾವಡು ನನ್ನ ಮಿತ್ತಿಗೆ ಮೂಡಾಯಿ ಗಟ್ಟದ ಬರೆದ ಪಡ್ಡೆ ಕಡಲ ಬರಿ ಬೆಳಕಾಯಿ ಬಾರ್ಪೂಡ್ ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟಪ್ಪನ ಚಿತ್ರ ಪುಣ್ಯ ಭೂಮಿ ತುಳುನಾಡು ಅರಿವಾಣದಾತು ಉರುಂಟು ಪಣವುದಾತು ಪೊರ್ಲು ಸತ್ತಿಗದಾತು ಮಲ್ಲೆ ನಾಗನಡೆ ದೈವನುಡಿ ಇತ್ತನ ಪಂಚವರ್ಣದ ಪುಣ್ಯದ ಮಣ್ಣು ವೈಪುಲ್ಲ ಸೀಮೆ ಸಂಪುಲ್ಲ ಭೂಮಿ ಆ ತುಳುವನಾಡಿಗೆ ಇಂಬಿಯ ಬಾಮಲ್ಲ ಕುಮಾರೇ ಆದ ವಾ ದೈವ ದೇವರಿನ ಸೇವೆನೇ ಮಲ್ಪಡು ಅಲ್ಪ ಪೂರ ಆಗೆ ಸುರುತ ಸುಗಿಪು ಪಂಡ ಸುತ್ತೆ ದೀದು ಒಂದ್ಸೇರರಿ ಒಂಜಿತಾರೈ ಐನು ಬಚ್ಚಿದೆ ಒಂಜಿ ಬಜ್ಜಿ ಬೊಮ್ಮಲ್ಲ ಪಣವು ಇರತ್ತ ಕೊಡಿಟ್ಟು ದೀದು ಇಂಬೇನ ಸ್ತುತಿ ಮಲ್ತಿ ಬೊಕ್ಕನೆ ಬಾಕಿದಕ್ಲೆಗೆ ಎಂಚಿನ ಸೇವೆತ್ತಲ್ಲ ಕೊರಡು ಅಂಚ ತುಳುವನಾಡದ ಸುರೂತ ಸುಗಿಪುದ ದೇವಿರು ಬಾಮಲ್ಲ ಕುಮಾರ ಆದಮ್ಮೆ ಮೆರೆಯುಡು ಅಂಚಿತ್ತನ ಒಂಜಿ ವಿಶೇಷವಾಯಿನ ವರನ ಜ್ಞಾನ ಅನುಗ್ರಹ ಮಲ್ತದೆ ಎಂಚ ಸಂತೋಷ ನನದಾದನಿಗೆ ವಿಚಾರ ಒಪ್ಪುನಿ ನನದಾದ ಉಂಟು ಪಲ್ಲೆಗೆ ಮೈಸಗೆ ಒಂಜಿ ವಿಚಾರ ಉಂಟು ಮೈಸಗೆ ಚಿತ್ತ ಸಿರಿಲೋ ಕೊಡ್ದು ನಮ್ಮ ಬಳ್ಳಿ ಮಾಡಕು ಬತ್ತನಾಲೆ ಅಂಡ ಆ ಪೊರ್ತುಡು ದಿಂಜಿದಿ ಬಂಜಿನಾಲಾಯನಂಚಿನ ಹಾಲು ಆಣು ಬಾಲೆಗೆ ಜನ್ಮ ಕೊರಿಯಲು ಅಂಡ ಆ ಬಾಲದ ಬುಳೆಚ್ಚಿಲಿನ ತೂಪುನಂಚಿನ ಅವಕಾಶ ಅಲೆಗೆ ಹೆಚ್ಚಿದಿನ ಇಜ್ಜ ಈ ಲೋಕ ಬುಡಿಯೋಲು ಪರಲೋಕ ಸಂಧಿಯೋಲು ಸಿರಿಲೋಕಗೂ ಪೋಯಲು ಇರ್ನ ಪುಣ್ಯ ಸನ್ನಿಧಾನೋಡು ಇತ್ತದಿಲ್ಲ ಅಲ್ಲಂಚಿನಲೆಗೆ ಇಂಚಿನ ಸ್ಥಿತಿ ಬರ್ತನತ್ತ ದಾಯಗ ಸ್ವಾಮಿ ಒಂದೊಂಜಿ ಪ್ರಶ್ನೆಯನ್ನ ತರಟಿಯೇ ಫಲ ಪಾರ್ವತಿ ಈಲ ಒಂಜಿಗಾಲುಡು ದಕ್ಷಿಣ ಮಗಳಾದ ದಾಕ್ಷಾಯಿಣಿಯಾದ ಸತಿಯಾದ ಎನ್ನ ಜೊತೆಟ್ಟಿದ್ದ ಆಂಡ ಆಯನಂಚಿತ್ತನ ಆ ಒಂಜಿ ಘಟನೆಡದವರ ನಿನ್ನ ಯೋಗಾಗ್ನಿಡು ನಿನ್ನ ಶರೀರ పొతుడుకోడు నాడల ఆ చైతన్య పన్పుల వంచనే ఊరిన ఐక సావిచ్చి నైనం చిన్నంతి శస్త్రాణి నైనం చిన్నంతి దహతి పావక పండ సూటు పొత్తేర సాధ్యಜ್ಜಿ ಗಾಳಿ ಐನ ಮಾಜಾ ಬಂದು ಅತನಾಡ ಕತ್ತಿಡು ಕಡ್ಪೇರ ಸಾಧ್ಯ ಅಂಚಿತನ ಚೈತನ್ಯ ಅಂಚನೆ ಒರಿದು ಪರ್ವತರಾಜನ ಮಗಳಾದ ಪುಟ್ಟದು ಬತ್ತೇರನ ಸೇರು ಜನ ಅಂಚನೆ ಮೈಸಗೆ ತಾನೇ ಅವಲ್ಲ ನಮ್ಮ ಇತ್ತಿಗೆ ಈ ಪೋಡಿನ ಅಗತ್ಯಜ್ಜಿ ದುಂಬುಗು ತುಳುವನಾಡು ಬಾಮಲ್ಲ ಕುಮಾರ ಎಂಚ ಮೆರೆಯನ ಅಂಚನೆ ಮೈಸಗೆ ಬಂಗ ಪಿಂಗಾರದ ಪುರ್ಪಡ್ಲ ಗಂಧದ ಗುಳಿಗೆಳ್ಳ ನಿರ್ಮಣಾಳುವೆ ಪನ್ಪುನಾಯನ ಕೈಗೆ ದಿಕ್ಕದೆ ಸಿರಿಯಾದ ಪುಟ್ಟದು ಬರ್ಪಲ್ ಬಾಕಿನ ಸಿರಿನಕುಲು ಅಂಶ ಸಂಭೂತರಾದ ಅಲ್ಲ ಜೊತೆ ಸೇರುವಿರು ಅಕುಲು ಏಳುವೇರು ಸಿರಿನಕುಲು ಈ ಲೋಕದ ಧರ್ಮ ಕಾಪುರು ಬಾಮಲ್ಲ ಕುಮಾರೇ ಒಂಜಂಶದ ಕುಮಾರೇ ಆದ ಪುಟ್ಟದು ಬರುವೆ ಅಂಚ 7 ಜನ ಸಿರಿನಕುಲು ವರಿ ಕುಮಾರೇ ಪನ್ಪುನಂಚಿನ ಪುಗಾರ್ತದ ಪಾತ್ರ ಮೇಲುಕಾಳು ತುಳುವನಾಡು ಮೆರೆಯರುಂಡು ಐಕದಾಲ ಸಂಶಯ ಬುಡ್ಚಿನಿ ಇದನ್ನ ಲೀಲಾ ನಾಟಕನು ತೂವಡು ಸ್ವಾಮಿ ಪಂಡಿನಂಚಿನ ಒಂಜೇ ಪಾತ್ರಗಾದು ಆ ನಾಟಕಡು ಏನನ್ನ ಸೇರ್ಸಾದು ಮಲ್ಲ ಲೀಲೆನೇ ತೋಜಾದು ಬುಡಿಯ ಈ ಬಾಮಲ್ಲ ಕುಮಾರಗ ನನದುಂಬುಗು ಈ ಲೋಕಗು ಆ ರೀತಿ ಮೈಮೆನು ತೋಜಾವಡ ಐಕ್ ಮುನ್ನುಡಿ ಇರುಬರೆ ಇರನ ಈ ಮೈಮೆನು ಎನಡಂತೂ ಪನಿಯರೆ ಸಾಧ್ಯ ಎರಡಲ ಪನಿಯರೆ ಸಾಧ್ಯ ಆಂಡ ಲೋಕ ಏಪಲ ಅವೇನು ಸುಗಿತೊಂದೇ ಪುಣು ಅಪಗಾನ ಆದಿ ಸುಗಿಪುದ ಬಾಮಲ್ಲ ಬಾಮಕುಮಾರನು ಎಂಕಲ್ಲ ಸುಗಿಪು ಅನ್ನು ಪಂಡದು ನಮ್ಮ ಗಣಕುಲು ಪೂರ ಪರೊಂದುಲ್ಲಿರತ್ತ ಇದು ಕೆಬಿಯಾರಕ್ಕೆ ಎಣಗಬಲ ಕಲ್ಯಾಣ ಪ್ರದಾಯಿನೇ
ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ಮಂಗಳಂ ಮಹಾಗಣಪತಿಗೆ ಮಂಗಳಂ ಶ್ರೀ ಸರ್ವೇಶ್ವರಿಗೆ ಮಂಗಳಂ ಜಯ ಮಂಗಳಂ ಶಿವ